ಸಂಘದ ಹಿರಿಯರಾಯನ ರವೀಂದ್ರಣ್ಣೆ, ಪರಮೇಶ್ವರ್ ಬೊಕ್ಕ ಗೋಪಾಲಾಚಾರ್ಯ ಕೆಳಿಂಜೆ, ನಮ್ಮ ಬರವದ ಬಳ್ಳಿ ರಾಜೇಶ್ ಅಣ್ಣನ ಒಂಜಿ ನಮ್ಮ ಸಂಘದ ವತಿಡ್ದು ಕಿನ್ಯ ರೂಪಡು ಪ್ರಸಾದ ಕೊರ್ದು ಸನ್ಮಾನ ಮಲ್ತಂದಿಲ್ಲ. ಧನ್ಯವಾದ ಬರದ ಬಳ್ಳಿ ರಾಜೇಶ್ ಬೊಕ್ಕ ನಮ್ಮ ಸಂಘದ ಹಿರಿಯ ಸದಸ್ಯರಿಗೆ. ಊರುದ ಸರ್ವದೈವ ದೇವರಿಗೆ ಅಡ್ಡಬೂರುದು ಸೊ ಕತೆ ಏರು ಬರೆಪೇರು, ಕತೆ ಏರು ಬರೆಪೇರು ಉಂದೇನು ಬರೆತಿನಾರು ಬರಾವುದ ಬೊಳ್ಳಿ ರಾಜೇಶಾಚಾರ್ಯ ಪರ್ಕಳ. ಅಂಚನೆ ನೆಕ್ ಸಂಗೀತ ಕೊರ್ತಿನಾರ್ಲ ಬರಾವುದ ಬೊಳ್ಳಿ ರಾಜೇಶಾಚಾರ್ಯ. ಈ ಕತೆಗೆ ನಿರ್ದೇಶನ ಕೊರ್ತಿನಾರು ಪ್ರಕಾಶಾಚಾರ್ಯ ಕುಕ್ಕೆಹಳ್ಳಿ. ಸತ್ಯನಾರಾಯಣಾಚಾರ್ಯನ ಸಾರಥ್ಯಡು ನಡಪುನ ಈ ನಾಟಕಡು ಬರ್ಪಿನ ಕಲಾವಿದರು ಜಗದೀಶ್ ಬೆಳ್ಳಂಪಳ್ಳಿ, ರಾಜೇಶ್ ಕುಕ್ಕೆಹಳ್ಳಿ, ಪದ್ಮನಾಭ್ ಗೋಳಿಗಟ್ಟೆ, ಗಣೇಶ್ ಮುಗ್ಗೇರಿ, ಭಾಸ್ಕರ್ ಗೋಳಿಗಟ್ಟೆ, ಜಯ ಕುಕ್ಕೆಹಳ್ಳಿ, ಉಮೇಶ್ ಗುಡ್ಡೆಂಗಡಿ, ರಾಜೇಶ್ ಕುಕ್ಕಿಗಟ್ಟೆ, ಸಂಪತ್ ಗಂಪ, ಸಂತೋಷ್ ಗಂಪ, ಅವಿನಾಶ್ ಮುಗ್ಗೇರಿ, ಪ್ರಜ್ಞಾ ಇನ್ನಂಜೆ, ಶಶಾಂಕ ಕುಕ್ಕೆಹಳ್ಳಿ. ಅಂಚನೆ ಈ ನಾಟಕಕ್ಕೂ ಪಿರೌಡು ಸಹಕಾರ ಕೊರ್ತಿನಗಲು ಶೇಖರಾಚಾರ್ಯ ಕುಕ್ಕೆಹಳ್ಳಿ, ಗಣೇಶಾಚಾರ್ಯ, ಪದ್ಮನಾಭಾಚಾರ್ಯ, ಗಾಯತ್ರಿ ಆಚಾರ್ಯ. ಅಂಚನೆ ನೆಕ್ ಪೊರ್ಲುದ ಬಣ್ಣ ಮೋನೆಗೆ ಬಣ್ಣ ಬೊಕ್ಕ ರಂಗಾಲಂಕಾರ ದೇವಿದಯ ಕಲಾ ಆರ್ಟ್ಸ್ ಪರ್ಕಳ. ಅಂಚನೆ ಈ ನಾಟಕದ ಪೊರ್ಲುದ ಸೌಂಡ್ಸ್ ಕೊರ್ತಿನಗಲು ನವ್ಯ ಸೌಂಡ್ಸ್ ಕುಂಜಾಲ್ ತುಲೆ. ಈತೆ ನಿಗನ ಎದುರುಡು ಕತೆ ಏರು ಬರೆಪೇರು, ಕತೆನ ಏರು ಬರೆಪೇರು. ಕತೆಯೇರು ಬರೆಪೆರು ಬರೆಪೆರು ಈ ಪೊನ್ನನ ಬಾಳುದ ಎದೆಯೇರು ತೂಪೆರು ತೂಪೆರು ಈ ಪೊನ್ನನ ಬಾಳುದ ಮೋಕೆನೆ ಸುಳ್ಳುಂದು ತೆಲಿಪುವೆರು ಎತೆನೆ ದಿಂಜಿನ ಕತೆಯೇರು ಬರೆಪೆರು. ಸುರು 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 ತಾಪನಿ ಜಾರಿಡು ಭೂಮಿಗೆ ಮುತ್ತು ತಾಪನಿ. ಸುರು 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 ತಾಪನಿ ಜಾರಿಡು ಭೂಮಿಗೆ ಮುತ್ತು ತಾಪನಿ ಉಡಲೆ ಸಂ ಮಗ ಲಕ್ಷ್ಮೀನಿ ಭಾರಿ ಖುಷಿ ಇತ್ತು ಲೆಕ್ಕೊಂಡು. ಅಂಚ ದಾಲಜ್ಜಿ ಪಪ್ಪ, ಇನಿ ನಮ್ಮ ಸಂಕ್ರಾಂತಿ ಅತೆ, ಅಂಚ ಐಕ ಖುಷಿ. ಅತ್ತೆ ಯಾಮನಡ ಇನಿ ಎನ್ನ ಮಗಲಿರ್ತುವರೆ ಆಣ ಕಡೆ ತಗಲ್ ಬರೋದಿಲ್ಲ. ಐಕತ್ತ ಮಗ ನಿನ್ನ ಮಾನಡಿ ಖುಷಿ ಕೊಂಡು ಲೇಪಲ್ ಇಂಚೆನೆ ಖುಷಿ ಇಟ್ಟು ತೆಲ್ತಂದು ನಲ್ತಂದು ಇಪ್ಪಡು ಮಗ. ಅವೇಳು ಮಲ್ಲ ಭಾಗ್ಯ ಅಪ್ಪ ಅಮ್ಮ ದಾದ ಮಾಡ್ಬಂಡು ಪೂರಾ ನಾವು ಪಡ್ಕೊಂತ ಇದ್ದೀನಿ. ಬಸ್ಕರಣೆ ಬಸ್ಕರಣೆ ಬರಲ್ಲ ಬಲೆ ಬಸ್ಕರಣೆ ಬಲ್ಲೆ ಬಲ್ಲೆ ಬಲ್ಲೆ. ನಮಸ್ಕಾರ ಬಾಬಣ್ಣ. ಬಾರಿ ಅಮ್ಮೆಲ್ಲ ಮಗಳು ಬಾರಿ ಖುಷಿ ಕೊಂಡು. ಅಂಚದಾಲಜ್ಜಿ ಇಂಚೆನೆ ಇತ್ತೀನಿ ಅದೇ ಇಲ್ಲ ಬೊಕ್ಕ. ಎರಡು ವಿಷಯ ವಿಷಯ ಪಂಡಿರ್ತದೆ ಒಂತೆ ದುಂಬರ್ಪರಿ. ದಾದ ಪಂಡ್ಲೆ. ಹಿರಿಯರು ಒಂಜಿ ವಿಷಯ ಪಂಡಿತ್ರೆ ಇರ್ನ ಮಗಳಿಗೆ ಎಡ್ಡನ ಬದುಕು ಬಂದು ಪಂಡ. ಅಲ್ಲ ಒಂದು ಮರಣಿ ಪಂಡಾರ. ಅಂಡ ಇದೆ ನನ್ನ ಅಪ್ಪನ ಪಡುವ ಇರ್ನ ಮಗಳೇನು ಲಕ್ಷ್ಮೀ ನಾನು ಒಂತೆ ಪೊಟ್ಟು ತುಂಬು ಹೆಂಗೆ ಫೋನ್ ಮತ್ತೆ ಪಂಡಿತ್ತೆ ಆಯಾಗಿ ಏರ ಪಂಡರಿಗೆ ಇರ್ನ ಮಗಳನ್ನ ಜಾತಕ ಸರಿಜ್ಜಿಗೆ ಆತಾಯ್ತು. ಇರ್ನ ಮಗೆ ಸುರೇಶಲ ಬಾರಿ ಮಲ್ಲ ಪರ್ಪೆಲೆಗೆ ಇರ್ನ ರಡ್ನ ಮುಡಿದೆ ಕಾವೇರಿನ ವಿಷಯ ಎಲ್ಲ ಅಗಲಿಗೆ ಗೊತ್ತಾತಂಡಿಗೆ ಅಂಚ ಅದು ಈ ಪುದು ಇಷ್ಟಜ್ಜಿ ಪಂಡು. ಅರೆ ಲಕ್ಷ್ಮಿ, ಈ ದಯ ಮುರಿಡುವ ಈ ದಾಯ ಬುಲಿಪುವ ಈ ಇಂಚಿನ ಈ ಪೊದು ಕಕ್ಕನ ದಾದಾಳ ಮಗ ಒಂದೆರಡೆನ ಪೊದುನು ಯಾನ್ ರಾಜ ಬರ್ಪೆ ಈ ದಾಲ ಬುರೆಡು ಯಾನ್ ಬರ್ಪೆ ಬಾಬಣ್ಣ ಈರು ಬೇಜಾರು ಮಾಡ್ಕೊಡು. ಪಪ್ಪ, ಈತ ಗೀರು ಬಲಿಪುನ ಪಪ್ಪ. ಪಾಪ. ಎನ್ನ ಮದಿಮೆದ ಚಿಂತೆ ಬಿಡ್ಲಿ ಪಾಪ. ಈರೇಪಲ ಖುಷಿ ಟಿಪ್ಪೋಡು, ಈರೇಪಲ ಖುಷಿ ಟಿಪ್ಪೋಡು. ಮಗ ಯಾನಂತೆ ಪೋಸ್ಟ್ ಆಫೀಸಿಗೆ ಹೋದ ಬರ್ಪೆ ಕೋಡೆ ಬೈದಿನ ಕಾಗಜಿ ಪೂರ ಅಂಚೆನುಂಡು ಇನ್ನೇ ಬಟ್ವಾಡಿ ಕೊಡುದು ಪೋಸ್ಟ್ ಮಾಸ್ಟರ್ ಮಾಡ್ತೇವೆ. ಒಂದು ಯಾಂಬನ್ನ ಬಯ್ಯಾವು ಈ ಒಣಸು ಅಂತ ಅಣ್ಣೆ ಬರ್ತಾರೆ ಬರಸಲ ಮಗ ಬರ್ತಾರೆ ಭತ್ತ ಮಾರಿ ಬಲ ಮಗ ಗುಲಾಬಿ ನನ್ನ ಏನ ಮತ್ತ ತೂವರೆ ಉಂಟ ಮುಂದೆ. ಗಂಗೆ ಗಂಗಾಧರೆ ಏ ವಿಕ್ಕಿ ರೂಪಿಂದಾತಕ ಗಾಡಿಡು ಸೇಟರ್ಲೆ ಹೋಯ್ತ ಬಲ್ಲ ಏನು. ಏ ಸೇಟು ನಾನಮ್ಮೆ ಎಂಕ್ಲೆ ಗೊತ್ತಿನ ಕಾಸು ಬರಂದೆ ಇರುವ ಮಾಳಿಗೆದ ಫ್ಲಾಟ್ ಕಟ್ಟೊಂದಿಲ್ಲ ನಾ. ಏಯ್ ಫೋನ್ ಮಾಲ್ತುಂಡ ಫೋನ್ there ಪೂಜಾ ನಾನೇ ಬೇ ಕಾಸು ಕೊತ್ಮನ ಆಗ್ತೀನಿ ನಾನು ಫಿನಿಶ್ ಮಾಡ್ಕೊಡ. ಕಾಸು ಕೊರೆ ಯಾರು ಗೊತ್ತಿಲ್ಲ ಕಾಸು ಕೊಡ್ತಾ ಇರ್ತೀನಿ ನಾನು ಒಂಜಿ ಪೈಸೆ ಕೊರೆ. ಏಯ್ ರೂಪಿನ ನಾನು ಬೇವಿಗೆ ಏತ್ ಸಲ ಪಂಟನಿಕ್ಯ ಹೂವೇ ಒಂಜಿ ಡೀಲ್ ಮಲ್ಪನಾಗ ತುಂಬು ಆಲೋಚನೆ ಮಲ್ಪ ಮಲ್ಪ ಒಲ್ಪ ಎದಗ ಮಲ್ಪಡ ಪಂತಿಜನ ಯಾನು. ಅಕ್ಕ ನಮ್ಮಕ್ಕ ಕೊರ್ಪಿನ ಕಾಸು ಕೊರಂತೆ ಇರುವ ಮಾಳಿಗೆದ ಫ್ಲಾಟ್ ಕಟ್ಟೊಂದುಲ್ಲೇ ಆತೆತ್ತು ಕಾಸುಗೆ ಎಣ್ಣೆಗೆ ಕಾನೂನು ಪಾತ್ರೊಂದುಲ್ಲೇ ನಮ್ಮನೆ ಎದುರುಡು ವಾ ಕಾನೂನ್ಲ ನಡಪುಜೆ ಇನಿ ಅಲ್ಪ ಬರ್ನಾಗ ಬ್ರಿಡ್ಜ್ ದಲ್ಪ ಇದ್ದೆ ಕಾರು ತೆರ್ತಂಬಾಡು ಮತ್ತೆ ಏನು ಅಕ್ಕ ಆ ನಿಂಚೆನೆ ಬಿಟ್ರೆ ಬಲ್ಲಿ ಈ ಒಂಜಿ ಒಂಜೆ ಆರ್ಡರ್ ಕೊರ್ಲಿ ಆ ನಿತ್ಯನೆ ಫಿನಿಶ್ ಮಲ್ಪ. ಕಾಸುಗೆ ಎಣ್ಣೆಗೆ ಕಾನೂನು ಬಾತಿರುವತ್ತ ಈ ಒಂಜಿ ಕೂಡುಡಿಪ್ಪುನ ಪಾರಿವಾಳ ಬಿದ ಹಿಡಿತಿನ ಗುತ್ ಗಿಡಿಲು ತೂದು ಕಲ್ಕರೆ ಬಲ್ಯ ಒಂಜಿ ವೇಳೆ ಕಲ್ಕಿ ಅಂದಾಂಡ ನನ್ನ ಸಮೇತ ಪತ್ತೊಂದು ಪೋಪುಂಡು ಅರ್ಧ ಆಂಡ ಇಜ್ಜತ್ತ ಉಂಡ ಯಾನು ಪಣ್ಲಕ್ಕ ಕೇಂಡ ಈ ಭೂಮಿಡ ನಿಕ್ಕು ಜೀವಂತ ಪೊರ್ಲು ಬದುಕುನ ಅವಕಾಶ ಚಂದಾಂಡ ಮಸಣುಡು ಜೀವಂತ ಸೈಪುನ ಅವಕಾಶ. ನಾನು ಸಾಯ್ತಾನ ಮಲ್ಲಜ್ಜಿ ಈಗ ಒಂಜಿ ಪೈಸೆ ಕೊರೆ. ಜನ ಇಜ್ಜಿ ಕೊರ್ಪು ಜತ್ತ ಇಜ್ಜ ಏ ಗಂಗು ಸೂಪರ್ ದಾದಯ್ಯ ಏನು ಗಂಗೆ ಗಂಗಾಧರೆ ಅಕ್ಕ ಸೇಟು ಫಿನಿಶ್. ನಾನು ಏರಿಯಾಗ್ಲ ಗೊತ್ತಂದಿಲ್ಲಕ್ಕ ರೈಲ್ವೆ ಟ್ರ್ಯಾಕ್ ದಲ್ಪ ತಕ್ಕಲ ಹಾಕಿದ ಮಾತ ವಿಷಯನು ಈ ಕಾವೇರಿ ತೂವನ್ನುವುದು. ಅವ್ ಅಕ್ಕ ಏಯ್, ಕಾವೇರಿ ದಾದ ಅಂತಂದಿಲ್ಲ ದಾದ ಬಂತಂದಿಲ್ಲ ಈ ಒಂದು ಒಂದು ಇಲ್ಲಿಂದ ಕಸಾಯ್ಕಾನಿಂದ ಸತ್ಯ ಮನ್ಸಿರ್ನ ನೆತ್ತಾಡು ಗೊಬ್ಬನ ಬಟ್ಟ ನಿಕ್ಕೊಂಜಿ ಏಂದು ಖುಷಿಯಾ ಮಗನ ಶಾಪ ನಿಕ್ಕು ತಟ್ಟಂದೆ ಕುಲ್ಲಂದ್ಯಾ ಇಂಜಿ ಪೊಣ್ಣೆಯ ಇಂಜಿ ಪೊಣ್ಣರು ಕೂಡ ಪುನಃ ರಕ್ಕಸೆ. ಒಂದು ಪೊಣ್ಣಾಯನೈಟೆ ಇನಿ ಜವನೆರಡ್ದು ಪರ ಪರಬೇರ್ ಮುಟ್ಟ ಎನ್ನ ಪಿರವಡೆ ಬರ್ಪಿನಿ. ಹಾ ಅಭಿ ಬಜ್ಜಿ ಪಕ್ಕಡೆ ಬರ್ಪುಜೇರು ಎನ್ನೊಟ್ಟಿಗೂ ಟೈಮ್ ಪಾಸ್ ಮಲ್ಪರೆ ಬರ್ಪೇರು ಐಕೆಂಕ್ ಕಾಸು ಪಾಸ್ ಮಲ್ಪೇರು. ಓ ಪೋಸ್ಟ್ ಮ್ಯಾನ್ ಎನ್ನ ಕೈ ಪತ್ತಿನಾರೆ ಸರೀಟ್ ಕೇನ್ಲಿ ಎಂಕ್ ಕಂಡನಿ ಪನ್ಪಿನ ಮೂಜಿ ಅಕ್ಷರದ ಪಟ್ಟ ಬೋಡಾಯಿನತ್ತು ಕಾಸು ಕಾಸು ಪನ್ಪಿನ ರಡ್ಡ ಅಕ್ಷರದ ಪಟ್ಟ. ಕಾಸು ಕಾಸು ಕಾಸುಂದು ನಿನ್ನ ಮಾನವನೇ ಮಾರೊಂದೊಂಜಿ ಕಾಡು ಮರಗ ತಲಕ ಬದ್ಕೊಂದುಲ್ಲತೆಯ ಪೊಣ್ಣಗೆ ಬೋಡಾಯಿನ ಶೀಳನೆ ಕಲೆ ಬಕ್ಕ ಈ ಬದುಕುದಿಲ್ಲ ಸೈತಿದಿಲ್ಲಕ್ಕ ಇಂಚಿನ ನಿಕ್ಕನ್ ಕೈ ಮುಖ್ಯಂದುಲ್ಲೆ ಮರೆತು ಈ ಎನ್ನ ಬುಡದಿ ಅದು ಪೊಡ್ಚಿಯ ತನ್ನ ಚೋಕ್ಲೆಗ್ಲ ಅಪ್ಪ ಅದು ಪೊಡ್ಚಿ ಅಡ ಒಂಜಿ ಪೊರ್ಲುದ ಸಮಾಜಡು ಒಂಜಿ ಮರ್ಯಾದಿದ ಪೊಣ್ಣಾದ ಬದುಕ್ಲಯ ಮರ್ಯಾದಿದ ಪೊಣ್ಣಾದ ಬದುಕುದ. ಈ ಕಾವೇರಿ ಎಂಚಿತ್ತಿರ ಪೊಣ್ಣಂದು ದೋಷಾದು ಕೊರ್ಪ. ಹಲೋ ಬೋರ್ಡ್ ಕಾಸು ಹಬ್ಬ ಬರ್ಪರಿ ಆಲ್ಬಮ್ದ ಕಾಸು ಹಬ್ಬ ಬರ್ಪರಿ ಎಂಚ ಈರ್ ಬೊಂಬೈ ಡಿಪ್ಲೆ ಒಲ್ಪಲೆ ಪ್ಲೇ ಎಂಕ ಆಲ್ಬಮ್ದ ಕಾಸು ಬೋರ್ಡ್ ಆತ್ ಎಂಚ ಆ ವಾ ವಾ ಎಂಚಿ ಸಾಮರಾಯನ ಕೊರೆ ಪಟ್ಟು ಮಾರೆ ಆಲ್ಬಮ್ದ ಕಾಸು ಕೇಂದ್ರಕ್ಕೆ ಬುಡ ಆಲ್ಬಮ್ಲೆ ಈ ದಿವನ್ ಬಂಡಿ ನನ್ನ ಒಂತ ಮಿನಿ ಜಾಸ್ತಿ ಮಿನಿ ಕೇಂದ್ರ ಉಂಟಾ ಬುಡದಿನ ಈ ದಿವಳು ಬಂತೆ ಅವು ಸೈಯಡ್ ತುಂಬೆ ಸೋನು ಹೊಡೆಯುತ್ತೆ ಅಂತ ಗೊತ್ತಿಜ್ಜಿ. ಸೋನು ಓ ಸೋನು ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಹೇಳುವ ಚೆಲುವೆ ಚೆಲುವಿನ ಹೂವೆ ಸೌಗಂಧ ಹೂವಲ್ಲಿ. ಏರಿಯಾ ಬಂದ್ ಮಾಡ್ತೀನಿ ಏರಿಯಾ ಸಾಯ್ತು ಮಾಡ್ಕ. ಓ ಮಂಜೆ ಈ ಅದ ಬೈದ್ಲ್ಯಾ? ನಿನ್ನ ಅಮ್ಮೇರ್ನ ಕುಲೆ ಮಿತ್ ಬರ್ತಿತ್ತು ಅದಾಗ ಬರ್ತಿ ಗೋತಿನ ನಮ ಈ ಸೋನು ಗಿಟಾರ್ ಬತ್ತಂಡ ಪೊಣ್ಣು ಲೈನ ವಾ ಲೈನ್ ಬಾ ಒಯ್ಕುಮ ಚಿಮ್ನಗ ಅತ್ರ ಮುರ ನಿಂಚೆನೆ ಆಮ್ಲೆಟ್ ಮಮ್ಮರ್ ನಂಗಡ್ದೆ ದುಡ್ಡು ಸೊಂದು ಬಾಸೈನಿ ಇಂಚ ಬಾರ್ಸೈನಿ ಬಾರ್ಸಾದಿಂಚ ಮಿತ್ತ ತೂಪೆ ತರಕ್ಕೆ ಪೂ ಮುರ್ತೊಂದೊಂಜಿ ಪೊಣ್ಣು ಮೇ ಕೈಟಂಜಿ ಗುಂಡು ನಾ ಇಂಜ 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 ಮಾತಾಡ್ತಾಳು ಎಂಟು ಖುಷಿ ತಡೆರಾಜಿ ಕೂಡ ಯಾನು ಬಾರ್ಸ ನಿನ್ನ ಪದ್ಯ ಮುಗಿದಿಜಿ ಪೊಣ್ಣು ಸೀದಾ ಬಲ್ತಿನತ. ಅಪ್ಪಗ ಒಂದು ವಿಷಯ ಗೊತ್ತೇನೆ ನಿಕ್ಕು ಅಪ್ಪಗ ನಿನ್ನ ಹಿಡ್ದು ಮೇರ ಬಾರ್ಸದಾರ ಅಂತ. ನಿನ್ನ ಕರ್ಮ ಎಂಗ ಗರ್ವ ತಂಡಿಯಾ ಗರ್ವ ಬಂದಳು ಸೀದಾ ಓದಿಗೆಂಡೆ ಎನ್ನ ಪದ್ಯಕ್ಕೇನೊಂದು ಈ ಟಾಟ ಮಲ್ತೊಂದಿತ್ತಿ ನಾವು ದೂರ ವಾಯಿನ್ಗೆಂಡೆ I ಕಾಲ್ದಲ್ಲ ಬಂಡು ಆಲ್ ಬಂಡಿನಿ ಯಾನ್ ಇರ್ನ ಪದ್ಯಕ್ಕೇನೋ ನಿತ್ತಿನ ಹತ್ತಂಡು ಆಲ್ ಕಂಡಿದ ಗ್ಲಾಸ್ ಹಚ್ಚ ನಿತ್ತಿಂಗೆ. ಅದ್ಯ ಸೋನು ಈ ಅಲ್ಪ ಪದ್ಯವನ್ನು ಗಾಂಧಿ ಮೈದಾನ ಹೋದು ರಡ್ಡು ಪದ್ಯ ಮಂತನ ನಾನು ಚಿಲ್ಲರೆ ರಡ್ಡು ಒಟ್ಟಾಕೋತ ಮಾರ್ಲೆ ಅವು ಒಂದೊಂದು ಖುಷಿತ ವಿಷಯ ಇಲ್ಲ ದಾದಾ ಆಲ್ ಎನ್ನ ಸ್ಟೈಲ್ ಮತ್ತು ತೂದು ಕಿಸ್ಕ್ ಅಂತ ಹೇಳ್ತೊಲಿಯ ಹೇಳ್ತಿಗುಳ್ಳೆ ರಪ್ಪಲ್ಲ ನಂಬರ್ಗೆ ಒಂಜಿ ಮೆಸೇಜ್ ಬಿಡ್ನಿ. ಜೀವನ ಇಡೀ ಗಳಿಸಿದ್ದು ಸೊನ್ನೆ, ಜೀವನ ಇಡೀ ಗಳಿಸಿದ್ದು ಸೊನ್ನೆ, ಯೋಚಿಸುತ್ತಾ ಕುಳಿತೆ ಬಾರಲ್ಲಿ ಮೊನ್ನೆ, ಖಾಲಿ ಆಯ್ತು ಒಂದು ಕ್ವಾಟ್ರಿ ಎಣ್ಣೆ, ಆದರೂ ಸಿಗಲಿಲ್ಲ ಒಂದು ಕಣ್ಣಿ. ವಾ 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 ನಿನ್ನ ಸಾವ ಈಯೇ ಬೆರಕೆ ಮಾರೆ ನಿನ್ನ ಪ್ರೇಮ ನಿನ್ನ ಪಲೆ ಪ್ರೇಮನಂತೆ ಕಲೆ ಬೆರಕೆ ಆಯ್ಡ ಸೈದೆಯಾ ಅರೆ ಒಡೆ ಸಾಯ್ಪೆಯ ಇಸೆ ಓಟ್ ಬರ್ತಿರದ ಅಲ್ಪ ಅಲ್ಪ ಭಾಷಣ ಮಾಡ್ತಾರೆ ಸಾಯಿ ಬೊಗಡೆ ಪೇ ಮಾರ್ಲೆ ಅಲ್ಲಾಂಡ ಎಲೆ ಗೊತ್ತಿಯ ಕರ್ಮ. ಓಯ್ ಪ್ರೇಮಲತಾ ಅಲ್ಲ ಆವೆ ಇರೇ ಉಗ್ಗೆಲತ್ತಿ ತೋಡುಗಪ್ಪ ತೋಡ್ರಿ. ಈ ಸಲ ಪ್ರತಿ ಇಲ್ಲೆಲ್ಲ ಉಗ್ಗೆಲ್ ತೋಡು ಕೊರ್ಪಿ ಎನ್ನ ಪಕ್ಷದ ಪ್ರಣಾಳಿಕೆದ 5ನೇ ಪಾಯಿಂಟ್ ಉಗ್ಗೆಲ್ ತೋಡು ಕೊರ್ಪಿ ಓ ಮೂಜಿ ಸೆಂಟ್ ಜಾಗಡು ಉಗ್ಗೆಲ್ ತೋಡ್ರೆ ಜಾಗಿಜ್ಜ ಐಕ್ ದೇಗಿಯ ಮಂಡೆ ಚಲ್ಪ ನಮ್ಮ ಸುರೂಟು ಉಗ್ಗೆಲ್ ತೋಡುಗ ಐತ ಮಿತ್ತ ಚಪ್ಪಡಿ ಬಾರ್ದು ಇಲ್ಲ ಕಟ್ಟುಗ ಎಂಚೆಂಚ ತಂಡಸ ಬಿಟ್ಟು ತೊಡ್ರೆ ಜಾಗಿಜ್ಜ ತಂಡಸ ಬಿಟ್ಟು ದೇಗಿ ತಂಡಸ ಬಿಟ್ಟು ಬರ್ತಿ ತಂಡಸ್ತ ಪೈಪ್ ಉಗ್ಗೆಲ್ಲ ಕನೆಕ್ಷನ್ ಕೊರ್ತ ಶೀಶಿ ಎಂಚಿನ ಶೀಶಿ ನಿಗಲನೆ ಬೋಪಿ ಬೊಕ ನೀರ್ ಪರ್ನ ಅಂತ ಬೆಚ್ಚ ಅಂತ ಪರ್ನ ಅಂದ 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 ಆ ವಾ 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 ಅತ ಉಮ್ಮೆ ನಮ್ಮಿನಾಗ್ಲ ಅಲಕ್ಕ ಹೋಯಿರು ಕಾಂಡೆ ಒಂಜಿ ಪಕ್ಷದ ಇತ್ತೆಡ ಮಧ್ಯಾಹ್ನ ಕುಡಂಜಿ ಪಕ್ಷದೊಟ್ಟು ಕುದೊಂಡು ಪಿಂಟು ಮಾಡೋದು ಇಪ್ಪೆ ಬೊಕ್ಕ ಎಂಚಿನ ಮುರಣೆ ಒಂಜಿ ಪೊಣ್ಣಗ್ ಮಾಸಿಕ ವೇತನ ಕೊರ್ಪೆಂದ್ಲೆ ತೋಯತ ಒಂಜಿ ವಾರಂಡಲ ನಿನ್ನಲ ಬತ್ತೆಜಿ ಆ ಪೊಣ್ಣನಲ ಬತ್ತೆಜಿ ಕೊಂದುಂಬೆ ಆ ಪೊಣ್ಣಗಿ ವೇತನ ಕೊರೊಂದು ಇತ್ತಿನಂತ ಬೇತನ ಕೊರೊಂದಿತ್ತಾನ ಗುಂಪೆರೆ ಬರ್ಪುಡುಂಬೆ ಪುಲ್ಪೆರೆ ಬರ್ಪುಡು ಆ ಪೊಣ್ಣನ ಸ್ಥಿತಿ ತೂನಗ ಅಲ್ಪನೆ ಡಿಸೈಡ್ ಮಲ್ತೆ ದಾದಂದು ಏತೇ ಖರ್ಚಾವಡು ಅಲ್ಲ ಕೈ ಕೊಂಜಿ ಕೊರಡುಂದು ದಾದ ಬಾಲೆನ ಅತ್ತಂದ ಒಂಜಿ ಲಕ್ಷದ ಚೆಕ್ ಅಂಚ ತಪ್ಪೆಂದರೆ ಬಲ್ಲಿಂದ ತೋನು ಮಹಾತ್ಮ ಗಾಂಧೀಜಿ ಆಪಲ್ ಒಂಜಿ ಪಾತ್ರ ಬಂದಿತ್ತೆ ಯಾಪ ಒಂಜಿ ಪೊಣ್ಣು ರಾತ್ರಿ 16 ಗಂಟೆ ತಿರುಗುವಲ ಆನೇ ನಂಗೆ ನಿಜವಾಯಿನ ಸ್ವಾತಂತ್ರ್ಯ ಅಂದು ಅದ್ಯ ಸೋನು ಅಪಕಂಡ ಸ್ವಾತಂತ್ರ್ಯ ತಿಕ್ಕಂಡು ಮೇ ಅಂದ ಯಾಪ ಆ ಮೇಣಿ 10 ಗಂಟೆ ರಾತ್ರಿ ಒಟ್ಟೆ ಆಟ ಇತ್ತು ಒತ್ತೆ ಪೊಣ್ಣು ನಡ್ತಾ ಬರಂತ ಒಟ್ಟು ಡೀಲ ಇತ್ತಾನ ಅಂದ ಅಂಚ ಯಾನ್ ಮಹಿಳೆಯರನ್ನು ದುಂಬುಕೊಂಡವರೇ ಕಿದ್ದಾಡ್ತೀನ ಒಂದು ನಿಸ್ವಾರ್ಥ ರಾಜಕಾರಣಿ ಅವು ಸೈಯಡಿಯ ಮುರಣಿ ಸ್ಟುಡಿಯೋ ನಿನ್ನ ಪೊಟಗೆ ಇದ್ನ ಸರಿಯಾದ ನಿನ್ನ ಕಣ್ಣು ಮಿತ್ತು ಹೋತನ್ಗೆ ಬಾಯಿ ತಿರ್ತು ಅವು ಸರಿಯಾದ ಅಂದ ಆಯ್ ಕುಡ ಇನಿ ಪೊಟಗೆ ಪೆರೆ ವೈದೆ ಮಂಜೆ ಅಂದೆ ಏನೇ ಪೊಟಗೆ ಪೆರೆ ಏನ್ ಉಮ್ಮೇನ ಉಮ್ಮೇನ ಹತ್ತುಂಬೆ ಬಾಬಣ್ಣ ಇಲ್ಲದ ಗಿದ್ದತ ಹತ್ತುವೆ ಇದ್ದದ ಪೊಟಗೆ ಪೆರವಿನ ಮ್ಯೂಸಿಯಂ ಎಂಬೆ ಏ ಅಷ್ಟೇ ನಿಗಲ ವಿಷಯ ಗೊತ್ತಿಜಂಬೆ ವಾಡೆ ರಾತ್ರಿ ಉಂಟು ಬಾಬಣ್ಣ ಇಲ್ಲದ ಬೆದ್ದದ ಗಿತ್ತೆ ಏರ ಕಣ್ಣ ಬರ್ತದೆ ಛೇ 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 ಎಂತ ಕೇಳಿರಿ ಅಪ್ಪಜಿ ಮಾರೆ ಇದಲ್ಲಿತ್ತಿನ ಪೆತ್ತನ ಆಪತ್ತೆ ಅಪ್ಪಿ ಬಂದ ದಾದಯ ಮುಂದೆ ನಿಂಚೆನೆ ಬಿಡ್ರಿ ಅಲ್ಲಿ ಈ ಪ್ರೇಮನಾಥ ಮುಂದೆ ನಿಂಚೆನೆ ಬಿಡಾಯಿ ನತ್ತ ಸೂಕ್ಷ್ಮ ತನಿಖೆ ಅವಳು ಎಣ್ಣ ಪಕ್ಷದ ಪ್ರಣಾಳಿಕೆದ ಪಾಯಿಂಟ್ ಗೋವಾ ರಕ್ಷಣೆ ಗೋವಾ ರಕ್ಷಣೆ ಸೀದೆ ಗೋವಾಗೆ ಬೋಟ್ ಮಾರ್ಲಿ ಎಂಚಿನ ಮೇ ಮರ್ಲು ಪಾತೇರು ಮೂಲ ಪೆತ್ತ ಒತ್ತಿನ ಮಂಡೆ ವಚ್ಚಡ ಎಂಕ್ಲುಲ್ಲ ನಿಗ್ಲು ಬೊಬ್ಬೆ ಮಾಡೋದಿಲ್ಲರ ಏನೇ ಬೊಬ್ಬೆ ಆಡುವೆಯ ವಿಧಾನಸೌಧ ಅಕಲ್ಲ ಸರ್ಕಾರ ಪೊಳ್ಕ ಸ್ವಲ್ಪ ಅದು ಎಣ್ಣ ಸರ್ಕಾರ ಮಿತ್ತುಕೊಳಪ್ಪ ಮಾತಾಕಿದೆಲ್ಲ ರಕ್ಷಣೆ ಅಣ್ಣ ನಿನ್ನ ಸರ್ಕಾರ ಒಂಜಿ ಬರ್ಪಿನ ಬಡ್ಸಿ ಹೇಗೆ ನಿನ್ನ ಮಿನಿ ಸರ್ಕಾರ ಬತ್ತ ನೋಡುತ್ತಾ ಎಂಕ್ಲ ಜಾಳ್ ಜೊಪ್ಪಡವು ಆನೆವರ ಗಿಟ್ನೆ ಅತ್ಯ ಒಮ್ಮೆ ಸುರೇಶ್ ಎತ್ತುಲೆ ಏರಿ ಆಯೆ ಬಾಬಣ್ಣನ ಕುರ್ಚೇಳಿ ಬರಂದಿಪ್ಪನು ಅಲ್ಲ ಆಯೆ ಪತ್ತು ವರ್ಷ ಚೇಂಜ್ ಮಾಡ್ತಾರಂಬೆ ಪುರಣಿ ಕಾಮನಾಥ್ ಬಂಡತಿ ಏ ಸೋನು ಓ ಕೋಡೆ ರಾತ್ರಿ ಎನ್ನ ಪೆತ್ತ ಕಣ್ಣೊಂದು ಪೋಯಿರುಂಬೆ ಕೋಡೆ ರಾತ್ರಿ ಎನ್ನ ಪೆತ್ತ ಕಣ್ಣೊಂದು ಪೋಯಿರು ಕಣ್ಣ ಪೋಯಿರು ಗೊತ್ತಲ್ಲ ನಿಕ್ಲಿ ಅದೇ ಒಂಜಿ ಇಲ್ಲಾಡು ಪೆತ್ತ ಇತ್ತುಂಡ ಆ ಇಲ್ಲಾಗ ಬೇತ ದೇವ್ರನ ಅಗತ್ಯ ಇಜ್ಜಿಗೆ ಖಾಲಿ 33 ಕೋಟಿ ದೇವರ್ನ ಆ ಪೆತ್ತನ ಮೇಯ್ತಿ ಖಾಲಿ ಪೆತ್ತದ ಇಂಚ ಮೇಯ್ ಪೂಜಿದೆ ಗೋಮಾತೆ ನಮಃ ಪಂಡು ದೇವರನ್ನ ಸ್ಮರಣೆ ಮಲ್ಪೊಡುಗೆ ಅಜಿತ್ನ ಬೆತ್ತನು ಕಣ್ಣೊಂದು ಗೋಪಿನಿಂದ ಬೆಚ್ಚಾಪಿಜೆ ಬೆಚ್ಚಾಪಿಜೆ ಅಂಚ ಬೆಚ್ಚಾಪುನೊಂದು ವರಾನೆ ಕೈಗೆ ತಂಡ್ರೆ ಬಲ್ಲಿಂಬೆ ಸುರೇಶ ಮೇರು ಅನ್ಪಿನಿ ವರನೆ ಕೈಗೆ ತೊಂಡ್ರೆ ಬಲ್ಲಿ ಬೆಚ್ಚಾಪಿ ಏ ಪ್ರೇಮನತ್ತಿರ ಎನ್ನ ಪೆತ್ತ ಕಣ್ಣೊಂದು ಪೋಯ್ನೆ ಎಲ್ಲ ಇರ್ನ ಬುಡೆದಿನ ಕಣ್ಣೊಂಡು ಏನಾಲ್ ಬರಿ ಸರಸ ಅಂತಾಲ ಮಂಡ್ಯ ಚಾವಲ್ ಪಡ್ಚುಂಬೆ ಒಂಜಿ ಕ್ವಾರ್ಟರ್ ಪಾಂಡ್ ಸೈ ದೋಸೆ ಒಳ್ಳೆ ಸೈ ಈ ಒಂಜಿ ಕ್ವಾರ್ಟರ್ ಪಾಡ್ ಜೆಪ್ಪು ಅತ್ತ ರಡ್ಡು ಕ್ವಾರ್ಟರ್ ಪಾಡ್ ಜೆಪ್ಪು ಯಾನ್ ಬೊಟ್ಪುಜಿ ಉಗ್ರ ಹೋರಾಟ ಮಲ್ಪುವೆ ಏರಾಂಡಲ ಎನ್ನ ಬುಡದಿನ ನಡೆದು ಕೊರ್ಲೆ ಗಲಾಟೆ ಲೆಕ್ಕವೇ ಉಗ್ರ ಹೋರಾಟ ಮಲ್ಪುವರೇ ಯಾನು ಬೆತ್ತ ಬಾಯ್ನೈಕ್ ಹೋರಾಟ ಮಲ್ಪರೆ ಬಲ್ಲಿ ನೆರೆಗೂ ಬುಡೆದಿನ ಮಿತ್ತಾಸ ಉಂಡು ನಮಕ್ ಬೆತ್ತದ ಮಿತ್ತಿಜ್ಜೆ ಸೋನು ಇಜೆ ಯಾನ್ಲ ಗಲಾಟೆ ಮಲ್ತೆ ಪ್ರೇಮನತ್ತೆರೆ ಮಸ್ತ್ ಗಲಾಟೆ ಮಲ್ತೆ ಮಸ್ತ್ ಗಲಾಟೆ ಮಲ್ತೆ ರಬಕ್ಕ ಪೊಲೀಸ್ ತಗಳು ಮತ್ತೆ ಕೇಳಿ ಒಂಜೇ ಪಾತೆರಂಬೆ ಸೋನು ಯಾರಿದ್ದ ಬೆತ್ತಗೊಂಡು ಟೈಗರ್ ಪ್ರಭಾಕರ್ ಒಂಜೇ ಸರಿ ಕೇಂಡರು ಆಯ್ಕೆ ಯಾನು ಬಂಟ ನಮ್ಮದೇ ಬೆತ್ತಗೊಂಡು ದಿನ ಕಂಟಲ್ದೆ ಸೋನು ಒಂಜಿ 150 ಜನ ಎನ್ನ ಪಿರಾಟು ಗಲಾಟೆ ಪಿರಾ ತಿರುಗದು ತೂಪೆ ಒರೀ ಲಜ್ಜೆ ಪೂರ 1.5 ಕಿಲೋಮೀಟರ್ ದೂರ ಆಮ ಫುಲ್ ಟೈಟ್ ಆಗ್ತದೆ. ಅವು ಗೊತ್ತಾಪು. ಹಾ, ಗೊತ್ತಾಪು. ಅವು ಗೊತ್ತಾಪು. ಮಂಡೆಡ್ಲು ಉಂಡ. ಪ್ರೆಸ್ಟೇಜ್ ಮಂಡೆಡ್. ಆ ಪ್ರೆಸ್ಟೀಜ್ ಗೊತ್ತಾಣಿ. ಅದೇ ದೇವದೇನ ಇದು. ಪೊಲೀಸ್ ತಗಳ್ಳ ಬಂಟ ನಮ್ಮದೇ ಬೆತ್ತ ಕಟ್ಟು. ಆಯ್ತು ಪೊಲೀಸ್ ತಾರು ಕೇಂಡರು ನಿಮ್ಮ ಬೆತ್ತವನ್ನು ಎಲ್ಲಿ ಕಟ್ಟು ಈ ಆಯ್ತು ಬಂತೋಡು ಅಟಿಲ್ದ ಕೋಣೆ ಅಲ್ಲಿಂದ ಓ ಇರ್ನ ಬೆತ್ತ ನೀರು ಅಟ್ಟಿಲ್ದ ಕೋಣೆ ಕಟ್ಟು ಓಕೆ ಇರೋದು ಇದೆಟ್ಟು చెప్పು ಮಂಡ ಸಮಾಧಾನ ಅಂದ್ರೆ ಎರೆಗ್ ತೊಟ್ಟದ ಬೇರೆ ಬರ್ತಿನಾರು ಏನಕ್ಕೆ ಅಧಿಕಾರ ಏನಕ್ಕೆ ಅತ್ಯ ಸುರೇಶ ಪೊಲೀಸ್ ತಗಲಿ ಕೇಂಡರು ನಿಮ್ಮ ಬೆತ್ತವನ್ನು ಎಲ್ಲಿ ಕಟ್ಟುದೊಂದು ಅಕ್ಕಿ ದಾದ ಬಂಡರಿ ಯಾನು ಈತ ಬಂಡೆ ಬೆ ಸೋನು ಈತ ಬಂಡೆ ಹೆಂಗನ ಇಲ್ಲದ ಬಿರೋದು ಬೆತ್ತ ಗಂದೆ ಮಾಡಿದ ಒಂದು ಸಣ್ಣ ಮನೆ ಉಂಟು ಅದಕ್ಕೆ ನಾವು ಕಿದೆ ಅಂತ ಹೇಳ್ತೇವೆ ಮಂಡೆ. ಅಲ್ಲ ಒಂದು ಕಿದೆ ಬಿಡು ಬೆತ್ತವನ್ನು ಲಾಸ್ಟ್ ನೋಡಿದ್ದೆ ಯಾವಾಗ ಅಂತ ಕೇಂದ್ರ ಅವು ಕೇಂಡರಿಗೆ ಪ್ರೇಮನ ಅಂತಾರೆ ಅವು ಕೇಂಡರು ಬೆತ್ತನು ಲಾಸ್ಟ್ ತೂತೀನಿ ಯಾಪ ಕೇಂಡರು ಯಾನು ಬಂಡೆ ಪುಲ್ಲರ ಗಂಡೆ ಬೊರಿನಾಗ ಬಂಡೆ ಕೂಡ ಕೇಂಡರಿಗೆ ಕೂಡ ಕೇಂಡರು ಬೆತ್ತ ನೋಡ್ಲಿಕ್ಕೆ ಹೇಗುಂಟು ಅವು ಬೋಡು ನೋಡ್ಲಿಕ್ಕೆ ಹೇಗೆ ಉಂಟು ನಮಕ್ ಕರೆಕ್ಟ್ ನೆನಪುಂಟು ಬೆತ್ತದ ಮಂಡೆಡು ಆಚೆ ಈಚೆ ಮುಕ್ಕಾಲಿಂಚಿದ ನಟ್ಟು ಪೊಮ್ಮುಂಟು ಮುಖ ಬೆತ್ತ ನೋಡ್ಲಿಕ್ಕೆ ಇವ ಪ್ರೇಮನಾಥನಾಗಿ ಉಂಟು ಬೆತ್ತ ಕೆಳಗೆ ಸಹ ಮೇಲೆ ಸಹ full ಕಬ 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 ಉಂಟು ಅತ್ತೆ ಸುರೇಶಣ್ಣ ಆತಕ್ಕೆ ಬೇತದಲ್ಲ ಕೇಂಜರ್ ಕೇಂಡರು ಕೇಂಡರು ಬೆತ್ತದ ಪಾಸ್ಪೋರ್ಟ್ ಸೈಜ್ ಫೋಟೋ ಕೇಂಡರು ಅವು ಮೊರನಿ ಯಾರು ನಾವು ಇಲ್ಲೋಕಿಲ್ಲ ಅವು ಚಂದ್ರಣ್ಣ ಇಲ್ಲೋ ಕೆಲವು ಚಂದ್ರಣ್ಣನ ಇಲ್ಲೋಕಿಲ್ಲ ಕೋತಿನ ಬೆತ್ತದ ಫೋಟೋಗೆ ಎದ್ದು ಅವು ಅಣ್ಣಣ್ಣನ ಮೊಬೈಲ್ ಇತ್ತುಂಡು ಅವೇನು ರಬಕೆಯನ್ನು ವಾಟ್ಸಪ್ ಮಾಡ್ರೆ ಮಾಡ್ರೆ ಬಂದ ಅವು ಪೊಲೀಸ್ ತಗಲೆ ಕೊರಿಯೆ ಪೊಲೀಸ್ ತಗಲು ಕೂಡ ದಾದ ಕೇಂಡರು ಅಗಲಿ ಕಿದತ್ತ ಫೋಟೋ ಕೊಡಿ ಒಂದು ಆಡ ಸೈತು ಹೋತ್ನ ಆಡ ಒಂಜಿ ಕಿದತ್ತ ಫೋಟೋಗೆ ಎತ್ತು ಸೆಂಡ್ ಮಲ್ಪುವಂತೆ ಆಯ್ ನಿಗ ನೊಟ್ಟು ಮೂಲು ಪುಂಡಿ ವೈಭವನುಲ್ಲೆ ಸೋಕಾಪುಂಡೆ ಭಾರಿ ಸೋಕಾಪುಂಡೆ ಕೇಂದ್ರಗೆ ಏ ಇಲ್ಲ ಬರಂದೆ ರಡ್ಡು ದಿನ ಅಂಡಿಯ ವಾ ಗಡಂಗಡಿ ಬರಂದು ವಾ ಮೋರಿಡ್ ಪೂರಂದಿ ತಂಬೆ ಓಯ್ ಪ್ರಮಾದ ಕೇಂಡರಿ ಎನ್ನ ಅಮ್ಮೇರು ಕೇಣ್ಣು ಈ ಓಲು ಮೋರಿಡು ಬೋರಂದಿತ್ತ ಯಾನು ಬಂತುವೆ ಸೋನು ಬಂತುವೆ ಗಡಂಗದಲ್ಪ ಅಂದು ಅಂಚ ಅಮ್ಮೇರಿಗೆ ಒಂತ ಮರ್ಯಾದೆಗೆ ವರ್ಣೆ ಒಂಜಿ ವೇಳೆ ಆಯ್ ಪ್ರೇಮಲತೆ ಕೇಂದ್ರ ಬಂತುವೆ ದಾದವಂತು ಬಂತುವೆ ಸುಲಂಬೆ ಸೋನು ಏತ್ ಮರ್ಯಾದೆ ಕೊರ್ಪು ಒಂಜಿ ವೇಳೆ ಯಾನ್ ಕೇಂದ್ರ ದಾದ ಬಂತವ್ರೆ ನಿನ್ನ ಅಮ್ಮಡೆ ಪೋಯಿ ನಿನ್ನ ಅಂಚ ಅಂಚ ಅಮ್ಮೇರಿಗೆ ಒಂತ ಮರ್ಯಾದೆ ಕೊರ್ಪೆ ಅಮ್ಮೇರಿಗೆ ಮರ್ಯಾದೆ ಕೊರ್ನೆ ಎಂಕ್ ಪಕ್ಕ ಯಾನು ಇಲ್ಲಗ ದಯ ಬರ್ತೀನಿ ಗೊತ್ತುಂಡೆ ಪ್ರೇಮನಂತಾರೆ ಗೊತ್ತುಂಡೆ ಹೆಂಗೊತ್ತುಂಡು ಸುರೇಶ ಹೆಂಗೊತ್ತುಂಡು ಈ ಇಲ್ಲದೆ ಬರ್ತೀನಿ ಹೆಂಗೊತ್ತುಂಡು ದಯಗಿ ಪುಣ್ಯರೆಗತ್ತ ಈ ಒಂಜಿ ಖಾಲಿ ಒಣಸು ಒಣಸು ಬಂದು ಕೋಪರೇ ಎಕ್ಕಡ ನಮ್ಮನಿ ತಿಂಜಾರೆ ಅಂದೆ ಐಕ್ ಅತ್ತುಂಡೆ ಸೋನು ಯಾನ್ ಐಕ್ ಬರ್ಪಿನ ಅತ್ಯಾನು ಎಂಕೊಂಜಿ ಮೋಕೆದ ತಂಗಡಿಲ್ಲ ತಂದೆ ಅಲೆ ನಮ್ಮನೆ ತುವೆರೆಗೋಸ್ಕರ ಯಾನಿಲ್ಲ ಬರ್ತೀನಿ ಬೊಕ್ಕ ಎಂಕ್ ಈ ಅಮ್ಮೇರ್ನ ಮೋನ ತುಣ್ಣಗುಂಡ ಫುಲ್ ಟೈಟ್ ಹಾಕಂತ ಅತ್ತುಂಬೆ ಸುರೇಶ ಪರ್ಪಿನ ಎಟ್ಟೆತ್ತುಂಬೆ ಪರ್ಪಿನ ಎಟ್ಟೆತ್ತು ಪರ್ಪುನ ಎಟ್ಟೆ ಎತ್ತ ಅಂದ ಪರ್ಪಿನ ಎಟ್ಟೆತ್ತು ಪರ್ಂಡೆ ಸೈಪೇರಿಯ ಅಂದ ಬೊಕ್ಕ ಪರ್ಜಿಂಡ ಪರ್ಜಿಡಲ್ಲ ಸೈಪೇರಿ ಅತಿಯ ಈ ಪರ್ರೆ ಮಾಡಿನ ಕಾಸಂಪುರ ಒಟ್ಟು ಮಲ್ತಿತ್ತು ವಡ ಏತು ಶೋಕರು ಇಲ್ಲ ಕಟ್ಟದಲ್ಲಿ ಮಾರೆ ಅದೇ ಕಾಸನ ಪುರ ಒಟ್ಟು ಮಲ್ತದೆ ತಂಡ ಮಲ್ಲ ನಿಲ್ಲು ಕಟ್ಟದಲ್ಲಿ ಒಂದು ಈರು ಪರ್ಪು ಜಾರು ಇಜ್ಜಪ್ಪ ಯಾಂ ಪರ್ಪುಜಿ ಇಜ್ಜ ಬಗ ಇರ್ನ ಕಾಸು ಉಂಡಿ ಅಂಡ ಸಮಾಧಾನ ತಿನ್ನಗಿಲ್ಲ ಪುರ ಈ ಒಟ್ಟವರಡು ಪುರ ಎಂಕ್ ಎಂಕ್ ಬಂಪಿನಾಗಿಲ್ಲ ಅಂಡ್ ಅದೇ ತೆಲುಪುಂಬೆ ತೆಲುಪಿಯ ಇಲ್ಲ ಎಲ್ಲಾಡೋರ್ತಿ ಪ್ರಾಯ ವೈದಿನ ತಂಗಡಿಲ್ಲ ಇನ್ಯ ಎಲ್ಲನ ಸೈಯರೆ ಬುದಿನ ಅಮ್ಮೆಲ್ ನೆನ್ಪಿನ ಒಂಜಿ ಚೂರು ಮಂಡೆ ಬೆಚ್ಚಣ್ಣಂಬೆ ಮಂಡೆ ಬೆಚ್ಚಂಡೆ ನಿಕ್ಕು. ಓಯ್ ಬಾಬಾ, ಇರಿಕೆಣ್ಣು ಎಂಕು ಮಂಡೆ ಬೆಚ್ಚ ಉಂಡ ಅಂದ್ ಯಾನು ಕೇಳುವೆ ಬಪ್ಪ, ಇರಂಗ ಮಂಡೆ ಬೆಚ್ಚ ಉಂಡೆ, ಇರಗು ಮಂಡೆ ವೆಚ್ಚ ಇತ್ತದುಂಡ ಆನಿ ಎನ್ನ ಅಪ್ಪೆ ತೀರ್ದು ಒಂಜೇ ತಿಂಗಳು ಕುಡಂಜಿ ಮತ್ತಾಚರೆ ಇರು. ಓಯ್ ಓಯ್ ಓಯ್, ಅದಕ್ಕ ಇರ್ನ ಮಂಡೆ ವೆಚ್ಚ ಒಡೆ ಬತ್ತು ನೀವು ಹಿರಿಯರು ಒಂಜಿ ಪಾತ್ರವಂತರು ಗೊತ್ತಲೇ ಬೊಪ್ಪೇರಿಗೆ, ಕಲ್ಲಾಗು ಬೆಟ್ಟದಲ್ಲಿ ಹೋಗಿ 90 ಕ್ವಾರ್ಟರ್ ಹಾಕು ಅಂದು. ಮದಿಂಚೆ ಹುಲ್ಲಾಗು ಬೆಟ್ಟದಲ್ಲಿ ಮನೆಗೆ ಮಲ್ಲಿಗೆ ಆಗು, ಕಲ್ಲಾಗು ಕಷ್ಟದಲ್ಲಿ ಮಳೆ ಸುರಿಯ ತರಗಿ. ಏತೆಡ್ಡೆಂಡುಂಬೆ ಬಿವಿಜಿ ಬರೀತೀನಿ ಸುರೇಶ ತಾಯಿಗುಂಬೆ ಇಂಚ ಇವನಿ ಮಹಾನ್ ನಾಟಕ ಕಲಾವಿದಂಬೆ, ನಿನ್ನ ಎಟ್ಟನೆ ಪ್ರತಿಭೆ ಉಂಡಿಯ. ನಿನ್ನ ನಾಟಕನು ಏನ್ ಕಣ್ಣಾರ ತೂತೆಯ. ಈ ರಂಗೋಗಿ ಬತ್ತಡ ಅವು ಏತ್ ಜನ ತಾಟಿ ಮಟ್ಟೊಂದು ವಿಸಿಲ್ ಮಾಡುವರ್ಮೆ. ಅಂಚಿತ್ತಿನ ಮಹಾನ್ ಕಲಾವಿದೆ ಇನಿ ಮಲ್ಲ ಪರ್ಪೆಲೆ. ನಿನ್ನ ಸಹ ಕಲಾವಿದರು ಮಲ್ಪನ ತಪ್ಪನು ಅವು ಅಂಚತ್ತು ಇಂಚ ಮಲ್ಪಲೆಂದು ಅಗಲೆ ಪೂರ ನಿರ್ದೇಶನ ಮಲ್ಪದಾಯಿ. ನಿನ್ನ ಜೀವನೋಡು ನಿನ್ನ ಪಾತ್ರದಾನಂದು ನಿಕ್ಕದೇರಿ ಅಂತ ಬೋಡ, ನಿಕ್ಕದೇರಿ ಅಂತ ಬೋಡತ್ತಯ್ಯ. ಅಮ್ಮೆರ ನನ್ನ ಫೋನ್ ನನ್ನ ಕೂಡ ಚೊರ ಮಲ್ಪೇರಂದು ಒಂದು ಬರ್ಪೇನು. ಅಣ್ಣ, ಕುಡ ದೂರ ಪಿದಡಿ ಅಣ್ಣ. ರಾಯಣ್ಣ ಪಪ್ಪಗ ಬೇಜಾರ್ ಮಲ್ಪುವ ಚಿಕ್ಕದ ತಂಗಿನ ಮಣ್ಣು. ಅಣ್ಣ, ಪಪ್ಪ ನಿನ್ನ ಎಟ್ಟೆಗೆ ಬುದ್ಧಿ ಬಂಡಿನಿ ಹೇಗ್ ಎನ್ನಡದು ನಿನ್ನ ಮಿತ್ತೆ ಹೆಚ್ಚೆ ಮೋಗೆ ಹೀಗೆ ಏಪಲ್ಲ ನಿನ್ನನೇ ಕೇಳಂದಿಪ್ಪೇರಣ್ಣ. ಬಲಣ್ಣ ಉಲಾಯ್ ಬಲ ನಿನ್ನ ಇಷ್ಟದ ಕಂಚಲ ಕೈಕೊಳ್ದೆ ಒಕ ಬೆಚ್ಚ ಬೆಚ್ಚ ನೀರುಂಡು ಇದು ಬಲಣ್ಣ. ಲಕ್ಷ್ಮಿ, ಓ ಈ ಜನ್ಮಡು ಎನ್ನ ಅಪ್ಪಾದಿತ್ತ ನಂದು ಅಡ, ಈ ಜನ್ಮಡು ಎನ್ನ ತಂಗಡಿಯಾದ ಬೈದ. ಎಂಕ್ ನೀನಂತೂನಗ, ಎಂಕ್ ನೀನಂತೂನಗ ನಮ್ಮ ಅಪ್ಪನ ನೆನಪ. ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಪುರುಬಾಲಿನು. ಆಯಣ್ಣ ಕಣ್ಣು ಅಂಕ ಮಹಾತೆರಗಳ ಹೆಟ್ಟೆ ಹಾಕೊಂಡು ಬಲಣ್ಣ. ಓಯ್ ಲಕ್ಷ್ಮಿ, ಏರಾಲೆತ್ತಿ ಲಕ್ಕ ಒಂಜಿ ನಾಯಕರ ತಿಂಡಲ ಪ್ರೇಮನಾಥ ಏನ್ ಲೆತ್ ಲಕ್ಕ ಏರವಲೆತ್ತಿರಿ ಎಂತ ಎಂತ ಎಷ್ಟ ರೇಟ್ ಎಷ್ಟ? ರೇಟ್ ಇದೆಂತ ರೇಟ್ ಇದ್ದ? ಮತ್ತೆ? ಇದೆಂತ ರೇಟ್ ಇದ್ದ? ಮತ್ತೆ? ಇದು ಧರ್ಮ ಅತ್ತ ಬೇಸರ ದಾಯ ಬೇಜಾರ್ ಮಾಡ್ತಾವ ಮಾರೆ ಬಲಂದೆ ನಮ್ಮ ಒಟ್ಟು ಮೀಕ. ಯಾರು ನೋಟು ಬರ್ಬೇಕು ಮ್ಯಾಮ್? ಬಲಂದೆ. ಯಾರು ಬಿಯಾನ್? ಈ ಭೂಮಿಡು ಬಹುಶಾಶ್ವತ ಮಾರೆ, ಬಹುಶಾಶ್ವತ. ಗೌಲಜ್ಜ. ಬರುವಾಗ ಕತ್ತಲೆ, ಹೋಗುವಾಗ ಕತ್ತಲೆ. ಹೆಜ್ಜ. ಬರುವಾಗ ಕತ್ತಲೆ, ಹೋಗುವಾಗ ಕತ್ತಲೆ. ಒಕ್ಕ ಬೆತ್ತಲೆ. ಅವು ನೀಯನಗ. ತೀರುವಗ್ರ ಸಾಲಿವ. ದೂಬುರ್ನೆ ಸುರೇಶ ಓ ಅಣ್ಣೆ ಪ್ರೇಮ ಯಾನು ಪುಟ್ಟಿನ ಜಾಗೆವವು ಅವು ಬುಡ್ದ ಹೊಟ್ಟೆ ಯಾನು ಗೊಬ್ಬಿನ ಜಾಗೆವವು ಅವಲ ಬುಡ್ದ ಹೊಟ್ಟೆವು ಯಾನ ಕೇರಿ ಪೋಪಿನ ಜಾಗೆವವು ಅವಲ ಬುಡ್ದ ಹೊಟ್ಟೆ ಮೆಗ್ಯ ಇನಿ ಭೂಲೋಕರು ದಾದಾ ಒಂದುಂಡು ಜನಕುಲು ಅಲ್ಪ ಅಲ್ಪ ಕಜಾವಂದಾಕೊಂದುಲ್ಲೇರು ಅಂದ ಅಂಚಾರೆ ಬಲ್ಲಿ ಅಂಚಾರೆ ಬಲ್ಲಿ ನಮ್ಮ ಕಜಾವನ್ ಮಾತಾ ಪೆಜ್ಜಿಗ ಓ ಎತ್ತ ಮೆಗ್ಯ ಬೈ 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 ಮೆಗ್ಯ ನಮ್ಮೆತ್ತೆ ಒಡೆ ಬತ್ತಣ್ಣ ನಮ್ಮ ವೈನ್ ಶಾಪ್ ತಡೆ ಬರ್ತೀನಿ. ಓಹೋ ವೈನ್ ಶಾಪ್ ತಡೆ ಬತ್ತನ ಯಾನ್ ಬೇಲೆ ಮಗಿತದ ಶಯನಗ್ರಹ ಪೋಡ್ದುಂಬು ಅಡೆ ಕೋಪಿನ ಉಂಡು ಮೆಗ್ಯ ಎನ್ನಲ್ಪ ಪರ ದೋಸ್ತಿ ಉಲ್ಲೇ ಏರಿಯವು ಸಂತ್ವ ನನ್ನ ತಡಮಲ್ಪುನು ಸರಿಯತ್ತು ಕಜಂ ಪೆಜ್ಜಂ ಪಿಂಚಂ ನುಂಪೋಯತ್ತ ಕೆಲವು ಮೂಕ ಪ್ರಾಣಿ ಈ ಗೋಣಿ ಚೀಲದಲ್ಲಿ ಏನಿದೆ ದೇವ ಅದರಲ್ಲಿ ನಿನ್ನ ಪರಿಭೂತಿ ಚಡ್ಡಿ ಇದೆ. ಓ ಓ ಅಣ್ಣ ಇದು ಇಷ್ಟು ಕಜಾವು ಎಲ್ಲಿತ್ತು ಅಣ್ಣ ಇಷ್ಟು ಕಜಾವು ಅವ ಜಪ್ಪುವ ಮಂಚದ ಅಡಿ ಇತ್ತು. ಮಂಡೆ ಆನೆ ಮಂಡೆ. ಮೆಲ್ಲ ಮೆಲ್ಲ ಆಯ್ತು ಹೊಡೆದಾಲಜ್ಜಿ ಯಾನಿಕ್ಕ ಓಲುಲ್ಲೆಯ ಈತ ಗುಜರಿದಂಗಡದಲ್ಪ. ಓಹೋ ಗುಜಿರಿದಂಗಡ ಸ್ವಲ್ಪ ನನ್ನ ತಡಮಲ್ಪುನು ಸರಿಯತ್ತು. ಈ ಗುಜಿರಿನ ಮಾತ ಮಾರುದು ಐತ ಕಾಸುಡು ಬಯ್ಯ ಕುಲ್ಲುಗತ್ತ ಕುಲ್ಲುಗ ಕುಲ್ಲುಗ ಜಯ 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 ಜಯ. ಏತಂದು ಪಾಡುವ ಮಾರೆ ಏತಂದು ಪಾಡುವ ಸ್ವಯದಾತಿನಿ ಪಾಡ್ಲಿ ದಾನಿ ಏಸಯ್ಯ ಬರ್ರೆ ಸುರೇಶ ಏ ಮೀನೆ ಚಾಬರಿ ಅಣ್ಣ ಹೋದ್ ಹೋದ್ ನಿಕ್ಕ ಬಾಣಂದಿಲ್ಲ ಇಂದ ಖಾಲಿ ಮನ್ಸೆ ಅಂಡೆ ಯೋಜಂಬೆ ಒಂತೆ ಜವಾಬ್ದಾರಿ ಪಡು ಇಲ್ಲದ ಜಾಗ್ರತೆ ಅಲ್ಲ ಪಡು. ಏ ಸೋನು ಓ ಒಂದು ನಮ್ಮ ಬುಡಾರ ಕೊಂಚ ಬಾಡಿಗೆ ಜನ ಬರೋದಿಲ್ಲ ಅಂದ ಏರಿ ಏರಿ ಅರೆ ಟೈಲರ್ ಕೇಶವ್ ಅಂದ ಟೈಲರ್ ಮತ್ತೆ ಆರು ಒರಿಯೇ ಬರೋದಿಲ್ಲ ಆರು ಬಕ್ಕಾರ್ನ ಮಗಲ್ಯ ಅಲ್ಲಿ ಕಾಲೇಜ್ ಓಪನ್ ಅಂತ ಅಂದ ಓ ಖಂಡಿತ ಇರ್ಬೋದು ಸುರೇಶ ನಮ್ಮ ಬುಡಾರ ಕೊಂಚ ಪೊಣ್ಣು ಬೇ ಏರಿಯವು ಕಾಲೇಜ್ ಗೋಪಿನ ಕಾಲೇಜ್ ಗೋಪಿನ ಅವನ ನಮ್ಮ ಬುಡಾರವು ಇಶ ತುಲ ಯಾನ ರವಿಚಂದ್ರ ಸ್ಟೈಲ್ ಇಶ ಪದ ಬಂಡ್ಪೆ ಹಾ ಅಲ್ಲ ಪತ್ತಿಲಟ್ಟ ಒಂದುಂಡು ರಿಕ್ಷಾದ ಸೌಂಡ್ ಉಂಡು. ಯಾರಿವಳು ಯಾರಿವಳು ಮೂಗು ಮುಸುಟಿ ಧರಿದವಳು ಅಣ್ಣ ಇದಲ್ಲ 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 ಹಿಂದೆ ಯಾರಿದ್ದಾರೆ ಹಿಂದೆ ಯಾನ್ ಪದ ಬಂಡ್ಪದಲ್ಲ. ಬೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ಚೆಲಿಪುನ ಮರ್ಲು ತುಯಾನ ಬೆತ್ತಾಸದ ಪೆಟ್ಟಿಗೆ ಆಗ ಅರ್ಥ ಆಜಿಮೆ ಹಿಂದಿ ಹಿಂದಿಡು ಬಂತ ಆಯ್ತು ಹೋತಿನ ಜನ ಮಾರೆ ಅರ್ಥ ಆಜ್ಯ. ನಮ್ಮ ತುಳು ಅಪ್ಪೆ ಭಾಷೆ ತುಳುದು ಬಂತ ಬ್ರಹ್ಮನ ಬರವ ಮಾಜೆ ಹೋಯ್ತು ಗುಮ್ಮನ ಗೊಬ್ಬು ಇನಿ ಶುರು ಆಯ್ತು. ಮಗೆ ನಟ್ಟು ಅಲ್ಲ ತುವೆರ ಬರ್ಲಿಲ್ಲ. ಏ ಸೋನ ಅವು ಪತೊಂಡು ಗುರುದಕ್ಷಿಣೆ. ಏ ಸೋನು ಓ ಗುರುದಕ್ಷಿಣಿಗೆ ಬಸ್ಸೋನು ಬೊಕ್ಕಮೋನ ತೀರ್ಥ ಗೆತ್ತನಲ್ಲಿ. ಓ ಇರು ವರಿಯ ಬರ್ತೀನಿ ಓ ಭೂಬಣ್ಣ ಇವ್ರು ವರಿಯ ಬರ್ತೀನ ನೋ ಬೊರಿಯರೆ ಅತ್ತಣ್ಣ ಬುಡಾರ ಉಂಡನ ಬಂಡೇರು ಐಕ್ ಏಸಿ ಕೊಡ್ ಬರ್ತೀನಿ. ಎಂಚಿ ಸಾಯ ಇಂಕಿನಿ ಇಂಕಿನ ವೈಟ್ ಬರ್ತೀನಿ. ಎಸ್ ಎಸ್ ರಿಸ್ಕ್ ಕೊಡು. ಓ ಸಾವಿರದ ರಿಸ್ಕೋ ಮಾರೆ ರಸ್ಕ ರಸ್ಕ ತಣ್ಣ ರಿಸ್ಕೋ ರಿಸ್ಕೋ ಮೂಡಿ ಚಕ್ರದ ರಾಮ ದೇವರೇ ಹಾಜನ ರಿಕ್ಷಾ ರಿಕ್ಷೋಗೆ ಬನ್ಪಿನಿ ಮರ ರಿಕ್ಷೋಡ್ ಬತ್ತಿನ ಒಂದು ಒಟ್ಟು ಡೇರ್ಲ ಬೈಜರ ಒಟ್ಟು ಡೇರ್ಲ ಬೈಜರೇ ಬೊಟ್ಟು ಲಜ್ಜಿ ಬೈಲ್ ಲಜ್ಜಿ ಪೂರ ಪಡ್ಲು ನಾ ಒರಿಯತ್ತು ಬರ್ತೀನಿ ಒರಿಯತ್ತು ಬರ್ತೀನಿ ಕುಟುಂಬದಡಿ ಪೂರ ಬೈದರ ಮಗಲ್ಲ ಬೈದೋಲೆ ಒಂದು ರಾಮದೇವರೇ ಮೊದಲು ಬೈದೊಳ್ಗೆಂಬೆ ಅಂದ್ಯ ಅಲ್ಲ ತುಲ ಬರ್ತೀನಿ. Hi, nice to meet you. Meet you meet you meet you. ಯಾನ್ ಅರೆನ ಮಗಲು. ಅವು ಹೆಂಗೆ ಎಕ್ಕಡೆನೆ ಗೊತ್ತಾತನಿ ಯಾರು ನಮ್ಮ ಮಗಲು ಎಕ್ಕಡೆನೆ ಗೊತ್ತಾತ. ಅವಿಂಚಯೇ. ಅವು ನಮ್ಮ ತಾರಾಯಿ ತೂತೆ ಬಣ್ಪವ ಮರತ್ತ. ಈರ್ ಪಾಡುವರ? ಈರ್ ಪಾಡುವರ? ಈ ಬಾಡು ಜನ ಉಂಟವೆ ಏನ್ ಐಕಿಸ ಚರ್ಚೆ ನಿಕ್ಕಮೆ ಮಾತೆಲ್ಲ ಬಾಡುವೆ ಬಣ್ಣ ಮಾತ್ರ ಬೇತೆ ಬೇತೆ ಅದೇ ಅವು ಸರಿಯಾಗಿ ಇರೇಗ ಆತಲ ತುಳು ಬಾಡು ಎಂಕೆಲ್ಲ ಗೊತ್ತೇ ಅಂದ ಅಂದವ. ಎಂಕು ಮಸ್ತ್ ಭಾಷೆ ಬರ್ಪುಂಡು. ಒಂದು. ಕನ್ನಡ, ಹಿಂದಿ, ತುಳು, ಇಂಗ್ಲಿಷ್, ಮಲಯಾಳಿ, ತಮಿಳ್, ಒಂದು ಉರ್ದು ಉರ್ದು ಕಾಂಡ ಇಡ್ಲಿ. ಅತಿ ಎಂಕಲ್ ಇರ್ನ ಮೇರೆ ಮಸ್ತ್ ಲೆತ್ತ ಮಸ್ತ್ ಲೆತ್ತ ಅದಕ್ಕೆ ಭಾಷೆ ಬರ್ಪುಜ ನಿನ್ನೆ ಎಂಕಲ್ ಇದೇ ಗೊತ್ತಾಯ್ತಾ? ಅರೆ ಕಿವಿಗೇನು ಜಿಯೇ ಒಂದು ಶೇ ಹಾ ಚಾ ಬಂಡ್ರೆ ಗಾಜನೆ ನಿನ್ನ ಅಮ್ಮೆನೆ ಸಾಯ್ತು ಹೋದಿನ ಅತ್ಯ ಒಲಂಡ ಕಿಬಿಲ ಕೆಂಜಿಡಿ ಏತ್ ಲಾಯ್ಕ್ ಆತಿಯ ಸುರೇಶ. ಕಾಲಿ ಕೆಪಿಗೆ ನಿಜನ್ ಪಂತಿನ ಆತೆ ಕಣ್ಣು ಸಮುಂಡತ್ತ ನಿನ್ನ ಬಲಿಗೆಪ್ಪನೆ ಬಲಿ what Bali? That is Bahubali. ಎಂಕ್ ಒಂದೂರು ಪೊಸತ್ ಫ್ರೆಂಡ್ಸ್ ಲೈಜ್ ಯಾ ನನಕಲ್ಲ ಫ್ರೆಂಡ್ಸ್ ಅವಲಿಯಾ. ಈ ಈತು ಪೀಂಟು ತೂನಾಗ ಫ್ರೆಂಡ್ಸ್ ಆಪ್ತ ಅನ್ನೋದು. ಚೂರಿಂಚು ಬಲ್ಲ ಇಂದ ಆಯೆಂಚು ದೂರ ಡಿಪ್ಪಡು ಇಂದ ಎನ್ನ ಫ್ರೆಂಡ್ಶಿಪ್ ಸಿಕ್ಕರಿ ಮಸ್ತ್ ಲಕ್ಕಿ ಮಲ್ದ ಲಕ್ಕಿ ಮಲ್ದ ಲಕ್ಕಿ ಮಲ್ದ. ಅಂದ? ಹಾ ಆಯಗೆ 4 ವರ್ಷ ಹೋತು ನಾ ಮೂಜಿಗೆ ಅಷ್ಟೇ ಈ ಮಸ್ತ್ ಲಕ್ಕಿ ಮಲ್ದದೆ ಅಣ್ಲ ಇರೆ ತುವನಾಗ ಕುಚು ಕುಚು ಹೋಗ್ತಾಯಿ ಸ್ವಲ್ಪ ಕಿಟ್ಟಿಡ ಅತ್ತಮೆ ಹಾರ್ಟೆಡ್ ಹಾರ್ಟೆಡ್ ಯಾ ದಾ ಒಣ್ಣನು ಸತ್ಯ ಆ ಬ್ರಹ್ಮೆ ಬ್ರಹ್ಮೆ ಒಂಜಿ ಆಣ ಒಂಜಿ ಪೊಣ್ಣ ನಿಗಂಟು ಮತ್ತೆ ಪೆನ್ನೆ ಕಿಣಿ ಗೊತ್ತಾಂಡು. ಬ್ರಹ್ಮೆ ಬ್ರಹ್ಮೆ ಕುಡೊಂಜಿಲ್ಲ ಮಲ್ದೆ ಆಯೆ ಖಾಲಿ ಪೊಣ್ಣನ ಅತ್ತುಂಬೆ ಸೋನು ಆಯೆ ಬೊಜ್ಜೊಲ್ಲ ನಿಗಂಟು ಮಲ್ತಿಪ್ಪಿ. ಬೊಜ್ಜ what Bojja? That is ಮಡೆ ಬೊಜ್ಜ. ಬೊಜ್ಜ ನಿಕ್ಕಿತ ಕಾಲ್ಪಾಯ್ ಮಗ ಬಾಬಾ ನೆಲೆಪ್ಪೆರೆ ಬಂತೆ ಬಾಬಣ್ಣ. ವರ್ಷ ಆರ್ವತ್ತು ನಾನು ಆರ್ವತ್ತು ಚರಬೆಟ್ಟ ಅಂತಾರೆ ಅವನು. ಬಾಬಣ್ಣ ಏನು ನೆತ್ತರ ಚೈಪಣ ಮಾರೆ ಸಾಯ್ತಾನಲ್ಲ. ಬರ್ತಾನೆ ಸೊರ ಅಲ್ಲಿ ಅನ್ನದಾನ ತೊಂದರೆ ಆಯ್ತಾ? ದಾಲ ಪ್ರಾಬ್ಲಮ್ ಆಯ್ತು. ಒಂದು ಬಾಡಿಗೆ ಕರೆಕ್ಟ್ 1ನೇ ತಾರೀಕಿಗೆ ಕೊರಡು ಜಂಜಿ 2 ದಿನ ಹೆಚ್ಚಿಗೆ ಮೇಂಡ ಮಲ್ಲೇಜಿ ಕರೆಕ್ಟ್ ಕೊರಂದಿತ್ತ ಅಡಾಣ್ ಎಂಕ್ ಮುಲ್ತುರ್ದು ಕಾಲೇಜ್ ಕೊರ್ ಈಸಿ ಆಪುಣ ಅಂಕಲ್. ಕೈತಲ್ಲ ಮುಂದೆ. ಹಾ ಎಂಕಲೆ ಬಾಡಿಗೆಲ್ ಕೊರ್ನೆ thanks uncle. ಇಂದ ಅಂಕಲ್ ಅಡ್ವಾನ್ಸ್ ಬಕ್ಕ ಬಾಡಿಗೆ ಕಾಸು. ಅವ್ವೇರು ನಿನ್ನ ಅಮ್ಮೇರ ಅಂದೆ ಈಗೆಲ್ಲ ಎಂಚ ಕೂಡ ಅಂಚೆ ಇಕ್ಕೋಲಿ ಎನ್ನ ದಾಲ ಕಂಡೀಷನ್ ಇಚ್ಚಿ ಆಂಡ ಎನ್ನ ಪರ್ಸನಲ್ ವಿಷಯಕ್ಕೆ ತಾರೆ ಬಾಡ್ರೆ ಬಲ್ಲಿ ಬಕ್ಕ ಎನ್ನ ಪರ್ಮಿಷನ್ ದಾಂತೆ ಇಲ್ಲದಲ್ಲ ಬರ್ರೆಗ್ಲ ಬಲ್ಲಿ ಅತ್ತಾಂಡ let's enjoy. Mister Gangu ಯಾನೆ ಗಂಗಾಧರೆ ದಾದೆ ನಿನ್ನ ಪುದಾರು ಉದರ್ ಸರಳ ಮೋಕೆಡು ಸರೋ ಒಂದು ಲೆಪ್ಪೆ ತೂವೆರೆ ಮಸ್ತ್ ಬರ್ಲುಲ್ಲ. ಅಮ್ಮೇಲೆ ಆತೆ ಬರ್ಲುಲ್ಲಿ. ಅಮ್ಮೆ ಆತೆ ಬರ್ಲು ತಡಿ ಈ ದಿಯೋಣಿಯ ಅಧಿಕ ಪ್ರಸಂಗ ಮಾತಾಡ್ತೆ. ಯಾನ್ಲ ಮೋಕೆಡ್ ಸರ್ ಒಂದು ಲೆಪ್ಪಲ್ಯ ಕೈಗೆಪ್ಪೆ ಮೂಜಿಗೆ ಅಷ್ಟೇ ಉಮ್ಮೆ ದಾಳ ಕಿರ್ಮೆ ಪೋಪೆಂದು ಕೈಪಣ ನಾನು ಕಿರ್ಮುದು ಸವರ್ಣ ಜಂಬುಜನ್ ಕಿರ್ಮುಂಟ ಎರಡೊಂಜಿ ಮರ್ತುಂಡು ಬೇ ಆಡೊಂಡಿಗೆ ಅದೊಂದು ಆಸಿಡ್ ಉಂಡು ಬಾಯ್ ಹಾಲು ಎನ್ನ ಬುಡೇದಿ ಕಾವೇರಿ ఒక ಇಲ್ಲದ ದನಿಲ ಅಲೆ ಅಂಚೆ ಬಾಡಿಗೆ ಪೂರ ಅಲ್ಲಿದೆ ತಮ್ಮ ಒಂದು ಆಯಾಲ್ನ ಮೆಗ್ಗಿ ಒಂದು ಇಲ್ಲು ಪೂರ ಕ್ಲೀನ್ ಮಾಡ್ಕೊಂಡು ಪೂಲೆ ಪೂರ ನಿಗನ ವ್ಯವಸ್ಥೆ ಮಾಡ್ತಾನೆ ಪೂರ. ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಇದು ಎಷ್ಟು ಸಾರಿ ಹಾಡಿದರು ಚೆನ್ನ. ಇಂಚಿನೆ ಏತ್ ನೆತ್ತರುವ ಇಪ್ಪ ಮಾಡಿ ಸಾವು ಅವು ಕರೆಕ್ಟ್ ಬ್ಯಾಗ್ ಚಿನ್ನ ಪುರ ಅಲೆ ಗೊತ್ತಾಡುತ್ತ ಕರೆಕ್ಟ್ ಗೊತ್ತಾ ಅಂಚ ಅತ್ತ ಹೊಸತ್ ಬತ್ತಿನ ಅಲ್ಲ ಒಂದು ಸ್ವಿಚ್ ಮಾತ್ರ ಗೊತ್ತಾ ಒಂದು ಕರೆಂಟ್ ಅಂಜ ಸ್ವಿಚ್ ಪೂರ ನಾವ ಇಲ್ಲ ಸಂಭ ಉಂಟು ಗೊತ್ತಾ? ಲೆಪ್ಪು ಹಾ. ಒಳ್ಳು ಬಾ ಲೆಪ್ಪುನ ಇಲ್ಲ ಹಾ. ಅಂತ ಮರಳು ಕಟ್ಟ ಕಮ್ಮಿ ಅಲ್ಪ ಹಾ. ಕೊಲೆ ಮೇಲೆ ಬೇಲೆದವಲ್ಲೇ ಈ ಜನಕ್ಕೆ ಇನ್ನೇರ ಜನ ಮಾರೆ ನಾನಂತೆ ಪೇಟೆ ಬರುವರ್ಪೆ ಅಣ್ಣೆ ಒಡೆ ಬಂದೆ ಅಣ್ಣೆ ಕಾಂಡೆನೆ ಪೂತೆ ನಾಟಕದ ಬ್ಯಾನರ್ ಕಟ್ಟರೆ ನಂದು ಪನೊಂದಿತ್ತೆ ಇಪ್ಪದ ನಾನು ಬರ್ತ ಮಗ ಪೇಟೆ ಬರ್ತ ಸರಿ. ಓಯ್ ಉಂಟ್ಲಿ ಈರ್ನ ಜೋಕ್ಲಿನ ಓಲಾಣದ ಬೆಂಡ್ರೆ ಪಾಡ್ಲಿ ಒಕ್ಕಡೆ ಯಾಂದಿತ್ತಿನ ಕಾಸಿನ ಲಕ್ಕವಡೆ ಕಲ್ವೇರು ಲಕ್ಕ ಕಾವೇರಿ ದಾದ ಬಣ್ಣಂದಿಲ್ಲ ಕಾಸು ಕಣ್ಣೊಮ್ಮೆ ನಂಚಿನ ಆಳ್ ಪರಿಸ್ಥಿತಿ ಯಾಕೆ ಇದೌಟ ಬೈಜೋ ಅಂಚತ್ತು ಬಾವಾಜಿ ಗಿರೇಕ್ಲ ಖರ್ಚಿಗೆ ಕಾಸು ಬೋಡತ್ತೆ ಓಲಾಂಡ ಕೇಯ್ದರ್ಡ ಕೇಯ್ದಂದು ಬರ್ಲಿ ಏ ದಾದ ಪಣದಿಲ್ಲ ಮೈ ಬ್ಯಾತಾಗನ ಮಡೆ ಕಡ್ಡೆ ಕೈಯೊಡ್ಡಿನೇ ಇವೆ ಯಾನತ್ತೆ ಅಲ್ಲಿ ಇರು ಮಲ್ಲ ಸತ್ಯ ಹರಿಶ್ಚಂದ್ರಂದ ಏನ್ ಗೊತ್ತುಂಡು ಆಂಡ ಇರೇಗ್ಲ ಖರ್ಚಿಗೆ ಕಾಸು ಬೋಡತ್ತೆ ಲೇ ಓಡ ಟಿವಿ ದಲ್ಪ 2000 ರೂಪಾಯಿ ದಿದಿತ್ತೆ ಮರ್ಯಾದೆ ಇಡು ಕೊರಿಯರ್ಡ ಆಂಡು ಇಜ್ಜಿನ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪೇನು ಈತೆಲ್ಲ ವಿಷಯ ಪುರ ತಾಯಿಗೆ ಪೊಲೀಸ್ ಕಂಪ್ಲೇಂಟ್ ಇಂದೇ ಬಾವಾಜಿ ಈರ್ ಗೇಯ್ದರ್ಡ ಗೇಯ್ದ ಬನ್ಲೆ ಏ, ಎಟ್ಟೆ ಬಿಜಾವ್ ಪುರ ಕೊರ್ತು ಬಿಡ್ಲಿ ಇರು ಕಾವೇರಿ ತಾಯಿಗೆ ಜಾಡು ಅಂತ ನನ್ನ ಮರ್ಯಾದೆ ಇತ್ತಂದಿಲ್ಲ ನಿನ್ನ ಕಾಸು ಕಲೆತ್ತಜಿ ಪಂಡತ್ತವರ ಕಾಸು ಕಲೆತ್ತಜಿ ಪಂಡ ಕಾಸು ದಿತ್ತದ್ಲ ಇಜ್ಜಿ ಪನ್ಪರತ್ತೆ ವಾ ನಟ್ಟನಲ್ಲ ಬಂದಿಡು ಬೈದರಿ ತಾಯಿ ಚಿಕ್ಕಮ್ಮ ಪಪ್ಪಗ ಬಾಯಿ ಬತ್ತಿನ ನೆರ್ಪರು ಕಾಸಾರ್ ಗೇದ ಜರು ಚಿಕ್ಕಮ್ಮ ಕಾಸಾರ್ ಗೇದ ಜರು ಕಾಸು ಆರು ಗೆದ್ದಿದ್ದೀರ ಆರು ಗೆದ್ದಿದ್ದೀರ ಮಕ್ಕ ಏರು ಗೆದ್ದಿದ್ದೆ ಈಗೆತ್ತಾರ ಕಾವೇರಿ ಹಾಲು ಹಾಲು ತಾಯಿಗೆ ನಿನ್ನ ಕಾಸು ತೆಪ್ಪೋಲು ಈರು ಮಣಿ ಬಂದ ಉಂತ್ಲೆ ಹೆಚ್ಚಿಗೆ ಬಾತೆರೆ ಬಲ್ಲೆ ಗೊತ್ತಾಣತ್ತ ಪಣುದೆ ಈಗೆತ್ತಾನ ಕಾಸು ಪಣು ಪಣು ಅಂದ ಚಿಕ್ಕಮ್ಮ ಕಾಸು ಆನೆದಂತೆ ಬಾಲೆ ಲಕ್ಷ್ಮಿ ದಾದ ಮಗ ಒಂದು ಎಲ್ಲ ಕಾಸು ತೆತ್ತಾನ ತಾಯಿ ಮಗ ಅಲ್ಲ ಕಾಸು ಮುಟ್ನಲ್ಲ ಒಂಜೆ ಕುರ್ತೆಲ್ಲ ಮುಟ್ನಲ್ಲ ಒಂಜೆ ತಾಯಿ ಮಗ ಅಪ್ಪ ಅಪ್ಪ ಬಸ್ಕೊಂಡು ಆಸೆ ಮಗ ನಿಕ್ಕೆ ಪಾಪ ಅವು ಕಾಸು ಚಿಕ್ಕಮ್ಮ ನಂಗೆ ಹೆಂಗ್ ಗೊತ್ತಿತ್ತ ಜಿ ಪಾಪ ಆಹಾ ಮೊಲ್ಲ ಸೋಗಲೇನೆ ಇನ್ನ ಕಾಸು ಕಂಡದ್ದು ಗೊತ್ತು ಅಂತ ಪನ್ಪನ ಮೇರನ್ ಕಟ್ಟೋ ದಿನ ದುಂಬದಾಲು ಏರ್ನೊಟ್ಟಿಗೆ ಬಲ್ತದ್ದು ಕಾಯಿಲೆ ಬೋರ್ದು ಸೈತಲು ಈತ್ ಪ್ರಾಯಾಣಲ ಮದ್ ಮ್ಯಾರೇಜ್ ಸನ್ನಿ ಇತ್ತೇನೆ ತೋಜಾ ಕೊರಿಯತ್ತ ಆಯವರಿ ನಾಟಕ ನಾಟಕ ಅಂದು ಊರಿಡಿ ಸುತ್ತುವರು ಐಕ್ಯ ಪಂಪಿನಿ ನಟ್ಟು ನಕ್ಲಿನ ಜೋಕ್ಲು ನಟ್ಟು ನಕ್ಲಾದೆ ಬಿಟ್ಟು ಎನ್ನ ಬಾಲದೆ ದುಡ್ಡು ಅಲ್ಲ ಅಪ್ಪಗೆ ಹಚ್ಚವ ತಪ್ಪ ನೋಡ್ಚಿಯ. ಒಂಜಿ ರಟ್ಟು ದಿನದ ಅವಕಾಶ ಕೊರ್ಬಾರ. ಇರೇಗ್ ಬಣ್ಣಿನ ಅರ್ಥ ಬುಜಿ, ಇರೇ ಬಣ್ಣ ಅರ್ಥ ಬುಜ. ಎಂಕ್ ಇತ್ತನೆ ಕಾಸು ಬೋಡು, ಇತ್ತನೆ ಬೋಡು ಬಂಡ ಇತ್ತನೆ ಬೋಡು. ಶಬಾಷ್, ಇಲ್ಲ ಬತ್ತಿನೇ ಗೊತ್ತಾಯ್ತಿ. ಯಾಪಲ ಇಲ್ಲಗ ಬರ್ನಾಗ ಬಿರಿ ಹೊಂದಿತ್ತನೆ. ಆದ ಅವಸ್ಥೆ ಒಂದು ನಿನ್ನ. ಏ ಲಕ್ಷ್ಮಿ, ಎಂಕ್ ಒಂದು ಖುಷಿ ಆಗಿದೆ. ಯಾನು ಏತೆ ಪರಡು ಅತಂಡ ಏತೇ ಬೇಜಾರು ನಿಪ್ಪಡು. ನಿನ್ನ ನಿನ್ನ ಮೋಕೆ ಈತೆ ಪುಡತದೆ. ಬಾರಿ ಖುಷಿ ಆಗಿದೆ ಲಕ್ಷ್ಮಿ, ಒಂದು ಮಸ್ತ್ ಖುಷಿ ಆಪಿ ನಿಂಗೆ. ಅವು ಕಾಂಡ 2000 ರೂಪಾಯಿ ದುಡ್ಡು ಕೊರಿ ಅಂತ. ಒಂದು 100 ರೂಪಾಯಿ ನಿಕ್ಕು, 100 ರೂಪಾಯಿ ನಿಕ್ಕು ಬತ್ತವನ ಪೂರ ಬತ್ತ. ಅಲೇ ತೂಲೆ ತೂಲೆ, ಈರ್ನ ಮಗೆ ಬೆಗರ್ ಸೀಂಟು ಬೆಂದಿದ್ದು ಕೊಡ ದಿನ ಕಾಸು ತೂಲೆ. ಅಕ್ಕ, ಬೆಂದದು ಕೊಡದೇನ ಒಲ್ಲ ಕಂಡದು ಕೊಡದೇನ ಎರೆ ಗೊತ್ತು. ಒಲ್ಲ ಬಾರನು ಸಮ ಪರಿಯೆ ಬಿಲ್ಲು ಕಟ್ಟರೆ ಕಾಸು ಇತ್ತಿಜಿ. ಬಾರ್ ತಕೊಂಡು ಬಿಡ್ತಾರ ಪುಲ ಹಿಡಿ ಕ್ಲಾಸ್ ತೆಕ್ಕರೆ ಕೂಡ ಮಾಡಿ ಬೊಕ್ಕಯ್ಯರ ಪಡ್ಡೇರಿಗೆ ಮಲ್ಲ ನಾಟಕದ ಕಲಾವಿದೆ. ಆಗಲೇ ಅಂಚನೆ ಕಡಬಿಡ್ರಿ ಅಪ್ಪನ ಒಂಜಿ 2000 ಡೊನೇಷನ್ ಕೊಡ್ದು ಕಡಬಿಡಿಯರು. ಸ್ಟೋರಿ ಸಿಂಪಲ್. ಕತೆ ಬಾರಿ ಲಾಯ್ಕು ಕಟ್ಟುವ ಮಾರ, ಬಾರಿ ಲಾಯ್ಕು ಕತೆ ಕಟ್ಟುವ. ಒಲ್ಲ ಗ್ಲಾಸು ದೆಕ್ಕುನ ಎಡ್ಡೆ ಅನುಭವ ಕೂಡ. ನಾಟಕದ ಮಹಾನ್ ಕಲಾವಿದ ತುಲಾ, ನಿನ್ನ ಕತೆ 4 ಜನಕ್ಕೆ ಗೊತ್ತಾವಡಿಯ. ಐಕ್ ಈ ಒಂಜಿ ಕತೆ ಬರಲ್ಲ ಪುದರ್ ಯಾನು ದೀಪೆ ಎಂಚ ಗೊತ್ತಾಡ. ಸುರೇಶ ಕುಡುಕನಾದರೂ ಕೆಡುಕನಲ್ಲ ಪಂಡು ಆರೆ ಲಾಯ್ಕ್ ಆಪುಡು ಅಂಡೆ ಕಲೆಕ್ಷನ್ ಆಪುಡು. ಎಂಚ ಇನ್ನೇ ಶುರು ಮಲ್ಪೋನ. ಓಯ್, ಇರ್ನ ತೆಲಿಕೆ ಸೂಪರಿ ಸೂಪರ್ ಉಂಡು. ಜನ್ನ ಕತೆ ಜನಕುಲಿಗೆ ತೂದು ತೂದು ಅವು ಬೋರ್ ಬಸ್ ಬೋತುನಿ. ಯಾನೊಂಜಿ ಕತೆ ಬರೆಪೆ ಉದಾರ್ಲ ಯಾನೇ ದೀಪೆ ಕಂತ್ರಿ ಕಾವೇರಿ ಬಂದು ಐಟಿರಿಗು ತೂಟನ ಪಾಟು ಸೂಪರ್ ಆಪುಂಡಿ. ಎಂಚ ಸುರೇಶ ಕುಡುಕನಾದರೂ ಕೆಡುಕನಲ್ಲ ಅದೇ. ಯಾನು ಪರ್ಪೆ ಮೂವರಿಡು ಬೂತು ಸೈಪೆ ಅವೇನು ಕೇಳ್ರಿ ಈ ಏಕೆ? ಲಾಲಯ್ಯ ಹತ್ತಿರದಿಂದ ಮಾತಾಡ್ಲಂಬೆ, ಲಾಲ ಇಂಜಿನ ಹತ್ತಿರದಿಲ್ಲಂಬೆ. ಆಲು ಆಲು ಎಂಜಿನೇ ಬನಡಿಯ ಅಣ್ಣ, ಆಲು ಆಲ್ ನಿನ್ನ ಚಿಕ್ಕಮ್ಮಂಬೆ, ಚಿಕ್ಕಮ್ಮ. ಚಿಕ್ಕಮ್ಮ ಚಿಕ್ಕಮ್ಮ ಪಂಡ ನೆತ್ತ ಅರ್ಥದ ಆದೊಂದು ಗೊತ್ತುಂಡೇ ಪಪ್ಪಾರಿಗೆ ಗೊತ್ತುಂಡೆ. ಅಪ್ಪೆದಾಂತಿನ ಬಾಲಿಗೆ ಅಪ್ಪೆನ ಪ್ರೀತಿ ಕೊರ್ಪುನಾಲೆ ಚಿಕ್ಕಮ್ಮ. ಬಡವು ಬಂದು ಬಂತಿನ ಬಾಲಿಗೆ ಬಾಯಿಗೆ ನುಪ್ಪು ದೀಪನಾಲೆ ಚಿಕ್ಕಮ್ಮ. ಅಪ್ಪ ಬೋಡು ಅಮ್ಮ ಬೋಡು ಬಂದು ಹಠ ಬಂತ ದಿಪ್ಪುನ ಬಾಲಿಗೆ ಹಾರಾದು ಬತದು ಆ ಬಾಣದ ನೆಸಲುಕು ಮುತ್ತು ಕೊರ್ಪಂತುನೆ ಆಲಿಯ ಚಿಕ್ಕಮ್ಮ. ನೆಟ್ಟು ಈತೈಟು ನೆಟ್ಟು ಈತೈಟು ಒವ್ವಾಡಲ ಒಂಜಿ ಬಂದು ಎರಡ ಈ ಪಂಡರತೆ ಒಬ್ಬ ಈರು ಪಂಡರತೆ ಚಿಕ್ಕಮ್ಮ ಬಂದು ಅವು ಅವು ಯಾನಾರ್ನ ಕಾರು ಬುರ್ದು ಕೇಳುವೆ ಬೊಬ್ಬ, ಕಾರು ಬುರ್ದು ಕೇಳುವೆ. ಅಗತ್ಯ ಇಜ್ಜಂಬೆ ಓ ಕುರ್ಚಲ ಈ ಅಂಚ ಪಂಡಿನ ಇದ್ದಾಲ ಮಿತ್ತಿಡ್ದಾಲ ಬಂಗಾರ ಉದುರು ಜಾವ ಬಿತ್ತುಡು ಬಂಗಾರ ಉದುರು ಚಿಂಡಲ ಮಲ್ಲೆಜ್ಜಿ ಆಂಡ ಇರ್ನ ತರೆತ ಉದುರಿ ಉದುರ್ಜಿಂಡ ಯಾವ ಸಂಬಾಯ್ತಲಕ್ಕ ಪಾತಿರುವತ್ತ ಇಂಚ ಮಾತ ಮಲ್ಪನೆಡ್ದು ಅಲ್ಲ ಪೊಟ್ಟು ಗೆಲು ಕೊರ್ದು ಸೈಯಲೆ. ಓಯ್ ಸೈಯೊಡಂದಿತ್ತಂಡ ಪೊಟ್ಟು ಗೆಲುವು ಕೊರ್ದು ಸೈಯೊಡಂದಿಜ್ಜಿ ಮುಲ್ಪ ಮುಲ್ಪ ಉದ್ದಿನಲ್ಪನೆ ಸೈಯೋಲಿ ಎಕ್ಕಡ್ದಿಂಚಿ ಕಾಸು ಕಾಸು ಬಂದಾರೆ ದೊರೆತಿತ್ತರತೆ. ಏರಿ ಇರ್ನ ಕಾಸು ಕೇದಿನಿ, ಏರಿ ಏರಿನ ಕಾಸು ಕೇದಿನಿ. ಏರು ಕಾಸು ಕೇದಿನ? ಇನ್ನ ತಂಗಡಿ ಕಾಂಡೆ ಕುರಿಗಳತ್ತ 2000 ರೂಪಾಯಿ ಅವು ಎನ್ನ ಕಾಸು ಅಂದ ಜಾಂಡ ತಂಗಡಿ ಕಲುವೆದಿ ಪಲಯೆ ಕುರ್ಚಲಿ ಮೊಕ್ಲೆನ ಕೂಟ ಗುಂಬೆರಿ ಮುಕ್ತೆ ಸೇರಿ ನಿಕ್ಲೆನ ಜನ್ಮ ಗುಂಬೆ ಕಾಸು. ದಾಯಗುಂಬೆ ದಾಯಗಿಂತ ಮಲ್ಪೈ ಈ ಮಲ್ಪು ತಪ್ಪು ಎಂಕಲೆ ದಾಯಗುಂಬೆ ಶಿಕ್ಷೆ ಕೊಲ್ಪ ಎಂಕಲೆ ದಾಯಗುಂಬೆ ಇಲ್ಲ కొంಜಿ ಒಂಜಿ ಪಾತ್ರ ಮಣ್ಪೆ ಒಂಜಿ ವೇಳೆ ಯಾನಲ್ಲ ಸೈತಡ ಇನ್ನ ಈ ತಂಗಡಿನ ಕೈ ಬಿಡಾಡಮ್ಮೆ ಕೈ ಬಿಡಾಡ. ಏ ಲಕ್ಷ್ಮಿ, ಈ ದಾಯ ಮರತ್ತೆ ಮಂಡೆ ವೆಚ್ಚ ಮಲ್ಪುವ ಒಂದು ಪುರ ಮಾಮೂಲಿ ಅದು ಗೊತ್ತುಂಡು. ಈ ದಾಯ ಮಂಡೆ ವೆಚ್ಚ ಮಲ್ಪುವ ಒಂಜಿ ಇಲ್ಲಡು ಪಲಯ ಪಲಯ ಆಯ್ನಾಯಿ ತಂಗಡಿಗೆ ತಂಗಡಿಗೆ ಕಾಸು ಕೊರುಡಿಗೆ ಕಾಂಡ ಎನ್ನ ಹಣೆ ಬರ ಸರಿ ಇಜ್ಜಿ ಲಕ್ಷ್ಮಿ, ಎನ್ನ ಹಣೆ ಬರ ಸರಿ ಇಜ್ಜಿಂಡ ಈ ತಂಗಡಿಡೆ ಅವನು ಕಾಸುಗೆ ತುಮ್ಮನ ಸರಿಯ ಪಂಡು ಪಲಯ ಕೇಂಡೆ ಬಂದು ತಿಕ್ಕಿನ ಏನು ಕೊನ ಕೊರಿಯ. ಓ ಲಕ್ಷ್ಮಿ, ಇದಾಲ ಮಂಡೆ ವೆಚ್ಚ ಮಲ್ಪುಡ್ಸಿ. ಈ ಎರಡೆಲ್ಲ ಕಾಸ್ಗೆ ಚೆಂದ ಎಂಕ ಭಾಷೆ ಕರು ಖಂಡಿತ ಬರ್ಪುಜಿ. ಹಾವು ಮಾರದಿ ಈ ಎನ್ನ ಮಿತ್ತು ದೀತಿನ ಮೋಕೆ ಉಂಡಪ್ಪ ಅವೆನ್ನ ಬಂಜಿರಿ ಇಕ್ಕೆ ಆತನು ಹಾವು ಈ ಬಂಡಿಲಕ್ಕನೇ ಮಲ್ಪೆ ಸರಿನಾ? ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಪುರುಬಾಲೆನು ವಿದ್ಯೆ ಕಲ್ಪಾದ ಬುದ್ಧಿ ಪಂಡೊಂದು. ಯಾರೆ ನೀನು ರೋಜಾ ಹೂವೆ, ಯಾರೆ ನೀನು ಮಲ್ಲಿಗೆ ಹೂವೆ, ಹೇಳೆವೋ ಚೆಲ್ಲುವೆ ಚೆಲುವಿನ ಹೂವೆ. ಸೌಗಂಧ ಹೂವಲ್ಲಿ ತುಂಬಿಕೊಂಡಿದ್ದಂತೆ ಸೌಂದರ್ಯ ನಿನ್ನಲ್ಲಿ ತುಂಬಿಕೊಂಡಿದ್ದಂತೆ ಸಂಗೀತ ನನ್ನಲ್ಲಿ ಸೇರಿಕೊಂಡಿದ್ದಂತೆ. ಹೇ, ಹೇ, ಹೇ. ಮೇಡಮ್, ಓ ಮೇಡಮ್, ಓ ಮೇಡಮ್. ಪೈಪ್ ಹಾಳಾತಂದು ಒಂಜಿ 10 ಗಡಪ ನೀರು ಕೊನದು ಬೆಂದ್ರ ಮೈಪಿಲ್ಲ. ಏನಿ ಪೈಪ್ ಹಾಳಾದ್ರೆ ಪೈಪ್ ಸಿಕ್ಕಲ್ಲ ಕೂಡ. ಯಾನ್ ಗೊಣಪುಜಿ ನೀರು ನೀರು ಯಾನ್ ಗೊಣಪುಜಿ ನೀರು ಮಾತ್ರ ಕೊಣಲೆ ಇರಿ. ಯಾನ್ ಗೊಣಪು? ಧರ್ಮ ತಿಕ್ಕುನು ಒಟ್ಟಾರೆ ನಿಂಗೆರೆ ಬಲ್ಲಿಯ. ಎರೆ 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 ಬಂದಿದ್ಯಾ? ಯಾನ್ ಸುರೇಶ್ ಅಣ್ಣ ಬನ್ನಿ ಮಾರೆ. ಒಳ್ಳೆ. ಸುರೇಶ್ ಅಣ್ಣ ಎಲ್ಲಿ? ಒಳ್ಳೆ. ಏನು ಅಂತ ದೇಶ ಇಲ್ಲ ಏನ ನೀರು ಧರ್ಮ ತಿಕ್ಕುನು ನಿಂಗೆರೆ ಬಲ್ಲಿಯ. ಧರ್ಮಗೂ ನಿಕ್ಕುನೊಂದು ನಿಂಗರೆ ಬಲ್ಲಿ. ಈ ಅಕ್ಲೆನ ಮಕ್ಕಳ ದಾಯಿ ನಟ್ಟು ಮಾರೆ. ನಿಕ್ಕೆ ಏನು ಬೋಡುಂದು ಎನಡಕ್ಕೆ ಯಾನ ಕೊರ್ಪೆತ್ತ? ಆಯ್ ಕೊರ್ಪಿ. ಏ ಸೋನ ಕೇಂಡಾನೆ. ಆಯ್ ಕೊರ್ಪೆಗೆ ಎನ್ನ ಪ್ರೇಮ ಪಣ್ಯ ಕೇಂಡಾನೆ. ಏನ ಬೋಡುಂದು ಆಯಡ ಕೇನುಡಿಗೆ. ಕೇನ್. ದಾದಾ ಬೋರ್ಡ್ ಬಂದ ಕೇನುಡಿಗೆ. ಕೇನ್ ಕೇನ್. ದಾದಾ ಕೇನುಡಿಗೆ ದಾದಾ ಬೋರ್ಡ್ ಬಂದು ಕೇನು. ದಾದಾ ಬೋರ್ಡು. ದಾದಾ ಬೋರ್ಡು. ಎಂಕ ಮೀಯರೆ 10 ಗಡಪನ ನೀರು ಬೋಡು ನೀರು ಬೋಡು ನೀರು ಬೋಡು. ಈ ಜನವಲ್ಲ ಜಯಲಲಿತನ ಸಂತಾನದ ಏನಂತ ಹಾಲು ಲಂಚನೆ ನೀರಿನ ಪಂದ್ ಪಂದೇ ಪೋಯಿನಿ ಉಂಬೆ ಲಂಚನೆ ಈರು ಐಕ್ ಮಂಡೆ ಹೆಚ್ಚ ಅನ್ಕೊಂಡು ಕೊಡ್ಚಿ 10 ಗಡಪನ ನೀರಿಗೆ ಮಂಡೆ ಹೆಚ್ಚು ಅಂದಪ್ಪ. ಈ ಸುರಸೇಪನಗ ಇರೆಗ್ ಪತ್ತು ಗುಡಪನ ನೀರು ಮಲ್ಲ ಲೆಕ್ಕ ಅಂದೆ ಒಂಜಿ ಗುಡಪನ ನೀರು ಯಾನ್ ಬತ್ತಾರ ಬೊಕ್ಕದ ವರ್ಂಬ ಅವು ಉಂಬೆ ಗುಡುಪಿ ಮರ್ಲ ಮೆನಿಕ್ ಉಂಬೆ ನೀರು ನೀರು ಯಾಂಗ ನೋಡು. ಈ ಊರ್ದ ಜನಕುಲ್ನ ಏಳಿಗೆ ಅಂಚು ಬತ್ತಾರ ಪತ್ತ ತಂಡಸು ಗಂಜಿ ಪತ್ತು ಗುಡಪನ ನೀರು ಕೊರದು ಮಾಯ್ತು. ಆ ಕೆಪ್ಪನ ಕರ್ಮನೆ ಕೂಡ ತಂಡಸ ನೀರು ಬಾವಡಿಗೆ ಸಾಯ್ತು ಗೊತ್ತಿಲ್ಲ ಅವು ಸೈಯಡಿಯ ಇತ್ತೆ ಮಗಲೆ ಲೆಪ್ಪೆ ಎಂಕಲ ಅಲ್ಲೆಗೆ ಒಂಚೂರು ಮಚ್ಚು ಮಚ್ಚು ಲೆಪ್ಪೆ ಸಪೋರ್ಟ್ ಮಲ್ಪ್ಲೆ ಮಾರೆ ದಮ್ಮಯ್ಯ ಒಂದೇ ದೂರ ಒಂದೇ ಅಡಿ ಗೊತ್ತಾಡ್ತಾ ಸಪೋರ್ಟ್ ಮಲ್ಪಟ್ಟು ಲೆಪ್ಪೇನು ಪ್ರಿಯತಮೇ ಕರುಣೆಯ ತೋರೆಯ ಕರುಣೆಯ ತೋರೆಯ ಪ್ರಿಯತಮೇ ಮಗೆ ತೀರಿಯ ನಾನೋಡೆಯ ನೀನಾದೆನ ನೀನೊಲಿದ ಜೀವನ ನೀನಾದ್ವನ ನೀ ಎಂದೆ ಭೋಜನ. ಏರಿಯಾ ಹೇಳಿದಿರಿ ಏರಿಯಾ ಹೇಳಿದಿರಿ ಯಾನ್ ಏರಿಯಾ ಯಾನ್ ಏರಿಯಾ ಈ ಸೋನತೆ ಹಾ ಯಾನ್ ಸೋನು ಈಸ ಸೋನು ಈಸ ಮ್ಯೂಸಿಕ್ ಡೈರೆಕ್ಟರ್ ಗೊತ್ತಾಯ್ತಾ ಈಸ ಪೊಣ್ಣು ಬರ್ಪೋಲೆ ಹೆಂಗ್ ಸಪೋರ್ಟ್ ಮಾಡ್ಕೊಡು. ಹಾಯ್ ಉಲಾಡ್ ವೆರಿ ಸೆಕೆನು ಇನ್ our home ಉಲಾಯ್ ವೆರಿ ಕೋಲ್ಡ್ ಎಸಿ ಬಾರ್ದೆ ಇದಾಡ್ ಒಂದೇ ಹಾಟ್. ಅವು ಎನ್ನಲ ಅವೇ ಹಾಟ್. ಸೋನುನ ಪರಿಚಯ ಉಂಡು ನಿಖಿಲೇರ ಅಂತ ಗೊತ್ತಾಯ್ಜಿ. ಓ ಯಾನ್ ಇರೇನು ದಾದಾ ಅಂದ ಲೆಪ್ಪುನು ಅಮ್ಮೆ ಅಂದ ಲೆಪ್ಪು. ಈ ಏನಲ್ಲ ತಡಲ ಬರ್ಲು ಈ ದಾದಾ ಅನ್ನಲೇ ಲೆಪ್ಪುಲ ಆಂಡ ಮರ್ಲೆನ್ ಮಾತ್ರ ಲೆಪ್ಪಡ ಬೊಕ್ಕ ಬೇರೇನು ಯಾನ್ ಸುರೇಶ್ ಬಂದು ಅದೊಟ್ಟು ಯಾಮನ್ಪೆ ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಪೊಲೀಸ್ ಆವಡೊಂದಿತ್ತೆ ಐದು ಜನ ಅಂದಪ್ಪ ಆವಡೊಂದಿತ್ತೆ ಲಪ್ಪನ ಗಾ ಜಿಂಚಿ ಹೆಚ್ಚು ಕಮ್ಮಿ ಉದಾರಂಜಿಲ ಆಯ್ತು ಒಂದರ್ you know what ಯಾನ್ ಎರಿ ಇಲ್ಲ ಮೆಗ್ಗೆ ಬಲ್ಲೆ ಅಂತ ಬುಜಿ ಎಂಕು ಮಾತೆಲ್ಲ ಫ್ರೆಂಡ್ಸ್ ಬೈದ ಬೈ. ಅವು ಎತ್ ಸಲ ಇಬೋಡಮ್ಮ ಇತ್ತ ಪೂರ ಸಲ ಇಜ್ಜಕ್ಕ ಇತ್ತ ಪೂರ ಪಿಂಡೆನೆ ಕಟ್ಟದು. ಓ ಓ ಅಣ್ಣ ಬೈದ ಬೈ ಬಂಡ ಬೊಕ್ಕದಾದಾಗೆ ನೀನ್ ಬೈ ಏರ್ಗೆ ಅವು ಸೈ ಹಿಡ್ದೆ ಒಂದು ಪಾಡಕ್ಕೆ ನೋಡೊಂದು ಎಣ್ಣಿ ನಾನು ನಿನ್ನ ಕುದರ್ ಕುದರದ ಎನ್ನ ಪುದರ್ ಸರಳ ಬಂದು ಸರಳ ಬಂದು ಸರಳ ರಾಡ್ ರಾಡ್ ಅತ್ತುಂಬೆ ಸರಳಗೆ ಉದರಟ್ಟೆ ಸರಳವಾದುಂಡು ಸ್ವೀಟ್ ಉಂಡು. ಈ ಒಂಚೂರು ಇಂಚಿ ಬಲ್ಲ ಸ್ವೀಟ್ ಇತ್ತಿನಲ್ಲೇ ಪಿಜಿನ್ ಬತ್ತು ಸೈಪಿನಿ ಮಾರ್ಲೆ ಒಲ್ಲಂಡ ಯಾನ್ ಮೇಡಮ್ ಇರೆಗಾದೆನ್ನ ಒಂಜಿ ಪದ ಸರಸಕ್ಕೆ ಬಾರೆ ಸರಳ ತನಿಯಕ್ಕೆ ಬಾರೆ ಸರಳ ಕೈಪುಗು ತಾರೈ ಪಿರಲ ಸರಳ ಸರಳ ನಿಗಲೆ ಮರ್ಲ. ವಾವ್ ಸೋನು ಇಲ್ಲಿ ಗಿಟಾರ್ ಬಾರ್ಸರಿ ಬರ್ಪುಂಡ. ಎಂಕ್ ಗಿಟಾರ್ ಮಾತ್ರ ಕೊಳಲು ಬಿಟ್ಟಲು ವೀಣೆ ಸೆಕ್ಸ್ ಅಕ್ಷಕ್ ವಾದನ ತಂಬೂರಿ ತರವಲ್ಲ ತಗಿ ನಿನ್ನ ತಂಬೋರೇಶ್ವರ ಬರದೆ ಬಾರ್ಸದಿರೋ ಚರ್ಮೋರಿ. ಅಣ್ಣ ಒಂತೆ ಸಪೋರ್ಟ್ ಮಲ್ಪ್ಲೆ ಹಾಪುಂಡ ಗೊತ್ತಾಡ್ತಾ ಯಾನ್ ಏರಿಯಾ ಈ ಮರ್ಲೆತ್ತೆ ಮ್ಯೂಸಿಕ್ ಡೈರೆಕ್ಟರ್ ಸಪೋರ್ಟ್ ಮಲ್ಪ್ಲೆ ಗೊತ್ತಾಡ್ತಾ. ಸೋನು you know what ಎಂಕ್ ಗಿಟಾರ್ ಪಂಡ ಮಸ್ತ್ ಇಷ್ಟ. ಎಂಕ್ ಗಿಟಾರ್ ಕಲ್ಪವರ ಪ್ಲೀಸ್. ಆ ಬಣ್ಣಗೆ ಗಿಟಾರ್ ಬಣ್ಣ ಫಸ್ಟ್ ಇಷ್ಟ ಗೆಂಬೆ ಆ ಬಿರಿಡೆನ್ ತೂವನ ಹಾಕಿ ತಿನ್ಕಂದ ಗೆಂಬೆ ತಿನ್ಪಿನಕ್ಕೆ ದಾಲ ತೊಂದ್ರೆ ತುಯ್ ಒಡ್ತು ತಿನ್ಲ ತುಯ್ ಒಡ್ಜಿನೇನಪ್ಪಂಡ್ಯಾ ಉಪ್ಪದೊಟ್ಟೆ ಬೊಗ್ಗು ಮಾರ. ಅಣ್ಣ ಸಪೋರ್ಟ್ ಮಾಡ್ಲೆ ಗೊತ್ತುಂಟ ಖಂಡಿತ ಕಲ್ಪವೆ ಖಂಡಿತ ಕಲ್ಪವೆ. ಎಂಗಲ್ಲ ಪ್ರಕಾಶ್ ಮಾಸ್ಟರ್ ಬಂತೇರು ಈ ವಿದ್ಯೆ ನೀ ಒರಿಯ ದಿವನೊಡ್ಜೆ ನಾಲ್ ಜನಕ್ಕೆ ಪಟ್ಟಲ ಅಂದು ಅಂದ ಇನಿ ರಾತ್ರಿ ಪತ್ತೆರೆ ಶುರು ಮಾಡ್ಗಾನ ಅವಿಂಚಿನ ಪತ್ತರ ಪತ್ತರೆ ಗಂಟೆಗೆ ಮಾರ್ಲ ಅತ್ತಂಬೆ ಸೋನು ಓ ಒಂದು ಆಲ್ ಕೈಕ್ ಮಾದ್ರಂಗಿದೀಯರ ಬನ್ನತ್ತು ಗಿಟಾರ್ ಕಲ್ಪರೆ ಬನ್ನಿ ಅಂದ ಅಂದಪ್ಪ ಸೋನು ಇತ್ತವಂತ ಕಲ್ಪಲೆ. ಬೊಕ್ಕ ರಾತ್ರಿ ಅಂತ ಕಲ್ಪನೆ. ಈ ಆತು ದೂರ ಸೆಣಕಾಲ್ ಪರ್ಯಾಪಿ ಅಂತ ಕೈತಲ್ವಲ್ಲ. ಈತ್ಯಾವೆ ನನ್ನಂತೆ ಬಲ್ಲತ್ತ. ಈತ್ಯಾವೆ ನನ್ನಂತೆ ಬಲಯ. ಈತ್ಯಾವೆ. ನಿಗನ ಇಂಚಿನ ಮೊದಲ ರಾತ್ರಿ ಈ ಆತು ದೂರ ಹುಸಿಯಾಡ ಗಿಟಾರ್ದ ತಂತಿ ಮೀಟ ಏನೋ ಗೊತ್ತಾ ಕೈತಲ್ ಬತ್ತಡ ಸರಿ ಅಂದಾಜ. ತಂತಿ ದೂರಡೆ ಉಂಟು ಮೀಟಾರೆ ಅಪ್ನೆ. ಅವು ಆಪುಂಡು ಆಪುಂಡು ಅಂದ. ಎಂಕಲ ಆನ್ಲೈನ್ ಪುರ ಮಾತ ದೂರಡೆ ಮೀಟ ಒಣ್ಣಗೊಂತೆ ಸ್ಪೆಷಲ್ ಆಫರ್ ಯಾ ಮಗ. ಈ ಪೋರ್ತ ಈ ಕೈತಲ್ವಲ್ಲ ಎಂತ ಕೈತಲ್ವಲ್ಲ. ಈತ್ಯಾವೆ. ನನ್ನಂತೆ ಬಲ್ಲತ್ತ. ಈತ್ಯಾವೆ. ನನ್ನಂತೆ ಬಲ. ಈತ್ಯಾವೆ. ಯಾವ ಯಾವ ನನ್ನಂತೆ ಕೈತಲ್ ಬರ್ತಾರ ತಂತಿ ಕಟ್ತಾ ಇರಂడి. ಅಣ್ಣ ಸಪೋರ್ಟ್ ಮಾಡ್ಲೆ ದೂರ ಸೊನ್ನೆ ಐತಿ ಗೊತ್ತಣ್ಣ ಸಪೋರ್ಟ್ ಮಾಡ್ಕೊಡು. ಹಾ ಉಂದ ಗಿಟಾರ್ ಉಂದ ಗಿಟಾರ್ ಉಂದು ತುವೇರೆ ಏತು ಶೋಕುಂಡು ಆತೆ ದಿನ್ನಲೊಂಡು ಸುರುಕುಂದೆ ನಮ್ಮ ಕೈಟ್ ಬತ್ತೆರೆ ಕಲ್ಪೊಡು ಎಂಚ ಕೈಟ್ ಬತ್ತೆರೆ ನಾ ತುಕ ಪಸನು. ಗಿಟಾರ್ ಕೈಟ್ ಬತ್ತನ ಮಸ್ತ್ ಖುಷಿ ಆಪುಂಡು. ನೇನು ಕೈಟ್ ಬತ್ತಿ ಬಕ್ಕ ನನ್ನದಾದ ಮಲ್ಪುಡು. ಅವೇನು ಕೈಟ್ ಬತ್ತಿ ಬಕ್ಕ ನಾನು ಉಲಾಯಿ ಪಾತೋದು ಮಂಡೆ ತಡಿಗೆ ದಿದ್ದಿದ್ದೇಸು ಮಂಡೆ ಸಮಸ್ಯೆ ಮಂಡೆ ಸಮಂಡಲಿ ಅಲೆಗೆ ಸಂಗೀತದ ಗಂಧ ಗಾಳಿ ವರ್ಪುಜಿ ಮಾರ ಸಂಗೀತ ಮಾರ್ಲಿ ಅಣ್ಣ ಗೊತ್ತಣ್ಣ ತೆಕ್ಕಡ್ದ. ಹಾ ಓ ಪತ್ತಿನ ಸರಿ ಆತಿ ಜಾವು ಅಂಜ ಬತ್ತನು ಅಂಜ ಬತ್ತನು ನಾ ಪತ್ತಿನ ಎಂಜ ಗೊತ್ತುನಾ ದಾದಾಂಡಿ. ಅವು ಸಂಗೀತ ತುಲಂಕಿನಿ ಮಾರ್ಲಿ ಒಲಂಡ ಒಂದು ಇಂಚ ಪತಿಗೆ ಬೊಕ್ಕ ಬಿರೇಲಿ ಕೆಲಸ ಕರು ಬಿರೇಲ್ಡ್ ಮಿತ್ತ ತಿರ್ತ ತಿರ್ತ ಮಿತ್ತ ತಿರ್ತ ಮಿತ್ತ ಮಲ್ಪನಗ ಒಂಜಿ ನಮೂನಿದ ನಾದವರೆ ಸುರಾಪು ಅತ್ತೆ ನಿನ್ನ ಮೇಯ್ತ ಆಯ್ತು ಬೋತಿನಿ ಈ ಇಂಚ ಮಿತ್ತ ತಿರ್ತ ಮಿತ್ತ ತಿರ್ತ ಮಲ್ಪು. ಸೋನು ಓ ದೇವರೇ. ಬಿರೇಲ್ ಬೇನೆ ಆಪುಂಡು ಸೋನು. ಯಬ್ಬ ನಾನೆಲ್ಲ ಸುರುವೆ ಆತದಿ ಆತ್ ಪಕ್ಕ ಬಿರೇಲ್ ಬೇನೆ ಅದಾಂಡ ನನ್ನ ದಾದ ಮಲ್ಪುನಿಯ. ದಾದ ಮಲ್ಪುನ್ ಸೈಯಡ್ ಬೇರೆ ಏಸಿಗೆ ಅಣ್ಣ ಮಾರೆ ಸುರೇಶ. ಬಿರೇಲ್ ಬೇನೆ ಆಗತ್ತ ಮಾರೆ ಏನು ಅಲ್ಪ ಮಾರೆ ಅಲ್ಲ ಅರೆ ಬಿರೇಲ್ ಬೇನೆ ಅನ್ನು ಮಾರೆ ಒಂದು ಎನ್ನ ಬಿರೇಲ್ ಫ್ರೀ ಉಂಟು ಅವೇನು ಈ ಆತ ಸ್ಪೀಡ್ ಮಲ್ತಾಡ ಬಿರಲ್ ಬ್ಯಾನ್ ಎತ್ತು ಬಿರಲ್ದ ಕೆಪ್ಪೆರಟ್ಟು ನಮ್ಮ ಸುರು ಸುರು ಕ್ಯಾಪಲ ಅದೋಟು ಮಲ್ಪಡು ಅದೋಟು ಯಾನಿಸೆ ಪಣ್ಲಕ್ಕ ಬನೋಡಿ. A F J H I J K L N P L ನಿನ್ನ ಪಿ ನಾದುಂಡುಯ I ಟೊಂತ ಗೆಲ್ಪ ಪ್ರಿಚಿಡಿಲಯ A B C D E F J H I J K L N P L ನಿನ್ನ ಪಿ ನಾದುಂಡುಯ I ಟೊಂತ ಗೆಲ್ಪ ಪ್ರಿಚಿಡಿಲ ಫ್ರಿಜ್ ದೀಲೆ ನಿಗಲೇ ಕೊಂಡು ದೀಲೆ ಫ್ರಿಜ್ ಮಾರಿ ಲೋಲಂಡ ನಾ ಅವು ತಿಂಡದ ತಿಂದದ ಮಿತ್ತು ಬರಡು ಎಂಜ ತಿತ್ತಡ್ದು ಮಿತ್ತು ಬರಡು. ಬೊಕ ಏ ಅವು ಸಾಧ್ಯನೇ ಇತ್ತು ದೇಗ ಐಕೆ ಎಂಕನ ಅಬ್ಜೆಕ್ಷನ್ ಉಂಟು ಅದಲ್ಲ ದೇಗ ಪಿ ಆಪಲ ತಿರ್ತುಡೆ ಬೋಡು ದಾ ಅಂಜತ್ತವು ಯಾಮಂಟ A B C D E F J H I J K L N P ಪಂಡುಕ. A B C D E F G H I J K M N O P. ಅವು ಪೀತ ಸ್ವರ ಗಟ್ಟಿ ಬರಡು ಗಟ್ಟಿ ಬರಡು ಗಟ್ಟಿ ಬರಡು. ಅವು ಸಾಧ್ಯನೇ ಅಜ್ಜಿ. ದೇಗ್ಯ. ಈ ಗಟ್ಟಿ ಬರ್ರೆ ಚಾನ್ಸ್ ದೇಗ್ಯ. ಅಜ್ಜಿ. ದೇಪಂಡಾಲ್ ಕಾಂಡೆ ಪುಂಡಿ ಪುಂಡಿ ತಿಂತಿನ ಅಂಚಲ ನಿಕ್ಕ ಗಟ್ಟಿ ಬರೋಡ ಅಂಡ ಒಂಚ ಮೈ ದೆಟ್ಟು ಕಲರ್ತಿ ತಿನ್ಪವು ಇಗಿಡ ಅರವಡು ತಿನ್ಪವು ಎಂಚಿನ ಮನೆ ನೀ ಗಲ್ಡ ಮೂಲ ಪಾತ್ರೆ ಉಸಿಯಾಡ ಎಂಕೊಂಜಿ ನಾಲ್ ಓಟು ಕೂರ್ನಲ. ನಾ ಎಂಕಲ್ಲ ರಾಜೇಶ್ ಮಾಸ್ಟರ್ ಬಂತೇಳು ಪೀತ ಸ್ವರ ಯಾಪಲ ಗಟ್ಟಿ ಬರೋಡಂದು ಗೊತ್ತಣತ. ಈ ಇಂಚನೆ ಪ್ರಾಕ್ಟೀಸ್ ಮಾಡ್ತಾ ಪದೋಟು ಗೊತ್ತಣತ. ಅವು ಪ್ಲೀಸ್ ತಟ್ಟು ಮೇಯ್ತು ಆ ಪಣ್ಣು ಆಲಿತೆ ಯಾನ್ ಏನ ಒಂಡವಾಗೇನು ಏನಂಟಲ್ಲ ಆ ಖಂಡಿತ ಹೋದ ನಮ್ಮ ಅಜ್ಜ. ಎನ್ನ ಒಂಜಿ ಚಾಲೆಂಜ್ ಉಂಟು. ಇಂಜಿನ ಈ ಕಣ್ಣು ಮುಚ್ಚಿದ ಅಲೆ ಮೌತ್ ಕಿಸ್ ಬರೋಡಲ್ಲಿ ಅವು ಒಂಜಿ ಚಾಲೆಂಜ್ ಮರ. ಇತ್ತೆ ನಾನು ಕಣ್ಣು ಮುಚ್ಚಿದಲ್ಲಿ ಮೌತ್ ಕಿಸ್ ಕೊರ್ಪದಲ್ಲ ಗ್ಯಾರಂಟಿ ಗ್ಯಾರಂಟಿ ದೋಲಾಯ್ತೆ ಕಣ್ಣು ಕಣ್ಣು ಮುಚ್ಚ ಒಬ್ಬ ದೇವರೇನೆ ಎಲ್ಲ ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳುವು. ಸುರೇಶ, ಎಕ್ಕಡೆ ಲಕ್ಷದ ಪರಿಮಳ ಬರೋ ಕೈತಿ ವರ್ಣ ವಿಕ್ಷದ ಪರಿಮಳ ಬರೋ నుండి ಸಾರಿ ಮೀಯಲ್ಲ ಅಂತ ಸುರೇಶ ಯಾನಿತೆ ಮೌತ್ ಕಿಸ್ ಕೊರ್ಪ ಕೊರ್ಪ. ಜೇನು ತುಪ್ಪಯ, ಜೇನು ತುಪ್ಪ, ಜೇನು ತುಪ್ಪಯ. ಒಂದು ಅಯನ್ನ ತೀರ್ಥ ತುಟಿ ಅನ್ನ ಬಾಯಿಗೆ ಹೊರಿ ನಾನು ಮಾರಿ. ಏ ಸೋನು, ಓ ಜೇನು ತುಪ್ಪ ಅಲ್ಲ ಮಾರಿ, ಜೇನು ತುಪ್ಪಯ. ಈತ ಜೇನು ತೂಪ ನಮ್ಮ ತುಪ್ಪ ತುಪ್ಪ. ಹಾ, ಕಣ್ಣು ಬಿಡ್ಬಿನಾ? ಕಣ್ಣು ಬಿಡು, ಕಣ್ಣು ಬಿಡು ತೂಲಗೆ. ಖಾಲಿ ಸಿಗರೇಟ್ ಮುಗಿನ ಬಿಡ್ತಾರ ಅಂತ ಅಕ್ಕ ಬಂಟ ಡೀಲು ನೆನಪುಂಡ. ಬೇರು ಬೇ ಗಂಗು ಯಾನೆ ಗಂಗಾಧರೆ ಅಕ್ಕ ಬಂದಿನ ಡೀಲ್ ನೆನಪುಂಡೆಂಕು. ಅವೇತ ಇರುವ ಕೊಂಡ್ಲೇನು ಪರದೇಶಕ್ಕೂ ಸಾಗಾಟ ಮಲ್ಪುನ ಐಕ್ ಬೋರ್ಡ್ ಅಂತಮ್ಮ ಬೋಡೆ ಕುಟ್ಲದಲ್ಪ ಐನ್ ಕೊಂಡ್ಲೇನು ಕಿಡ್ನಾಪ್ ಮಲ್ದಿತ್ತ ಸೇಫ್ ಅದುಲ್ಲೇರ ತಗ್ಲು ಮುಲ್ಪಗಿತ್ತ ನಮ್ಮ ಬೋರ್ಡ್ ಅವಲೆ ಇಪ್ಪಡಗ್ಲು ಅಕ್ಕ ಬಂತೇರು ನೆತ್ತ 50% ಕಾಸ್ಲಾಗಿರತ್ತೊಂದು ಆತ ನಂದು ಈ ಡೀಲ್ ನಾನು ಎಂಚ ಫಿನಿಶ್ ಮಲ್ಪೆ ಅಂತ ತೂವಂದಿಕ್ಲಮ್ಮೆ. ಲಕ್ಷ್ಮಿ ಕುಂತು ಲಕ್ಷ್ಮಿ ನಿಕ್ಕಲ್ನ ಪರಿಸ್ಥಿತಿ ತೂನಾಗ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಲಕ್ಷ್ಮಿ. ಇಲ್ಲ ಈ ಮನಸ್ಸು ಮಲ್ತಂದ ಅಂಡ ನಿಕಲ್ನ ಕಷ್ಟ ಮಾತ ಪರಿಹಾರ ಆಪಿಲಕ್ಕ ಯಾನು ಮಾಡ್ತೇವೆ ಲಕ್ಷ್ಮಿ. ಇಲ್ಲ ನಿನ್ನ ಫಲ ಏ ಕುರ್ಚಿಯಲ್ಲಿ ನಿನ್ನ ಅಮ್ಮೇರು ಓಲು ಓಲು ಪೋಸ್ಟ್ ಆಫೀಸ್ ಕಾಗದ ಪಟ್ಟದ್ದು ಮಸ್ತ್ ಭಂಗ ಬರೋದಿಲ್ಲ. ಈ ಮನಸ್ಸು ಮಲ್ತಂದ ಅಂಡ ನಿಕಲ್ನ ಕಷ್ಟ ಮಾತ ಪರಿಹಾರ. ಲಕ್ಷ್ಮಿ ನಿಕ್ ದಾಯ ಅರ್ಥ ಒಂದಿಚ್ಚಿ ಅಲ್ಲ ನಿನ್ನ ಈ ಪೊರ್ಲದ ರೂಪ ಈ ಒಟಾರದ ನಾಲ್ಕು ಗೋಡದ ನಡುಕು ಮಾಜೊಂದುಂಡು ಲಕ್ಷ್ಮಿ. ಈ ಮನಸ್ಸು ಮಲ್ತಂದ ಅಂಡ ನಿನ್ನ ಈ ಪೊರ್ಲದ ರೂಪಗೂ ಯಾನು ಕಲೆ ಕೊಡ್ತ ಕಲೆ ಕೊರ್ರಿಗ್ ಈ ಏರನ್ನು ನಿಕ್ ಗೊತ್ತುಂಡ ಗಂಗು. ಲಕ್ಷ್ಮಿ ನಿಕ್ ದಾಯಗ ಅರ್ಥ ಆಪಿಲ್ಪಡೆ ಇನಿ ಎತ್ತಡೆ ಅಲ್ಲೇ ನಿನ್ನನ್ನು ಮದ್ಮೆ ಅಪ್ಪಿನಿ ಅನ್ನತ್ತಲ್ಲ ನಿನ್ನ ಹಣೆ ಬರ ಏನ ನೆಂಗೊತ್ತಜ್ಜ. ಏಯ್ ಆಟ ಬರೋದಿಲ್ಲ ಬರೇ ಮರ್ಯಾದೆ ಬಡೊಂದಿಲ್ಲ ಕುಟುಂಬ ಕೈ ಏಕೆ ಆಗ ಐದು ಗೊತ್ತಿದೆ ಗಡಬಡಿಯ ಜಾಸ್ತಿ ಹತ್ರ ನಿಕ್ಕ ಒಂದು ಒಂದು ಪರ್ದು ಗಲಾಟೆ ಮಾಡ್ತಾರೆ ಗಡಂಗತ್ತುಂಬೆ ನಿನ್ನ ಅಪ್ಪೆ ನಿಕ್ಕ ಜನ್ಮ ಕೊಡ್ತೀರಾ ದೇವಸ್ಥಾನ ಮೆಂದು ದೇವಸ್ಥಾನ ಮೇ ಈ ವಿಚಾರ ಮಾಡಿ ಬಂದಿತ್ತು. ಅಣ್ಣನ ಕಾಲಾಯ್ತು ಪಪ್ಪ, ಅಣ್ಣಗೆ ನೆರಡಿ ಪಪ್ಪ. ಲಕ್ಷ್ಮಿ ನಿಕ್ ಗೊತ್ತಾಗ್ಲಿ ಪೋವುಲೈ. ದಾಯಕ್ ಮೇ ಆಯ್ ದಾಯಕ್ ಮೇ ಹಾಕೊಂದುಲೈ. ನನ್ನ ಒಂದು ದೇವಸ್ಥಾನ ಪಪ್ಪ, ನನ್ನ ಒಂದು ದೇವಸ್ಥಾನ. ಎಂಕು ದೇವಸ್ಥಾನ ಒಂಜೆ ಮಸಡಲ ಒಂಜೆ ಅಂತೀನಿ. ದೇವರ ಕಜ್ಜಿಯನ್ನ ಅಪ್ಪೆನೆ ತಾತಿ ಬೊಕ್ಕ ನನ್ನ ಒವಿಯ ದೇವಸ್ಥಾನ ಪಪ್ಪ, ಓ ದೇವಸ್ಥಾನ. ಈ ದೇವಸ್ಥಾನದ ಕೂಡ ಹಿಡಿಪುನು ಕಾಲಿ ಕುರ್ತಾಲ ಬಳಸದ ಪಿಶಾಚಿನಿ ಅಪ್ಪಪ್ಪ, ಕಾಲಿ ಕುರ್ತೆಲ ಬಳಸದ ಪಿಶಾಚಿನಿ. ಅನ್ನುಬೆ ಅನ್ನುಬೆ ಮೂಲಿಪ್ಪುನು ತಂಗಿಲ್ ಪೂರಾಗಿಲ್ಲ ಕುರ್ತೆಲ್ ಮನಸ್ಸಾಗಲುಂಬೆ. ಇಯೋರಿ ಇಯೋರಿ ಮಲ್ಲ ಬಂಗಾರ ತಂಬೆ. ಓ ಬಂಗಾರು ನಿಂದ ಆತಟ್ಟ ಗುಣ ನಡೀತಾ ಯಾಯ ದಾಯಗ ಹಾಕೊಂತ ಆಯ ದಾಯಗ ಬೈ ಹಾಕೊಂಡಿತ್ತ. ದಾಯಗ ಪೊಕ್ಕಡೆ ಆಯಾಗ ಹಾಕುವರು ಆಯ ಈನ ಮಲ್ತಂದು ಎನ್ನಡಿಕೆಯಲ್ಲಿ ಯಾನ್ ಬಂದ್ಬೆ. ಆಯ್ ಸುರೇಶ್ ಬತ್ತದು ಗಂಗುನ ಕೈಕಾರ್ ಬಸದು ಕೇಂಡೆ ಇಂಕೊಂಜ 500 ರೂಪಾಯಿ ಇತ್ತಿನ ಕೊರ್ಲೆ ಬಂಡೆ. ಐಕ್ ಗಂಗು ಕೇಂಡೆ ನಿಕ್ಕು ದುಡ್ಡು ಕೊಂಡೆ ಇಂಕ್ ಪಿರ ಇಂಚ ಕೊರ್ಪ ಯಾಪ ಪಿರ ಕೊರ್ಪ ಅಂದು ಕೇಂಡೆ. ಐಕ್ ಕಾಸು ಪಿರ ಕೊರ ಮುಟ್ಟ ಎನ್ನ ತಂಗಡಿನ ಈಯೇ ದಿವಲ್ಲ ಅಂದು ಬಣ್ಣಿ. ಯಾರು ಎಲ್ಲ ತಂಗಡಿಗೆ ಹಚ್ಚ ಪನ್ವೇನಪ್ಪಪ್ಪ, ಎನ್ನ ಮೋಕಿದ ತಂಗಡಿಗೆ ಯಾರು ಹಚ್ಚ ಪನ್ವೇನಪ್ಪ? ಇಚ್ಚಿಬಪ್ಪ ಅದು ಸುಳ್ಳು ಮಾಡುತ್ತಲೇರು ಪಪ್ಪ, ಅದನ್ನು ಸುಳ್ಳು ಮಾಡುತ್ತಲೇರು. ಸುರೇಶ ಜೀವಪ್ಪ ಕೇರಿಯಮ್ಮೆ ಜೀವಪ್ಪ ಕೇರಿಯ ಗಂಗರ ಬರ್ರಿ ಕಾಸಿಚ್ಚಿಂದು ನಿನ್ನ ಒಪ್ಪ ಬಿಟ್ಟು ತಂಗಡಿನೇ ಮಾರೇ ಬಿದ್ದಾಡ್ದತ್ತ. ಒಂದು ವೇಳೆ ನಿನ್ನ ಅಪ್ಪೆ ಮೀರಿ ಬದುಕದಿತ್ತು ಅಲ್ಡ ಈ ಈ ಅಲೆಲ್ಲ. ಏ ಸುರೇಶ ಕಾಸ್ ಕೊಡದೆ ಕಾಸ್ ಕೊಡದೆ ಬರ್ರೇಗಿ ಎಂಕಲ್ನ ಅಕ್ಕ ಬಂಡಿಲಕ್ಕ ಕೇಂಡಡ ಬದುಕಿಯಾ ನಿದ್ದಿಂದಾಂಡ ನಿನ್ನ ಇಲ್ಲದ ಕುಲೆ ನಿಕ್ಕು ಮರಳು ನಾಯಿಗೆ ಹಾಕಿಲಕ್ಕ ಹಾಕದ ಕೆರುವೆರುಮೆ. ತೆಲಿಪುಲೆ ತೆಲಿಪುಲೆ ಯಾತು ಮಾಟ ಆತು ತೆಲಿಪುಲೆ. ನಿಗನ ದಿನ ಇಂಚನೆ ಪುನ ಬಂದು ಎನ್ನಡೆ ಇಂಚನೆ ಪುನ ಅಂದ್ರೆ ಎನ್ನಡೆ ಎನ್ನನು ಎನ್ನ ಪಪ್ಪನು ದೂರ ಮಲ್ಪೆರೆಗೆ ಬೊಚ್ಚ ಒಂದಿನ ಕತೆ ಕಟ್ಟಿಯ ಎನ್ನ ಪಪ್ಪನ ಕಣ್ಣನಿರ್ಲ ಎನ್ನ ತಂಗಡಿನ ಶಾಪಲ ನಿಗನನ್ನು ಖಂಡಿತ ಬಿಡ್ಬಿಟ್ಟಿ, ಖಂಡಿತ ಬಿಡ್ಬಿಟ್ಟಿ. ಆಟೋಟು ಬೇರೆ ಒಂದಿತ್ತಿನ ರಕ್ತಾಸಿರನ ಕೆರ್ರೆಗು ಆ ದೇವರು ನಾನಾ ರೂಪಡು ವೈದ್ಯರಿಗೆ ನಿಗನ ಈ ಅಟ್ಟಹಾಸನು ಮಟ್ಟ ಮಾಡ್ರೆಗು ಆ ದೇವರು ಖಂಡಿತ ಏರೆಲ್ಲ ಕಡೆ ಉಂಟು ಖಂಡಿತ. ಏ ಕಾವೇರಿ ಈ ಅಟ್ಯಾಪುಜ ಈ ಹಾಳಾದ ಬಾಪೈ. ದಾದಾಂಡು ದಾಯಿಗಿಂಚವರನ್ನೇ ಪೋರ್ತು ನಡ್ಕೊಂದುಲ್ಲ. ನಮ್ಮ ನನ್ನ ಸೈಪಿನ ಕಾಲ ದೂರಜ್ಜಕ್ಕ. ದಾದಾಂಡ್ಯಾ ನೆನಪುಂಡಕ್ಕ ನಿಕ್ಕ 10 ವರ್ಷ ಪಿರಾವುಡು ನಮ್ಮ ಬಾಂಬೆ ಡಿಪ್ನಾಗ ಇಡೀ ಅಂಡರ್ ವರ್ಲ್ಡ್ ನೇ ಗಡಗಡ ಗಡಗಡ ನಡ್ಗೈನ ಆ ಎಸಿಪಿ ಅರ್ಜುನ್ ಇನಿ ನಮ್ಮವ್ರಿಗೂ ಟ್ರಾನ್ಸ್ಫರ್ ಆದ ಬರಂದುಲ್ಲೆಗೆ. ಆತೆ ತಕ್ಕ ಆಯಗ್ ಹೋಮ್ ಮಿನಿಸ್ಟರ್ ಇನ್ಫ್ಲುಯೆನ್ಸ್ ಪೂಜೆಗೆ ಹೋಮ್ ಮಿನಿಸ್ಟರ್ ಫುಲ್ ಪವರ್ ಕೊಡ್ತೇರಿಗೆ. ಆತೆತ್ತು ನಮ್ಮ ಪುಣ್ಲಿನ ಪರದೇಶಕ್ಕೂ ಸಾಗಾಟ ಮಲ್ಪನ ತಂದೆ ಮೂಲೆ ನಡತೊಂದುಂಡು ತಾಯ ಗೊತ್ತುಂಡಿಗೆ. ಬೈಕ್ ಬೋರ್ಡ್ ಆತು ಲಾಡ್ಜಿಂಗ್ ಕಾರ್ ಪವರ್ ರೈಡ್ ಮಲ್ತೊಂದುಲ್ಲೆಗೆ. ಇತ್ತೆ ಇಂಕ್ ಫೋನ್ ಬತ್ತುಂಡು ಆಯೇ ನಮ್ಮನ್ನ ಎನ್ಕ್ವೈರಿ ಮಲ್ಪೆರಿಗೆ ಇಡೀಗೆ ಬರಂದುಲ್ಲೆಗೆ. ಈ ಪೊರ್ತುಡು ನಮ್ಮ ಸಾದಿಗೆ ಮುಳ್ಳಾದು ಆ ಅರ್ಜುನ್ ಬರಂದಿಲ್ಲೇನ ಸುರುವಾಂಡು ಈ ಕಾವೇರಿನ ಶನಿ ದೇಶ ಸುರುವಾಂಡ. ಹೊರಡೆ ಸರ್, ಎಂಕಲಿಡ್ದು ದಾದಾ ಅವಳು ಎಂಕ್ ಇರ್ನ ಗುರ್ತಾಯ್ಜತೆ ಸರ್. ಕಾವೇರಿ ನಿಕ್ಕೆನ್ನ ಗುರ್ತಾವಂದ ಕುಲ್ಲು ಆಂಡ ಎಂಕ್ ದಿನ ಗುರ್ತ ಅಡ್ಡೆ ಉಂಡು ಬಂಡ ನಿನ್ನ ಜಾತಕರ ಎನ್ನ ಕೈಟುಂಡು. ಅಪಗಂಡ ಇರು ಮಲ್ಲ ಜನನೇ ಆದಿಪ್ಪೋಡು. ಏ ಗಂಗು ಸರಿಗುಂಜಿ ಕುರ್ರೆ ಕೃಷಿ ಕೊಡತ್ತ ನಾನು ಕುಲ್ಲರೆ ವಜನತ್ತು ಈಗ ಎನ್ಕ್ವೈರಿ ಪರವಾಗಿದ್ದೀವಿ. ಎನ್ಕ್ವೈರಿ ಎಂಕಲೇನ ಎಂಕಲು ಅಂಚಿನ ತಪ್ಪು ದಾದ ಮಲ್ದ ದಾದ ತಪ್ಪು ಮಲ್ತಂದು ಕೇಳ್ಚು ಕಾವೇರಿ, ದಾದ ತಪ್ಪು ಮಲ್ಚಂದಕ್ಕೇನು ಇಲ್ಲ ನಿಗಲ ನಾಟಕ ಪುರ ನಡಪಂದು ಎಂಕುಲು ಅನ್ಕೊಂಡ್ರ ಪ್ರಕಾರ ರೌಡಿ ಶೀಟಿಡ್ ಸುರು ತಪ್ಪದಾರಿ ಪುರ ನಿನ್ನನೆ ತುಲೆ ಇರಗೇರು ತಪ್ಪು ಮಾಹಿತಿ ಕೊಡ್ತಿಪ್ಪೋಡು. ಯಾನು ಅಂಚಿತ್ನ ಪೊಣ್ಣತ್ತು ಈ ಒಂಜಿ ಹಿಂದೂ ಧರ್ಮದ ಸೀದಾ ಸಾದಾ ಸಭ್ಯ ಗ್ರಹಿಣಿ ಎನ್ನ ಕಂಡನೆ ಪೋಸ್ಟ್ ಮ್ಯಾನ್ ಎಂಟು ರಟ್ಟು ಜನ ಜೋಕುಲು ಲಕ್ಷ್ಮಿ ಬಕ ಸುರೇಶಿ ಬಕ ಉಂಬೆ ಎನ್ನ ಮೆಗ್ಗೆ ಗಂಗು ಬಂದು ಈ ಒಂಜಿ ಕಿಂಜ ಸಂಸಾರ ಡಿಯಾನು ಮಸ್ತ್ ಪೊರ್ಲುಡುಲ್ಲ ಬಕ ರೌಡಿಸಮ್ ಗ್ಯಾಂಗ್ ವಾರ್ ಎಂಕ್ ದಾಯಕ್ ಬಂಡ್ಲೆ ಸರ್. ವಾಹ್ ವಾಹ್ ಕಾವೇರಿ ವಾಹ್ ಎಕ್ಸಲೆಂಟ್. ನಿನ್ನ ಅಭಿನಯಕ್ಕೆ ಮೆಚ್ಚೋಡಿ. ಮುಂದೆ ನಿನ್ನ ಅಭಿನಯ ಓರನ ನಾಟಕ ಬಂತರು ಮಲ್ದಿತ್ತೋಡ ಸುರತಿ ನಾವು ನಿಕ್ಕೆ ಆಯ್ತು ಡೌಟ್ ಹೆಚ್ಚಿ. ಏಯ್ ದಾದಾ ಬಂಡ ಹಿಂದೂ ಧರ್ಮದ ಸೀದಾ ಸಾದಾ ಸಭ್ಯ ಗ್ರಹಿಣಿ. ಏಯ್ ಪಣ್ಣು ನೆನೆ ಮುಕ್ತ ಪಣ್ಣು ಜೋಕನ ಕಾಸುಗೋಸ್ಕರ ಪರದೇಶಕ್ಕೆ ಮಾರನು ಬಿಲ್ಡರ್ಸ್ ಕಡ ಹಪ್ತ ವಸೂಲಿ ಮಲ್ಪುನು ಕಾಲೇಜಿದ ಆಡು ಕೊಡ್ಲಿಕ್ಕೆ ಡ್ರಗ್ಸ್ ಸಪ್ಲೈ ಅನ್ಪುನು ಪೊಣ್ಣನ ನಕ ಚಿತ್ರೀಕರಣ ಮಾಡ್ತದ್ದು ಬ್ಲ್ಯಾಕ್ ಮೇಲ್ ಮಲ್ಪುನು ಯಾವ ಓಡ. ಏಯ್ ಉಂದರ ನಿನ್ನ ಹಿಂದೂ ಧರ್ಮದ ಸಂಸ್ಕೃತಿ ಅವಡಿಯತ್ತೋ ಹಾಳು ಬೇಲೆ ನಾನು ಮಲ್ದೆ ದಾದ ಮಲ್ಪರ ಅಪ್ಪುಡು ನಿನ್ನಾಡ್ದು ದಾದ ಮಲ್ಪರ ಅಪ್ಪುಡು ಅವ್ವೇತೋ ಜನ ಪೊಲೀಸ್ ಆಫೀಸರ್ ತಗ್ಲು ಬತ್ತದು ಮೂಲು ಸ್ಟೈಲ್ ತೋಜಾಯರು ನಡು ಈ ನಿನ್ನ ಮರ್ಜಿಡಿಡೆಗೆ ಬತ್ತಿತ್ತನ ಈ ಮುಲ್ತದ ಪೋಪಿನಿ ಈ ಕಾವೇರಿನ ಮರ್ಜಿಡೆ. ಕರೆಕ್ಟ್ ಬಂಡ ಇದೇ ಕಟ್ಟಿರೋ ನಿಕ್ಕೆ ಈತ ಅಹಂಕಾರ ಇಪ್ಪರಾಗ ನನ್ನ ತೊಡ ತಟ್ಟದ ಮೀಸ ತಿರ್ಕ ಒಂದು ತಿಗಲಾಡದ ಒಬ್ಬ ಎಂಕತಿ ಪಡು ಕಾವೇರಿ ಇದ ಮುಟ್ಟ ಈ ಮೊದಲ ಮಾತಾ ಅಪರದಗು ವಾ ಶಿಕ್ಷಾ ಕಾಲೇಜ್ ನಿಕ್ಕ ದಳ ಪೂಜೆ ಗೊತ್ತುಂಟು ನಿನ್ನ ಪುದಾರು ನಿನ್ನ ಇನ್ಫ್ಲೂಯೆನ್ಸ್ ಆ ಸ್ಟಾಪ್ಗುಂಟು ಐಕೆ ಕಾನೂನು ಸ್ಟೈಲ್ ಬಂದ ನಿಕ್ಕ ಅರ್ಥ ಒಂದು ಬಂದು ಇಲ್ಲ ಎಣ್ಣ ಸ್ಟೈಲ್ ಪಾತ್ರ ಬಂದು ಹೋಗ್ಕೊಂಡು ಬರ್ತೀನಿ. ಸ್ಟೈಲ್ ಅವ್ವೇತೋ ಜನ ನಿನ್ನಂಚಿತ್ನ ಆಫೀಸರ್ನಾಗಲಿ ಬತ್ತದು ಅಗಲ್ನ ಸ್ಟೈಲ್ ತೋಜಾಯರ್ ಆಂಡ ಈ ಕಾವೇರಿನ ಒರಿಜಿನಲ್ ಸ್ಟೈಲ್ ಮಾತ ಟುಸ್. ಈ ಎನ್ನ ಪಿಸ್ತೂಲ್ ಇಪ್ಪನು ಬಜಿ ಬುಲೆಟ್ ಅತ್ತು 40,000 ವಾಟಿನ ಕರೆಂಟ್ ಒಂದು ನಿಕ್ಕ ತಾಗನೆ ಸೈಪಿನಿ ಬಿಡು ಗೋಕರಣ ಬಿಟ್ರೆ ನಿನ್ನ ಬಂಡೆನ ತಿಕ್ಕಂದು ಜಾಗ್ರತೆ. ಏಯ್ ಓಯ ಪೋ ತೂತೆ ಮಸ್ತ್ ಗೋಪುಜಿ ಅಪ್ಪಗ ಅಪ್ಪಗ ಬರಲ್ಲೇಪ್ಪ. ನಿನ್ನ ಬಂದು ಗೋಕರ್ಣಡು ಯಾನ್ ಬಿಡ್ಪ. ಆ ಟೈಲರ್ ಒಂಜಿ ಅರು ಕೊಲ್ಲೆರೆ ಉಂಡು. ಅರು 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 ಕೊಲ್ಲೆರೆ. ಒಕ್ಕ ಮಧ್ಯಾಹ್ನ ಮಲ್ತಿದ್ದ ಮಧ್ಯಾಹ್ನ. ಒಕ ಬೊಕ ಒಂಜಿ ಪ್ಯಾಂಟ್ the ಜುಪ್ಪು ಬಾತುಂಡು. ಕೊರು ಕೊರು ಮಧ್ಯಾಹ್ನ ಮಲ್ತಿಪ್ಪ ಕುಲ್ಲಾರ ಕುಲ್ಲಾರ ಕಾಂಡೆ ಹರಾತ್ ಮಾತ ಬೊಲ್ಲುಜೆ ಅಂದ ಅಂದ ಅಂದ. ಒಂದು ಮಗಲು ದೂರ ಬೋತೋನು. ಮಗಲ ಮಗ ನುಲ್ಲೊಂದು. ಏನ ಸಜ್ಜಿಗೆ ಅಂತೋಲ್ಲ. ಅಲ್ಲ ಇದಾರ್ದಿಪ್ಪರು. ಅಂದ ಬರ್ಪೆ ಕಾಲೇಜ್ ಬರ್ಪೆ. ಒಡೆಂತೆ ಒಡೆಂತೆ. ಕಾಲೇಜಿಗೆ. ಅಂಚನೆ ಬರ್ನ ಕೊಂಜಿ ಮಲ್ಲ ಒಟ್ಟ ಸೂಜಿ ಬತ್ತಲ್ಲ ಅವ. ಐಕ್ ನೆಟ್ ನೂರು ಚೂರ್ಲ ಹೋಗುಜಿ. ಓಕೆ ಸೋನು ಯಾನ್ ಕಾಲೇಜ್ ಹೋದ್ ಬರ್ಪೆ. ನೋಟ ಬಂಗಾರವಾಯಿತೆ ಶ್ರೀವಲ್ಲಿ ಮಾತೆ ಮಾಣಿಕ್ಯವಾಯಿತೆ. ನೋಟ ಬಂಗಾರವಾಯಿತೆ ಶ್ರೀವಲ್ಲಿ ನಗುವೆ ನವರತ್ನ. ಅತ್ತ ಮಾರ ಈ ಎಕ್ಕಡು ಸಮಾಜ ನಿಕ್ಕೇನಾಯ್ನೆ. ಸರಿ ಇಲ್ಲ ಮಾರೆ, ಸ್ಟೈಲ್ ಸ್ಟೈಲ್ ಅವು. ಓ ಸ್ಟೈಲ್. ಮಗ ಅವು ಸೈಯಡ್. ಇಲ್ಲ ಯಾನ್ ದೇವಸ್ಥಾನ ಹೋದ್ವರ್ಪ. ಉಂಟು ಏನು ಇತ್ತೆ ಈ ದೇವಸ್ಥಾನ ಅಂದ್ ಯಾನ್ ದೇವಸ್ಥಾನ ಅಲ್ಲಿ ಕಾಲೇಜಿಗೆ ಯಾನು ನಿನ್ನಡ ಕೇಳು ಕಾಡೆ ರಾತ್ರಿ ಅಡಿ ದಾಲ ಪಾತೆ ಅಂತಾರ. ಜೆ ಕೊಡ ರಾತ್ರಿ ಪದ ಗಂಟೆ ಆಯ್ತು ಅಂತ ಬಾತಿ ನೋಡಿ. ಕಾಲೇಜ್ ಹೋದ್ ಬರ್ಪೆ ಬಾಯ್. ನೋಟ ಬಂಗಾರವಾಯಿತೆ ಶ್ರೀವಲ್ಲಿ. ನಾನು ಎತ್ತೀನಿ. ಒಂದು ದೂರ ಬಿದ್ದಂಡಿ. ಕಾಲೇಜಿಗೆ ಈರು. ಯಾನು ಗಡಂಗು ಬಿ. What? ಅತ್ಯ ದೇವಸ್ಥಾನ. ದೇವಸ್ಥಾನದ ಅವು ಎಣ್ಣೆ ಎಣ್ಣೆ ಪಾಡ್ರಿಗೆ. ಓಯ್ ನಿಖಿಲ್ ಎಣ್ಣೆ ದಿನಾಲ ಪಾಡುವಾರ? ಆ ಎಂಡ ದಿನಾಲ ಬಾಡು ಯಾನ್ ಮಾತ್ರ ವಾರ ಡ್ರಡ್ ಸರ್. ಹೌದಾ ನೀವು ವಾರ ಡ್ರೆಸ್ ಅತ್ತಿ ದಿನಾಲ ದಿನಾಲ ಬೈಪೆರ ಪೂಜಾ ದಿನಾಲ ಬಂಡ ಹೀಟ್ ಆಪುಜ. ಹೌದಾ? ಹೀಟ್ ಆಪುಂಡ? ಅಂದೊಂದು ಆಯ್ 32 ರೂಪಾಯಿ ಬೊಂಡ ಬರ್ಪುಜಿ. ಅತ್ತಿಯೇ ಬೊಂಡದ ರೇಟ್ ಗಿಂತ ತಾರೆ ತಿರ್ಗುಂಡು ಮಾರ್ಲಿ. ಓಯ್ ಎಣ್ಣೆ ಪಾಡುಂಡ ಗ್ರಹಚಾರ ಪೋಪುಂಗೆ ತಂದ. ಗ್ರಹಚಾರ ಪೋಪುಂಡಜ್ಜ ಹೆಂಗ್ ಗೊತ್ತುಚಿ ಮೈಕೈ ವೇನೆಂತ ಪೋಪು ಬಲ ನಮ್ಮ ದೇವಸ್ಥಾನ. ನೋಟ ಪಾಪ ಅದಲ್ಲಿ ದೇವಸ್ಥಾನ ಪೋಯ್ ಬಂಡಿನ ದೇವಸ್ಥಾನಗೂ ದೇವಸ್ಥಾನಗೂ ಇಡೀ ನಮ್ಮಡಿ ನೀರು ದೂರ ಬಿದ್ದಂಡಿ ಕಣ್ಣದ ದೇವಸ್ಥಾನ ಪೋಯಿಂದು. ಹೇಳಿ ದೇವಸ್ಥಾನ. ಯಾ ಇನ್ನಿ ಪಪ್ಪಲ್ಲೇ ಸೋಲೆ ಯಾ ನೆಕ್ಸ್ಟ್ ಟೈಮ್ ಬರ್ಪೆ ಬಾಯ್ ಪಾಪ ಬಾಯ್ ಸೋನು ಬಾಯ್. ಅಲ್ವಾಡ ನಮ್ಮ ಪೋಯ್ ದೇವಸ್ಥಾನ ಕಣ್ಣೇತ ದೇವಸ್ಥಾನ. ಎಂಗಲ್ ಗೋಪುಜಿ ದೇವಸ್ಥಾನ ಎಂಗಲ್ ಗೋಪುಜಿ ದೇವಸ್ಥಾನ ಎಂಗಲ್ ಗೋಪುಜ ದೇವಸ್ಥಾನ ದಾನಿ ಬಡ್ಚಿ. ಎಂಗಲ ಇನಿ ಅಮ್ಮೆ. ಓ ಅಮ್ಮೇರ್ ಪೋಯರಾ ನಿನ್ನ ಅಮ್ಮೇರ್ ಯಾತಿ ಜೋಕ್ಲು. ನುತ್ತ ಒಂಜಿ ಗುರುತಾಯ ಮಹಾಭಾರತ ದುರ್ಯೋಧನೆ ಕಡೆ ತಕ್ಕಲಿ ಯಾನಲ್ಲ ಎನ್ನ ಬಲಯ ಪ್ರೇಮನಾಥಿ ಪ್ರೇಮನಾಥಿ. ಲೈಟ್ ಕೊರ್ಲುಂಡು ಮಾತ ಚೂರ್ಲ ಬರ್ಪುಜಿ ಬಾರಿ ಲಾಯ್ಕದ ಬೆಂದ್ರು ಲೈಟ್ ಮಾಡೋದು ಲೈಟ್ ಮಾಡೋದು. ಅಂದ್ ಏರ್ ಬೆಂದ್ರಿ ಏರ್ ಕೆಂಡೇರಿ ಎದ್ದಂಡಿದಿ ಬದಲೇರಿ ಬೆಂದ್ರಿ ಏರ್ ಕೆಂಡೇರಿ. ಮಂದ್ರಿ ಮಂದ್ರಿ ಬಲ್ಲು ಜನ್ ಮಂದ್ರಿ ಪ್ಯಾಂಟ್ ಶರ್ಟ್ ಮಾತ್ರ ಬಲ್ಲು ಮಾತ್ರ ಬಲ್ಲು ಜನ್ they ಒಯ್ ಯಾನು ಪಣ್ಪೇರಿಗೆ ಈರು ಪ್ಯಾಂಟ್ ಅಂಡ್ಲ ಬೊಲ್ಲಿಲಿ ಅಂಗಿ ಅಂಡ್ಲ ಬೊಲ್ಲಿ ಇಜಿಂಡ ಬಾಯ ಅಂಡ್ಲ ಬೊಲ್ಲಿದಿ ಎಂಕಲಿ ದಾಲ ಬೇಜರಿಜ್ಜಿ ಆಂಡ ರಾತ್ರಿಗೆ ನಾ ಕುಂಬಟ್ ಮಿಷಿನ್ ಕಟ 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 ಅಂದುಂಡತಿ ರಾತ್ರಿ ಸೌಂಡ್ ಮಲ್ಪಡಿ ಇರೇ ಗಂಟಲ್ದಂದು ಒಂಜಿ ಚೂರ್ ನಿದ್ರೆ ಗೊತ್ತಾಂಡ ಇರಿಗು ಪಗೆಲುಗು ಬೊಲ್ಲಿಲೆ ಪಗೆಲುಗು ಅವೇ ಎಲ್ಲ ಪನ್ಪಿನಿ ಪಗೆಲುಗು ಆಲ್ ಪನ್ಪಿನಿ ಮಗಲ್ ಪಗೆಲ್ ಕಾಲೇಜ್ ಪೋಪೆ ಪಗೆಲ್ ಬೇಲೆ ಪೋಪೆ ರಾತ್ರಿ ಕಾಲೇಜ್ ಪೋಪೆ ಅನ್ಪಿನಿ ಯಾನ್ ಪಗೆಲ್ ಬರ್ತೀನಿ ಈರ್ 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 ಬೋಪು ಜರ ಕೊಡೆಗೆ ಇರ್ನ ಅಮ್ಮಾಡಿ ಉಂದೆ ಮಿತ್ತು ವೈಕುಂಠ ಬಾಬು ಜರ ಮಿತ್ತ ಈ ಸುರುಪೋಲ ಯಾನ್ ಬೊಕ್ಕ ಬರ್ಪೆ ಅರ್ಜೆಂಟ್ ಪ್ಯಾಂಟ್ ಬಲ್ರು ಮಾನ್ಯ ಬರಗಟ್ನ ಇಡಲಿ ಇಡಲಿ ಈರ್ ಖಾಲಿ ಅಂಗಿ ಪ್ಯಾಂಟ್ ಮಾತ್ರ ಬೊಲ್ಲು ಒಂದು ಪುಣ ಬೊಲ್ಲು ಜರ ಪುಣ ಏರನ್ನ ನಿನ್ನವ ಒಳ್ಳೆನ ಮಾತ್ರ ಯಾನ್ ಬೊಲ್ಲುಜಿ ಪ್ಯಾಂಟ್ ಶರ್ಟ್ ಮಾತ್ರ ಬೊಲ್ಲು ಪ್ಯಾಂಟ್ ಶರ್ಟ್ ಓಲೆಯಲ್ಲಿ ಬೊಲ್ಲೆಯಲ್ಲಿ ಏ ಕುಂಟು ಕೊರ್ತಾ ಬೊಲ್ಲು ಬೊಲ್ಲು ಈ ಕೆಪ್ಪಡ ವಾತ್ಯ ನಂದ ಯಾನ್ ಆ ಜಂಟ ಲುಂಗಿ ಕೊಡ್ತೀನಿ ನನ್ನ ಚಟ್ಟಿ ಬಲ್ಲಿ ಕೊರ್ಕೊಂಡು ಇಂಚಿನ ಆ ನಮ್ಮ ಮೆರತಾನು ಬಿದಾಡ್ನೇತ ಮೆರತಾನು ಎಂಜಿನ ಮೇರೆ ಬಕ್ಕ ಮೆರತಾನು ಎಂಜಿನ ಬಕ್ಕೋಡಿ सब लोगों को मैं धन्यवाद अर्पित करता हूँ। ಮಾತಾ ಭಾಷಣ ನನ್ನ ಮುಂದೇನೊಂದಿಲ್ಲ ಗಾಡಿಗೆ ಎತ್ತಡ ಜನ್ಮ ಸಾರ್ಥಕ ಏನ ಪನ್ಪರುಂಬೆ ಏನ ಪನ್ಪರು ಏನ? ಇತ್ತು ಶೋಕಿಂದಿ ಪಾತ್ರೆ ಬರ್ಪುಡು ನಂಗೆ ಗೊತ್ತೇತಿ ಯಾನ್ ಮುರನೊಂಜಿ ಕಂಚಿದ ಕಂಠನೊಂಜಿ ಭಾಷಣ ಮಲ್ದೆ ಎಂಚಿನ ಎಂಚಿನ ಕಂಚಿದ ಕಂಠ ಅವು ಕಂಚಿನ ಕಂಠ ಅವೇ ಕಂಚಿನ ಕಂಠನೊಂಜಿ ಭಾಷಣ ಮಲ್ದೆ ಐತ ಸಿಡಿ ರೆಕಾರ್ಡಿಂಗ್ ಮಲ್ಪುನಾಗ ಆ ರೆಕಾರ್ಡಿಂಗ್ ಮಲ್ಪುನಾಗ ಸಮೇತ ಬುಲ್ದೆ ಅತ್ತ ಖಾಲಿ ಸಿಡಿ ಕೊರಂಡೆ ಯಾವ ಜಿಂಬೆ ಅಗೆಲೆ ಐತೊಟ್ಟು ಖರ್ಚಿಪ್ಲಗೋರು ಕಣ್ಣೀರೊಚ್ಚನ್ರಿಗೆ ಬಕ್ಕ ಈ ಸಾದ ಭಾಷಣ ಇನ್ನ ಸಾದ ಭಾಷಣನೇ ಸಾರಿ ಕಟ್ಟು ನಿಕ್ ತುಳುವೆ ಬರ್ಪುಜಿ ಹಿಂದಿಡ್ ಭಾಷಣ ಅಲ್ಪಿಗೆ ತುಕವರ ಹಿಂದಿಡ್ ಭಾಷಣ ಅಲ್ಪಿಗೆ ಬಲ್ಬೆ ಹಾ ಬಲ್ಲು भाइयों और बहनों ಏ ಸೋನ ಮಗನ ಪಕ್ಷೋಡು ಬಾಯಮ್ಮುಲ್ಲೊಲ್ಗೆ ಅಂದಪ್ಪ ಬಾಯಮ್ಮಲೊಲ್ಲೆರ್ ಅರ್ನ ಮಗಲ್ ಮೇರಿ ಸಾಹಿತ್ಯ ಬತ್ನಯ ಅವು ಬಾಯ ಮತ್ತು ಮಾರೆ ಬಾಯೋ ಪಂಡ ಅಣ್ಣನ ಕಲೆ ಬಕ್ಕ ಬೆಹನೋ ಪಂಡ ಬುಡೇದಿ ಆಡ್ಲ ಏ ಬುಡೇದಿ ಆಡ್ಲ ಅತ್ತು ಮಾರೆ ಮೆಗ್ದೆ ಆಡ್ಲಂದು मेरे प्यारे भाइयों और प्यारे बहनों, आपको मालूम है? मालूम है। मालूम है? हाँ, अल्लाह मालूम नुंडु। मुझे दुख हो रहा है, हमारा देश बहुत संकट में है। ಯಾನ್ ಆಯಗ ಪಂಡ ಆಯ್ ಕೇಳುಜೆ ಸಂಕಷ್ಟಿ ನೀ ಬಂಪಿನ ಓ ಓ ಏನ ಸಂಕಷ್ಟಿ ಬಣ್ಣ ದೇಶ ಸಂಕಷ್ಟಡುಂಡಿಗೆ देश संकट बनी हमारा देश बहुत संकट में है। बच्चों को पीने के लिए दूध नहीं है। ಎಂಕ್ ಒಂದೇ ಬೆಚ್ಚಾಪಿನ ರಾಜಕೀಯದ ಒಂದೇ ಬೆಚ್ಚಾಪಿನ ಏನ್ ಬೆಚ್ಚ? ಜೋಕುಲೆಗ್ ಪೇರು ಕೊರ್ಪಿನ್ಗೆ ಜೋಕುಲ್ ಅಮ್ಮ ಆಡ್ಲೆ ಒಂದೊಂದು ಕೆಜಿ ಚಾತ ಬೊಡಿ ಕೊರ್ರೆ ಚಾತ ಬೊಡಿ ದೇಗಿಯ ಅವು ಪಾಯಸ ಅನ್ಪೇರಿ ಸಮಾಧಾನ ಚಾ ಮಲ್ಪೇರೆ ಗತ್ತ ಚಾ ಮಲ್ಪೇರೆ ಗತ್ತ ನಿನ್ನ ಈಗ ಯಾನ್ ಸತ್ಯ ಅನ್ಪೆ ಇಂಕ್ ಒಂದೇ ಮಾತಾಪಿಜಿ ನಿಗನ ಮುರಣಿ ಅವು ಕೊರೋನಾದಾಣಿ ಈ ಐಟ ಅರ್ಧ ಅರ್ಧ ಕೆಜಿ ಸಕ್ಕರೆ ಗೆತ್ತಿತ್ತ ಗಂಧ ಪಂಪಿನ ಪೂರ ವಿಷಯ ಇತ್ತು ಏನು ಇಜ್ಜೆ ನಿಕ್ ಪಂಡ ಅರ್ಥ ಆಪಿಜಿ ನಿಕ್ ರಾಜಕೀಯ ಕರೆಕ್ಟ್ ಮಾತಾಡ ನನ್ನ ಒಟ್ಟಾರ ಬರ್ರಂಡ ಬರ್ರಂಡ ಎಂಕೊಂಜಿ కొంచెం ಫುಲ್ ಬಾಟ್ಲಿ ಬಸ್ಸಲ್ಲಂಬೆ ಆಯ್ತ ನಾರಿ ಬರ್ತಿಂದಲೇ ನಾರಿ. ಇದು ನನ್ನ ನಿನ್ನ ಪ್ರೇಮ ಗೀತೆ ಚಿನ್ನ, ಇದು ಎಷ್ಟು ಸಾರಿ ಹಾಡಿದರು ಚೆನ್ನ. ಇದು ನಿಲ್ಲಲಾರದೆಂದು ಆಗಲಾರದೆಂದು ಈ ಪ್ರೇಮ ಲೋಕದ ಗೀತೆಯು. ಹಾಯ್ ಸೋನು, ಯಾನ್ ಕಾಲೇಜ್ ಲೈಬ್ರರಿ ಓದಿತ್ತೆ. ಲೈಬ್ರರಿಗ? ಲೈಬ್ರರಿ ಅತ್ತಿ ಲೈಬ್ರರಿಗೆ. ಲೈಬ್ರರಿಗ ಇರೇಗ್ ಪ್ರಶ್ನೆಗೇನು ಉತ್ತರ ಬನ್ನೋಡು. ಖಂಡಿತ. ಕಲೆಗೂ ಕೊಲೆಗೂ ಇರುವ ವ್ಯತ್ಯಾಸ ಏನು? ಬಾರಿ ಸುಲಭ, ಬಾರಿ ಸುಲಭ. ಅಂದ ಒಂದು ಮೇಸ್ತ್ರಿ ಕೆಂಪುಗಲ್ಲನ್ನು ಗಾರೆ ತೂಕದ ಗುಂಡು ನೂಲಲ್ಲ ಇಟ್ಟು ಅದನ್ನು ಸರಿಯಾಗಿ ಇಟ್ಟರೆ ಅದು ಅವನ ಕಲೆ. ಅದೇ ಕಲ್ಲನ್ನು ಎತ್ತಿ ಹೆಲ್ಪರ್ ಮಂಡೆಗೆ ಹಾಕಿದರೆ ಅದು ಕೊಲೆ. ದಾಲ ಇಜ್ಜಕ್ಕ ಯಾನ್ ಅಲ್ಲಿಗೆ ಗಿಟಾರ್ ದಂಟ ಟ್ರೈನಿಂಗ್ ಕೊಟ್ಟು ದಾನಿಯ ಸೋನು, ಹೊಸ ಫ್ರೆಂಡ್ ಸಿಕ್ಕಿಲ್ಲಂದು ಎಂಕಲ್ಡ ಪಾತಿರ್ನೇ ಕಮ್ಮಿ ಮಲ್ತದ. ಅಂಚದಾಲೆಜ್ಜಕ್ಕ ಇಂಚೆನೆ ಗಮ್ಮತ್. ಬೊಕ್ಕ ಸರು ಎಂಚೊಂದು ನಿನ್ನ ಸ್ಟಡೀಸ್ ನಿಕ್ಕು ಮುಲ್ಪದಾಲ ಬಂಗ ಒಂದಿಜ್ಜತ? ಇಜ್ಜಕ್ಕ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಅವಿಪ್ಪಡು ತೀರ್ದಾನಿ ನಿ ಮಸ್ತ್ ಬರ್ಲು ತಗೊಂದುಲ್ಲಾರು ದಾಲ ಉಂಟೆ. ಅಂಚ ದಾಲೆಜ್ಜಿಯ ಇನಿ ಎನ್ನ ಅಪ್ಪೆ ನಿನ್ನನ್ನು ಭೂಮಿ ಕಣತಿನ ದಿನ ಅಂಚ ದೇವಸ್ಥಾನ ಪೋದು ಬರ್ತೀನಿ. ವಿಶ್ ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಹ್ಯಾಪಿ ಬರ್ತ್ಡೇ ಅಕ್ಕ. ಖಾಲಿ ಕೈಕೊಂಡು ಯಾವ್ದಕ್ಕ ಎಂಕ್ ಬಿರಿಯಾನಿ ಪಾರ್ಟಿ ಅವಡು ಕರ್ತಲೆ ಕೊಡ್ಪಾಡು ಪಾರ್ಟಿ ಹೊಡ್ಚಿ ಈ ರಂಕಲ ಗಂಜಿ ಪದ ಪಂಡ. ಅವಲಾಪುಣ ಅವಲಾಪುಣ ಪದ ಜ್ಞಾನ. ಮೂಡೈ ಬಾರುಡು ಬೊಳ್ಳಿ ಮೂಡನುಂಡು ಉಡಲ ಬಾರುಡು ಪ್ರೀತಿ ನಾಡನುಂಡು ಮನಸ್ಸು ಅರಳುಡು ಪ್ರೀತಿ ತೆಗಲುಡು ಮನಸ್ಸು ಅರಳುಡು ಪ್ರೀತಿ ತೆಗಲುಡು ಉಡಲ ಗೂಡುಡೆತ್ತಿ ಪತ್ತಿರಾತಡು. ಮಲ್ಲಿಗೆ ಪೂದೀಲ ಕೈಗೆ ಕಾದೀಲ ತೊಳುವೆ ದೀಯಾಲ ನಿನ್ನ. ಕಾವೇರಿ ಕಾವೇರಿ ಬಾಂಬೆ ಬೋಚೆ. ಕಾವೇರಿ ಗಂಗೆ ಅರ್ಜೆಂಟ್ ಐತಿಲ್ಲ ಬಾಂಬೆ ಬರ್ತೀರಾ? ಸರಿ ಕಾವೇರಿ ಬತ್ತಿ ಕೂಡಲೇ ಸ್ಟೇಷನ್ ಬತ್ತು ಬರಿ ಬಂದೆ. ಅವು ಇರೇನ ಪುದರ್? Arjun, S C P Arjun, Mumbai crime branch ವೈದ್ಯನ police officer. ಪಟೇಲಕ್ಕ ಇದನ್ನ ಪುದರ್? ಎನ್ನ ಲಕ್ಷ್ಮಿ. ನೀರು ಕಾವೇರಿ ಅವರು? ಆರು ಎನ್ನ ಚಿಕ್ಕಮ್ಮ. ಚಿಕ್ಕಮ್ಮ. ಆ ದೇವರು ಒಂಜಿ ಪೊರ್ಲದ ಗುಲಾಬಿ ಪೂರ್ಣ ಸೃಷ್ಟಿ ಮಲ್ಪನಾಗ ಆಯ್ತು ಒಂಜಿ ಮುಳ್ಳುಲ ಸೃಷ್ಟಿ ಮಲ್ಪುವೇರು. ಓಕೆ ಸರಿ ಬರ್ಪೇನೆ. ಹಾ ಲಕ್ಷ್ಮಿ ಇನ್ನ ಸ್ವರ ಮಾತ್ರ ಭಾರಿ ಶೋಕ ಉಂಟು. ಮಗ ಲಕ್ಷ್ಮಿ ನಾನು ತರಕಾರಿ ಬರ್ತಾನೆ. ಇದು ಈರು ಬಾಬಣ್ಣಿ ಪೋಸ್ಟ್ ಬಾಬಣ್ಣ ತೀರು ಅಂದ್ರೆ ಏನ್ ಬಾಬಣ್ಣಿ? ಎಲ್ಲ ಗೊತ್ತಾಯ್ತು ಈಗ. ಅರ್ಜುನ್ ಅರ್ಜುನ್ ಗೊತ್ತಾಯ್ತು. ಬಂದಿಜ್ಜ ಒಂಜಿ 20 ವರ್ಷ ಪಿರವಡು ಒಂದೇ ಕಕ್ಕಳಿ ತೂದೆಟ್ಟು ಮುರ್ಕೊಂಡಿರ್ತಾರೆ ಎಲ್ಲ ಹುಡುಗನ ರಕ್ಷಣೆ ಮಾಡುದು ಜರ. ಅಂದಂದೆ ಆ ಬಾಲೈತೆ ಒಪ್ಪಲ್ಲೆ ಯಾನಂತ ಬಾಬಣ್ಣ ಅವ? ಅರ್ಜುನ್ ಏತ್ ಬಲ್ಲೆ ಅಂದು ಬಾಬಣ್ಣ ಆ ನೀರು ರಕ್ಷಣೆ ಮಾಡ್ತಿದ್ದ ಇಂಚ ಪೊಲೀಸ್ ಆಫೀಸರ್ ಅವರಿಗೆ ಆತಂದು ಇರ್ಲ ಕೈತಾರೆ ಮತ್ತೆ ಪಾತ್ರರಿಗೆ ಆತಂದು ಮಾತಾ ಈರಂಗ ಪುನರ್ಜನ್ಮ ಪಡೆಯರು ಬಾಬಣ್ಣ ಅಂದ್ರೆ ಇನ್ನ ಈರು ನಾನು ಯಾನು ವಾ ಜನ್ಮಡ ತಿರ್ಪ ಸಾಧ್ಯ. ಏ ಬರ್ತಿ ಒಂದು ಬತ್ತೆ ಎನ್ನ ಋಣ ದಾಯವಂತ ನಿನ್ನ ಅಪ್ಪ ಅಮ್ಮೆ ಮಾಡಿದ ಪುಣ್ಯ ಆ ದೇವರು ನಿನ್ನ ಬದುಕಾಯ ಅವಂದು ಇದೆ ಒಪ್ಪಲ್ಲ ರೀ ದಾದಾ ಅಂತ. ಎಂಕುಲ್ ಬಂಡ ಮಾತಾ ಪಪ್ಪಗ್ ಬಾಂಬೆ ಬೇಲೆ ಆಯ್ಬೇಕ ಪೂರ ಎಂಕುಲ್ ಬಾಂಬೆ ಸಟ್ಲಾಯ ಎನ್ನನ್ನು ಕಲ್ಪನ ಅವಶ್ಯ ಇದ್ರೆ ಅಂತುವುದು ಪಪ್ಪನ ದನಿಯಣ್ಣ ಅಲ್ಲೇ ಒಂದು ಶಾಲೆ ಸೇರ್ಪೋಯ ಎಲ್ಲ ಮಾತಾ ಖರ್ಚು ಆರು ತಗೋತೀರಿ ಬಾಬಣ್ಣ. ಆ ಮಾತು ಒಂಜಿ ಮಲ್ಲ ದೇಶಭಕ್ತಿ ಈ ಸರ್ಕಾರದ ಭ್ರಷ್ಟಾಚಾರದ ವಿರುದ್ಧ ಮಸ್ತ್ ಹೋರಾಟ ಮಾಡ್ತಾ ಅಂಡ ಒಂಜಿ ದಿನ ಒಂಜಿ ದಿನ ಎಂಕಲ್ಲ ಕಣ್ಣೆದುರಿಗೆ ಆ ತರಿನ ಕೆರಿಯರ್ ಹರಿನ ಆ ತ್ಯಾಗ ಎನ್ನ ಜೀವನದ ದಿಕ್ಕೇ ಬದಲಾಣ. ಆ ಪಾಪಿನ ಬರ ಕೆರಡು ಬಂದು ನೆತ್ತೆ ಕುದಿಯದಿರ್ತಾರೆ ಅಂತ ಐಕ್ ಸರಿಯಾದ ಪೊಲೀಸ್ ವಾಲ ತಿಕ್ಕೊಂಡು ಆಫೀಸರ್ ಆಯ ಏತೋ ಪಾಪಿಯನ್ನು ಎನ್ಕೌಂಟರ್ ಬಂದು ಕೆರಿಯೇ ಆಟ ಬಾಬಣ್ಣ ಏತೆ ಪಾಪಿಯನ್ನು ಎನ್ಕೌಂಟರ್ ಬಂದ ಕೆಂಡಲ ಪಾಪಿಲ್ ಪುಟ್ಟನ ಬಾಬಣ್ಣ ಪಾಪಿಲ್ ಪುಟ್ಟನ. ಸಾರಿ ಬಾಬಣ್ಣ ನಾನು ಎನ್ನನೇ ಸ್ಟೋರಿ ಬಂದಿಲ್ಲ. ಹಾ ಎಂಟು ಆ ಪಣ್ಣು ನನಗೆ ಗೊತ್ತಾಯ್ತು. ಮೋಲು ಮೋಲು ಎನ್ನ ಮೋಕೆದ ಮಗ ಲಕ್ಷ್ಮಿ ನಾನು ರೀ ಮೊಲ್ಲ ಪಲ್ಯ ಸುರೇಶ್. ಬಾಬಣ್ಣ ಎನ್ನ ಲಕ್ಷ್ಮಿನ ಸ್ವರ ಮಾತ್ರ ಭಾರಿ ಹಾಕೊಂಡು ಅಂಚ ಮಸ್ತ್ ಬೊರ್ಲು ಬೊರ್ಲು ಆ ದೇವೇರು ಪೊರ್ಲು ನಂಜಿ ಕೊರಿಯರ್ ಆಟ ಪಪ್ಪ ಕುಡ ಸುರು ಮಲ್ತಾರ ಎಂಕ್ ಮದಿಮೇಂಡ ಇರೆ ನೀರ್ ತೂವನ್ವೇರು ಯಾನು ಯಾನು ಬರ್ತೆ ಪವನ ಯಾನು ಮೊದಲೇ ಬರೋದಿಪ್ಪನಾಗ ಅಲ್ಪಂಜಿ ಪೊಡ್ದು ಪೂತ ಪೂ ಮರದಿತ್ತೆ ಅಂದಂದ ಮಾರು ನಾನು ಇಲ್ಲಾಗ ಪೋನಾಗ ಒಂದು ಲೇಟ್ ಹಾಕೊಂಡು ಅದಕ್ಕೆ ಪೂ ಬಾರ್ದಿಪ್ಪು ಈರು ಈರು ಹೆಂಗೆ ಪುನರ್ಜನ ದೇವಿಯರು ಅಂದ್ರೆ ಇರ್ನ ಕೈತೆ ಈರು ದೇವರಿದ್ದಿಲ್ಲ ಮನೆ ಆ ಪೂ ದೇತಾನ ಮಗ ಮಲ್ಲಿಗೆ ಪೂದೀನ ಕೈಗೆ ಕಾದೀನ ಕೊಡುವೆ ನಿನ್ನ ಪ್ರೇಮದ ಕುದುರೆಯ ಸೋತೆ. ಏ ಪ್ರಬಲತೆ ಸೋನು ಹೋಲರಮ್ಮೆ ಬಿದ್ದಾಲೆ ಹೆಂಗಿನ ಒಬ್ಬ ಹೇಳ್ತೀರಾ ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಏನ ಅರೇದು ಸೈಪನದಾನಿ ಏನ ಪುನಃ ಬರುದು ನಮ್ಮಲು ಅವು ಮಾರ್ಲಿ. ಅವು ವಿಷಯ ಗೊತ್ತಿದ್ಯಾ ಎಂಜಿನ ಸುರೇಶ್ ಅಣ್ಣ ಸನ್ಯಾಸಿ ಅಪ್ಪರಿಗೆ ಆವಡೆ ಆಯ್ ಒಂದೊಮ್ಮೆ ಪಾತಿರಂದಿಲ್ಲ ಬಾರ್ಯ ಜಾಸ್ತಿ ಆತ ನಾನು ಅಂದ್ಯ ಜಾಸ್ತಿ ಆತನ ಕಮ್ಮಿ ಆತನ ಗೊತ್ತಿಜ್ಜಿ ಹಾ. ಅಲ್ಲ ತುಲ್ಲ ಬರ್ಪಿನ ಬರುದು ಆನಂದ ಸಾಕಾರ ವೇದಾಂತರ್ಗೆ ಝೇಂಕಾರ ಆಧ್ಯಾತ್ಮಾಭಿಮುಖ ಸಾರ. ಯಾನು ಯಾನು ಮೂಲೇ ತಪಸ್ಸು ಮಲ್ಕೊಡ ಮೂಲ್ ಬಡ್ತಿ 25 ವರ್ಷ ತಪಸ್ಸು ಮಲ್ಕೊಡ. 25 ವರ್ಷ ತಪಸ್ಸು ಮೂಲೆ ಮಲ್ಕೊಡಂದು ಉಲ್ಲೇನು ಒಂದು ಎಂಕು ಕುಲ್ಲರ ಜಾಗ ಕುಲ್ಲರೆ ಜಾಗತ್ತ ಈ ಕುಕ್ಕೆಲ್ಲ ಅಜ್ಜಿ ಕಟ್ಟಿರ್ತಿಲ್ಲ. ಅಲ್ಲೊಂಜಿ ಬಡ್ತಿ ಅಣ್ಣ, ಅಲ್ಲೊಂಜಿ ಬಡ್ತಿ. ಜೆ ಸಿ ಬಿ ದಾಗಲಿ ಗೋರ್ ಕೊಣೋಯ್. ಅಲ್ಲ ಬಡ್ತಲ್ಲ. ಪ್ರೇಮನಾಥ ಎಂಕ್ ರಪಕ್ಕ ಪ್ರತ್ಯಕ್ಷ ಆಪಿನ ದೇವೇರು ಅಂಡ್ಲುಲ್ಲೇರಂದೆ. ಯಮಿ ಯಮಿ ಏ ಯಮೆ ಬಡ್ತಿ ಮಾರೆ ಈ ಬ್ರಹ್ಮನನ್ನ ತಪಸ್ ಮಲ್ಪಿಯ ಇಂತ ಕುಲ್ಲನೊಂದು ನಿಘಂಟು ಮಲ್ತಾತನತ. ಯಾನು ಕುಲ್ಲನ್ ಗ್ಯಾರಂಟಿ. ಇಂತ ಮೂಲೆ ಕುಲ್ಲ. ವೇದಾಂತರ್ಗೆ ಝೇಂಕಾರ ಅವೇರ್ ಕಲೆರೆ ವಣ್ಣಿ ನಿನ್ನಡ. ಇಂತೆ ಮಂತ್ರಮನೊಂದಿಪ್ಪ ಓಂ ಬ್ರಹ್ಮಣೇ ನಮಃ ಅಂತ. ಅದಾಗ ನಿನ್ನ ತಪಸ್ಸು ಅಂತದು ದೇವತೆಲ್ಲ ಕಲೆ ಕೋಪ ಬರ್ಕೊಂಡು ನಿನ್ನ ತಪಸ್ಸು ಭಂಗ ಮಾಡ್ತಾರೆ ಮಿತ್ತಿಡ್ದ ಅಗ್ನಿವಾಯುವರು ನಿಮಗ ಬರ್ಪೇರು. ಏರಿಯಾವು ಪೊಲೀಸ್ ತಗಲೆ. ಅಷ್ಟೇ ನಿನ್ನ ಅಮ್ಮ ಅಡ್ಲಿ ಅವು ದೇವತೆ ನಕಲ್ ಮಾರೆ ಈ ಕುಲ್ಲಿಯ ಇತ್ತ ಸುರುಟು ನಿನ್ನ ತಪಸ್ಸು ಭಂಗ ಮಾಡ್ತಾರೆ ವಾಯು ಬರ್ಪೆ. ವಾಯು ವಾಯು ಬರುಡೆ ವಾಯು ಏರೋ ನಾವು ಕರೆಕ್ಟ್ ಬೋರ್ಡ್ ವಾಯು ಏರಿಯಾ ವಾಯು ವಾಯು ಇತ್ತ ಈ ವಾಯು ಯಾನ ಎಂಜಿನ ಯಾನ್ ವಾಯು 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 ಏನೇ ತಿನ್ಸಾಯ್ದ ಮಾರಿ ಹೆಚ್ಚಿನ ತಿಂತ ಮಾರೆ. ಅವು ಚಂಡಮಾರುತ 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 ಆತ್ಮಲ್ಲ ಚಂಡಮಾರುತ ನಿನ್ನ ಈತಿಕಿನ್ನ ಅಂದೇಡಿ ಎಂಚ ಪಿದಾಯಿ ಬರ್ತದೆ. ಇತ್ತೆ ನೆಕ್ಸ್ಟ್ ಅಗ್ನಿ ಬರ್ಪೆ ಮಂಜ ಈ ಇತ್ತೆ ಅಗ್ನಿ ಯಾನ್ ಅಗ್ನಿಯಾ? ಹಾ. ಆಯ ಗಿರ್ಮಿಟ್ ಪುರ್ಸೊತ್ತುಂಡಂಬೆ ಸೋನು. ಎಂಗಿನೆ? ಆಯ್ ಕೊಂತೆ ಕಿಸುಲ್ದೆ ಬಡಿಗೋಣದು. ಆಯ್ ಸೈತು ಹೊತ್ನಾಗ ಆಯ್ ಒಲ್ಲ ಬೆಂದ್ರದ ಊರ್ಪೆರಗಾವೆ. ಇನ್ನಾಡು ಈತ್ಯ ಬರಿಟುಂಟು ಇತ್ತ ಕಡೆಕು ವರುಣೆ ಬರ್ಪೆ ಅಂಡ ಭೀಕರ ಬರ್ಸ ಕಡೆಕ್ ಬರ್ಪೆ ವರುಣ ಇತ್ತೆ ಯಾನು ಇತ್ತೆ ಬತ್ತೆ. ಒಡೆ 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 ಒಡೆಗಿಯ ಯಾನು ರೈನ್ ಕೋಟ್ ಪಾಡರ್ಪೆ. ರೈನ್ ಕೋಟ್. ಕೋಟದೇಕ್ ಮಾರೆ ಅವು ಬರ್ಸ ಬತ್ತಂಡ ಎಂಕ್ ಸೀತಾಪುಜನ ಸೀತಾ ಚಳಿ ಜ್ವರ ಪುರ ದಾಲ ಎಚ್ಚಿ ಮಾರೆ ಓರ ತಪಸ್ಸು ಬಂದಂತೇನೆ ನಿಕ್ಕ ಬ್ರಹ್ಮದೇವರು ಪ್ರತ್ಯಕ್ಷ ಹೊಡ್ತ ಕುಲ್ಲಿ ಮಂತ್ರ ಈ ಮಂತ್ರ ಬಣಿಯ ಈತ ಮಂತ್ರ ಬಂದಿಪ್ಪ ಅದನ್ನ ಮೋಯಿ ಸಾರಿಗೆ ಮೋಹಿನಿ ಬರ್ಪುಲ್ ಏರ್ ನಿನ್ನ ಬುಡೇದಿ ಮೋಹಿನಿ ಮಾರೆ ಮೇನಕ ಮೇನಕ ಆ ಮೇನಕ ಇತ್ತ ಮೇನಕೆ ಬರ್ಪುಲ್ ಸರಳ ಇತ್ತ ಮೇನಕೆ ಸರಳ ಓ ಸರಳ ಮೇಣ ದಾದೆಲೆತ್ತೀನಿ ಈತ ಮೇನಕೆ ಮೇ ತಪಸ್ಸು ಕುಲ್ದೆ ತಪಸ್ಸು ಭಂಗ ಮಲ್ಪೋಟ್ ಮೋಯಿ ಸಾವಡಿತ್ತ ಮೇನಕೆ ಬಂಡೇರಿ ಅಲೆಗೆ ಗೊತ್ತು ಜಿಯ ಈತ ಮೇನಕೆ ಆಯೆ ತಪಸ್ಸು ಕುಲ್ದೆ ಈ ಅಂತೆ ಭಂಗ ಮಲ್ಪೋಡು ಭಂಗ ಡಾರ್ಲಿಂಗ್ ತರಲೆ ಮುನ್ನಿ ಕೆ ಗಾಲ್ ಗುಲಾಬಿ ನಾಚ ಗುಲಾಬಿ लाल बाबी रे झंडू बम हुए डार्लिंग तेरे लिए मुन्नी बदनाम हुए डार्लिंग तेरे लिए मुन्नी के गाल गुलाबी नाच मुन्नी बदनाम डार्लिंग तेरे लिए ಆಯ್ ಆ ಗ್ಯಾಪ್ ಉಡ್ಲೊಂಜಿ ಗುಟ್ಲಿ ತಮಾರೆ ಓ ಏನ ವಾಡೋ ಕೂಗೋಡ್ ನಮ್ಮ ಆಲು ಆತ ಪಕ್ಕ ಪೋಯಿನಂತೆ ಆಯ್ತು ಗೊತ್ತಿನ ಇಕ್ಲು ಏನನ್ನ ಮೋಯಿಸಾಯಿನಿ ನಿಗಲು ಮೂಜ್ಜನ ಮೂಸಿ ನಂಬೆ ಹಾಲು ಮೋಯಿಸಾದ ಹೋದಾನ ಇತ್ತ ಬ್ರಹ್ಮನೆ ಬ್ರಹ್ಮನೆಂಟ್ರಿ ಅವು ಮೈನ್ ಕ್ಯಾರೆಕ್ಟರ್ ಬ್ರಹ್ಮೆ ಬ್ರಹ್ಮೆ ಯಾರು ನಮ್ಮೀಶ ಬ್ರಹ್ಮೆ ಸರಳನ ಅಮ್ಮೆ ಓ ಅರೆ ಕೊಂಚ ಬಂದು ಬಲ ಮಾರೆ ಆರ್ ಬ್ರಹ್ಮೆ ಎಂದು ಆ ಕೆಪ್ಪ ಕೆಪ್ಪಡೆ ಯಾನ್ ಮಣ್ಪಿನ ಈಯೇ ಬೋದು ಬಣ್ಣ ಎಂಡ ಎಕ್ಕಡಿ ಸಾಕಾನ್ ಈಯೇ ಬಣ್ಣ ಅರ್ನ ಮಗಲೆ ಗಂಡ ಯಾನ್ ಪಂಚ ಅರೆ ಕೊಂಚ ಈಯೇ ಬೋದು ಬಣ್ಣ ಮಾರೆ ಓ ಮೂಜಿ ಕಾಸ್ದಾಯ ನಿಕ್ಕೊಂಜು ಆರ್ ಗುಮಾರೆ ಆಯ್ತು ಹೋಯ್ತೀನಿ ಅಪ್ಪ ಮಾರೆ ಅಜನ ಕಂದ ಜಾವ ಮಾರೆ ಈ ರೀತಿ ಬ್ರಹ್ಮಿ ಈ ರೀತಿ ಬ್ರಹ್ಮಿ ಅಮ್ಮೆ ಯಾರು ನಮ್ಮೆ ಅವ ಆರ್ನವೇ ಅಮ್ಮೆ ಒಂದೇ ಅಂದ ಸರಳ ನಮ್ಮೆ ಯಾರ ಸರಳ ನಮ್ಮೆ ಎಂಕೆಲೆ ಗೊತ್ತು ಈ ರೀತಿ ಬ್ರಹ್ಮೆ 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 ಓಯ್ ಆ ಎಲ್ ಇಂಚೊಲ್ಲೆಯ ನಿನ್ನೆ ಆ ಎಲ್ ತಪಸ್ಸು ಕುಲ್ದಿ ಈರು ವರ ವರ ಕೊರಡು ಇತ್ತಲ ಕೊರ್ಪೆ ಎಂಜಿನ ಕರ ಕರ ಎಂಡಾವನ್ ಮಾರೆ ಏನ ಅನ್ನ ಸಂತರ್ಪಣೆ ಉಂಡಯ ಅನ್ನ ಸಂತರ್ಪಣೆ ಉಂಡಯ ಈಗಂತ ಓ ಮೇರೆ ಓ ಕೆಪ್ಪೆರೆ ಕೆಂದಂಡೆ ದೀಪೆ ಓ ಕೆಪ್ಪೆರೆ they ಈ ರೀತಿ ಬ್ರಹ್ಮೆ ಆಯಲ್ ತಪಸ್ಸು ಕುಲ್ದಿ ಈರು ವರ ಕೊರಡು ವರ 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 ಅಯ್ಯ ತಪಸ್ಸು ಕುಲ್ದಿ ವರ ಕೊರಡು ಓ ರಾಮಜಯ ಒಂಡೆ ಬನ್ನಿ ಬಲಿ ಕೆಪ್ಪ ಅಲ್ಲೇರಿ ನಮ್ಮೆಲ್ಲಿ ಅಲ್ಲೇರಿ ಮೂಲ್ ಬಂದಿ ಮೂಲ್ ವಾರ ಕೊರಡು ಒಂದು ವರ್ಷ ಆಡು 2 ವರ್ಷ ಆಡು 10 ವರ್ಷ ಆಡು 25 ವರ್ಷ ಆಡು ಇತ್ತನಿಕ್ಕೆ ಮಿತ್ತಿಡ್ತಿರ್ತ ಗಡ್ಡ ಬೊಲೆದಿಪ್ಪು ನಾನು ಇತ್ತ ಬರ್ತೇನೆ ಒಡಗಿ ನಾನು ಗಡ್ಡ ಮಲ್ಪರೆಗೆ ಹೊಟ್ಟೆ ಗಡ್ಡ ಮಲ್ಪೇರೆ ಮಾರೆ ಕುಲ್ಲು ಮಾರ ಈ ಮಂತ್ರವ ನೋಡು ಈ ಕುಲ್ದು ಮಂತ್ರ ಬಣ್ಲೆ ಕುಲ್ಲೆ ಮಂತ್ರ ಇತ್ತ ನಿನ್ನ ತಪಸ್ಸು ಗೊಲಿದು ಬ್ರಹ್ಮದೇವರು ಪ್ರತ್ಯಕ್ಷ ಆಯಿರು ಬ್ರಹ್ಮದೇವರು ಬರುವುದಿಲ್ಲ ಬ್ರಹ್ಮದೇವರು ಬರುವುದಿಲ್ಲ ಮೂಲ್ ಬರ್ತೀರಿ ಅಣ್ಣ ಅಲ್ಲ ಅಣ್ಣ ಓ ಅಲ್ಲ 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 ಓ ಮೂಲತಯ ಕುಲ್ಲಿಯೇ ಕುಲ್ಲು ಮಂತ್ರವಣಿಯ ಮಂತ್ರ ನಮಸ್ತೆ ನಮಸ್ತೆ ಬ್ರಹ್ಮದೇವ ನಮಸ್ತೆ ಮಗನೇ ಮಹಿಷ ಬಾ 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 ಈ ಎರ್ಲೆ ಗೊಂಜಿ ಸುಡಿ ಬೈ ಪಾಡ್ಲೆ ಓ ಮೇರೆ ಮೂಲೆಯಿನ ದೇವಿ ಮಾತ್ಮೆ ಆಟವನ್ನುಂಡ ಅಂದೇ ದೇವಿ ಮಾತ್ಮೆ ಆಟವನ್ನುಂಡ ವರ ಕೊರಡಿ ವರ ಮಗನೇ ಸುರೇಶ ನಿನ್ನ ಭಕ್ತಿಗೆ ಮೆಚ್ಚಿದ್ದೇನೆ ಏನು ಬೇಕು ಕೇಳು ಓ ಬ್ರಹ್ಮದೇವ ನನಗೆ ಒಂದು ಕೋಟರ ರಮ್ಮು ಬೇಕಿತ್ತು ಮಲ್ಲ ಮಾರನಿಕ್ 25 ವರ್ಷ ತಪಸ್ ಮಾಡ್ತೀನಿ ಒಂಜಿ ಕ್ವಾರ್ಟರ್ ರಮ್ಮ ಗಂಬೆ ಒಂಜಿ ಕ್ವಾರ್ಟರ್ ರಮ್ಮತ್ ಪ್ರೆಸ್ಟೀಜ್ ಅಲ್ಲಿ ಗುಡ್ದ ತವೆ ಕೊರ್ಕಾಯ ಮಾರ್ಲಿ ಹತ್ತು ಮಾರೆ ಒಲ್ಲಾಂಡ ವೈನ್ ಶಾಪ್ the licence ಎಂದೊಲೆತ ಮಾರೆ ನಿಕ್ ಏ ಸುರೇಶ ಈ ಒಂಜಿ ಕ್ವಾರ್ಟರ್ ಕೇನ್ ಹಿಡ್ದು ಫುಲ್ ಕೇಂದ್ರ ಲಾಯ್ಕ್ ಅಂಶ ಅದನ್ನೊಂದು ಬಿಟ್ಟು ಬೇರೆ ಏನಾದರೂ ಕೇಳು ಕುಡುಕ ಸುರೇಶ. ಕೇಳ್ತೇನೆ ಬ್ರಹ್ಮದೇವ, ಕೇಳ್ತೇನೆ. ಬರುವ ಜನ್ಮದಲ್ಲಿ, ಬರುವ ಜನ್ಮದಲ್ಲಿ ಈ ಮೂರು ಜನ, ಈ ಮೂರು ಜನ ಮರಳು ನಾಯಿಯಾಗಿ ಹುಟ್ಟಲ್ಲಿ. ಅಲ್ಲಡ ಅಲ್ಲ ಒಂಚೂರು ಬಾಬಣ್ಣ ಲೆಪ್ಪೋರೆ. ಈರು ಒಂದು ಯಾನ ಇರೆ ಹತ್ತಾಂಡ್ರೆ ಬೇಜಾರ ಪಡೀರು. ಎಂಕ್ಲಾರೆಗ್ಲ ಕೋಡಂಚೂರು ಮಚಿ ಮಚ್ಚ ಅಂಚ ಮಚಿ ಮಚ್ಚ ಅದು ಎಂಕ್ಲಾರೆಲ್ಲ ಚೂರು ಪಾತ್ರ ಗತ್ತಜ್ಜಿ. ಹಾಂ ಬಕ್ಕ ಅಣ್ಣ ಏನೇ ಗೊತ್ತುಂಡೆ ಆ ರೀತಿ ದುಮ್ಮದಲ್ಲಕ್ಕ ಆಟೋ ಗೋಬುಜೇರ ಈರು ಆಟೋದ ಟಿಕೆಟ್ ಬಸ್ ಒಂದು ಬೈದಿ ನಾವು ವೇಸ್ಟ್ ಉಂಟು ಮತ್ತೆ ಗೋಬುಜೇರ ಅಲ್ಲ ಹೋಗ್ತು. ಯಾನ ಲೆಪ್ಪಲ್ಯ ಯಾನ್ ಲೆಪ್ಪಲ್ ಈರ್ ಲೆಪ್ಪಲೆ ಎಣ್ಣದಲ್ಲ ಈಗ ಅಬ್ಜೆಕ್ಷನ್ ಈಗ ಈರ್ ಲೆಪ್ಪಲೆ ಬಾಬಣ್ಣ ನಿಮ್ಮ ಪಾತ್ರ ಉಂಡೆ ಬಾಬಣ್ಣ. ಹಾ ಬಚ್ಚು ಏ ಸುರೇಶ ಹೋಯ್ ಬೊಂಡ ಆತಲ್ಲ ಸರಿಗ ಬೊಂಡ ಆತಲ್ಲ ಒಂಜಿ ಬೊಂಡ ಯಾನೀತ್ ಗಂಗಾರ ಬಂಡಲ ಒಂಜಿ ಬೊಂಡ ಬರ್ಪುಜಿ ಬೊಂಡ ಬೊಂಡ ಬತ್ತಲ್ಲ ಆರ್ ಏರಿಂದಂಬೆ ಏರೋ ಆರ್ಯ ನಮ್ಮೂರು ಬೈದಿನ ಎ ಸಿ ಪಿ. ಆರ್ ಎ ಸಿ ಪಿ ಏರು ಏರು ಒಂದು ಸರ ಒಂದು ಒಂಜಿ ಬೋಡ ಇರಂಗ್ರೊಟ್ಟ ಬೊಂಡ ಬಡ್ಚಿ ಕಾಲ ಬಡ್ಚಿ ಈರ್ ಬರೋಡೆ ಇರು ಅಲ್ಲ ಬಡ್ಚಿ ಬಡ್ಚಿ ಬೊಂಡ. ಈರ್ ಬರಚಿಡೆ ಯಾನು ಬುಡೋಡೆ ಈರ್ ಬರೋಡೆ ಯಾನ್ ಇತ್ತೆ ರಬಕ್ಕಗೆ ತರು ರಪ್ಪ ಬಸ್ ಆಯ್ ಏ ನಮಗೆ ಸುರೇಶ್ ಇರ ಮಗೇನಾ? ಹಾ ಬಾಬಣ್ಣ ಯಾನ್ ಬತ್ತಿಂದಾದ ಬಂಡ ಎರಡ ಎಂಚ ಪಾತ್ರೆ ಬಂದು ಗೊತ್ತಾಗೊಂಡಿಚ್ಚಿ ಅಲ್ಲೇ ಯಾನ್ ಇರ್ನ ಬಗ್ಗೆ ಇರ್ನ ಇಲ್ಲದ ಬಗ್ಗೆ ಮಸ್ತ್ ಆಲೋಚನೆ ಮಲ್ತೆ ಈರು ಮಸ್ತ್ ಬಂಗಡೂರ ಬಂದು ಗೊತ್ತಾಂಡ್ ಬಾಬಣ್ಣ ಎಂಕ್ ತುಲೆ ಎನ್ನನ್ನು ರಕ್ಷಣೆ ಮಲ್ತಿನ ಈರು ಇರ್ನ ಜೀವನ ಲಕ್ಷ ಬದಲಿ ಪಡ್ಬಂತ ಎನ್ನ ಆಸೆ ಬಾಬಣ್ಣ. ಐಕ ಯಾರಿನ ವರಿ ಪೊಲೀಸ್ ಆಫೀಸರ್ ಅದು ಇರ್ನ ಕಾಯ್ತಲ್ಲಿ ಬೈದಿಚ್ಚಿ ಬರೀ ಸಾಮಾನ್ಯ ನರಮನೆ ಅದು ಇರ್ನ ಕಾಯ್ತಲ್ಲಿ ಬರ್ತದೆ ದಾದ ಒಂಜಿ ಕೇಂದ್ರಕ್ಕೆ ಬೈದೆ ಆಪದಿಂದ ಬರಡಿ. ಅರ್ಜುನ್ ದಾದಕ್ಕೇನಂದಲ್ಲ ಎಂಡ ಗೊತ್ತಿನ ದಾಲ ಎತ್ತನೆ ಅನ್ ಗೊತ್ತೆ ದಾದ ಬಂಡಾತ ಬಾಬಣ್ಣ ಯಾನು ಸುತ್ತ ಬಳಸೋದು ಪಾತ್ರ ಡೈರೆಕ್ಟ್ ವಿಷಯ ಗೊತ್ತ ಎಂಕ್ ಇರ್ನ ಮಗ ಮಗ್ನ ಅಂತ ಗೊತ್ತಾರ. ದಾದ ಬಣ್ಣನಲ್ಲ ನಿನ್ನ ಈ ತಡ್ಡೆ ಮನಸ್ಸು ಎದುರು ಯಾನ್ ಮಸ್ತ್ ಇಲ್ಲಿ ಆತು ಎಂಕಿ ಸಂಬಂಧ ಒಪ್ಪಿಕೊಂಡು ಅಡ ಮದ್ವೆ ಲಕ್ಷ್ಮಿ ಅದ ಅಲ್ಲೊಂದು ಪಾತ್ರ ಬಲೆ ಲಕ್ಷ್ಮಿ. ಬಲೆ ಇನಿ ನಿನ್ನ ಜೀವನೊಡಗಿ ಪೊರ್ಲದ ದಿನ ಮಗ ಬಾರಿ ಖುಷಿತ ದಿನ. ಅರ್ಜುನ ನಿನ್ನ ಮದ್ವೆ ಪೇಗೆ ಮಗ ಆ ಒಂದು ಒಪ್ಪಂಡೆ ಅಡ ಮದ್ವೆ ಪಿನಲ್ಲಿ ಆತ ನಿನ್ನ ಒಪ್ಪಿಗೆ ಪಂಡ ಮಗ. ಪಪ್ಪ ಈ ತಾತ ಬರೋದಿಲ್ಲ ಬಲೆ ಯಾನು ಮೇಲಿನ ಮದಿ ಮೇಲಂದು ಬರೋದಿಲ್ಲ ಆವು ಪಪ್ಪ. Thank you Lakshmi, thank you so much. ಅಮ್ಮ ಆನೆಂಗಿ ಉಂಗಿಲ ಕೈಟ್ ಕೊರದು ಬಂದಿರ್ತಾರೆ ತುಲ ಮಗ ಇದಕ್ಕೆ ಯಾವ ಮನಸ್ಸಿಗೆ ಒಪ್ಪು ಬಣ್ಣ ತಿಕ್ಕೋಲ್ಲ ಅದಕ್ಕೆ ಈ ಒಂದು ಅಲ್ಲಿಗೆ ಪಾಡು ಬಂದಿರ್ತಾರೆ. ಆ ಸಮಯ ಸಂದರ್ಭ ಈ ಬೈದು ನಮ್ಮ ನಿಜವಾದ ಯಾನೇ ಅದೃಷ್ಟವಂತೆ. Thank you so much Lakshmi, ಈ ನಿನ್ನ ಒಪ್ಪಿಗೆನೇ ನಿಶ್ಚಿತಾರ್ಥ. ಆ ದೇವರಿಗೆ ಎಡ್ಡೆ ದೇವರ ಎಡ್ಡೆ ಮಗ. ಮಲ್ಲಿಗೆ ತೊಳುವೆ ತಾಯ ಪಾಡೊಂದಿಲ್ಲ ಎಂಕ್ಲು ಇಲ್ಲಡಿ ತಂದಿನ ನಿಕ್ಕು ಬಾರಿ ಲಾಯ್ಕಾಂಡೋಡು. ಓ ದಾದದೆ ಅವು ಕೈಟ್ ದೆಂಗ ಒಂದಿಲ್ಲ, ದಾದದೆ ಕೈಟ್ ದೆಂಗ ಒಂದಿಲ್ಲ. ಓ ದಾಲತ್ತಿ ಚಿಕ್ಕಮ್ಮ. ಏಯ್ ದಾಯಿದೆ ದಾಯಿ ನರ್ಪಂಡಿನ ಸಾಯ್ಪ ಏನಾದ ಧ್ವಜವು ಉಂಗಿಲ ಬಂಗಾರದ ಏರ್ದೆ ನಿನ್ನ ಪಲಯೆ ಕಂಡೊಂದು ಬತ್ತೇನಾ ಅತ್ತು ನಿನ್ನ ಸುರ್ಪ ತೂದು ಏರ್ಲ ಪಾಡ್ದು ಪೋಯರ. ತಾಯಿ ಚಿಕ್ಕಮ್ಮ ಏಪಲ ಎಂಗಲ ಸಸಾರ ಮಲ್ತು ಪಾತಿರ್ವರ್ ಎನ್ನ ಅನ್ನೆ ಪರ್ಪಿನಿ ಅಂದ ಅಂಡ ಕಳುವೆ ಎತ್ತು ಒಕ ಈರೀರ ಸುರ್ಪ ತೂದು ಪಾಡಿನ ಉಂಗಿಲ ಒಂದತ್ತು ಒಂದು ಎನ್ನ ಮದಿಮೆ ಆಪಿನರ್ ಪಾಡಿನ ಉಂಗಿಲ. ಇನ್ನ ಇನ್ನನ ಮದಿಮೆ ಆಪಿನಾರು ಏರ್ದೆ ನಿನ್ನ ಮದಿಮೆ ಆಪಿನಾರು ಏರ್ದೆ ಎನ್ನನ ಮದಿಮೆ ಆಪಿನಾರು ACP Arjun. ACP Arjun ನಿನ್ನ ಮದಿಮೆ ಒಂದಿಲ್ಲ. ಎಕ್ಕಡಾತೆ ಬತ್ತಿದ್ದೆ ಅಪ್ಪಡ ಮಾತು ವಿಷಯ ಬಂಡೆ ಪಪ್ಪ ಒಪ್ಪಿಗೆ ಕೊರಿಯರು ಎಂಕಲ ಅರಿಷ್ಟಾತು. ತುಯನ ತುಯನ ఆయన ಮರಲಾಟಿಗೆನು ನಮ್ಮ ಇಲ್ಲ ಮುಟ್ಟ ಬತ್ತಂಡು ఆయన ಇಂಚೆನ ಪುಟ್ರೆ ಬಲ್ಲಿ. ಏ ಲಕ್ಷ್ಮಿ పోదు పోదు ಆ ಕಂತ್ರಿ ನಾಯಿನ ಮದುವೆ ಅಪ್ಪನ ఆయన ಹಿನ್ನೆಲೆ ದಾದಂದು ಗೊತ್ತುಂಡದೆ ನೀಕು ಗೊತ್ತುಂಡದೆ ఆయన ಹಣೆ ಬರ ದಾದಂದು ಗೊತ್ತಾಂಡ ಈ ఆయన ಮೋನೆಗ್ ಉಬ್ಬಿವ. ಗಂಗು ಅರೆನ ಬಗ್ಗೆ ಪಾತೆನ್ನಕ ಜಾಗೃತೆ ಅಕ್ಕ ಆರು ಪೊಲೀಸು ನಿಕ್ಕೆಲ್ಲ ಪಾತೆರೆ ಬಾಯಿ ಇಪ್ಪತ್ತು. ಈ ಅಂಡಲ ಬನ ಅಕ್ಕ ಈ ಅಂಡಲ ಬನ ಯಾನು ಪಂಡಿನ ಅರ್ಥ ಜಲೆಗು. ರಂಗು ಇವಂತ ಮಣಿಪದ್ಯ ಕುಲ್ಲು ಒಕ್ಕಡೆ ಕಲ್ಕೊಡ್ಚಿ ಲಕ್ಷ್ಮಿ ತುಲ ಯಾನು ನಿಕ್ಕ ನೇರ್ದಿತ್ತೇಡ ಅವು ನಿನ್ನ ಮಿತ್ತು ಕೋಪಡತ್ತು ಮಗ ಆ ಸುರೇಶೆ ಮಲ್ಪುನ ಅವತಾರ ಸೂದು ನಿಂಗೆ ನಿನ್ನ ಮಿತ್ತದಾಲ ಬೇಜಾರಿಜ್ಜಿ ಬಕ್ಕ ಈ ಮದ್ಮೆ ಆಪೆಂದು ಕಿದೆರಡು ದಿನ ಅರ್ಜುನು ಈ ಎಣ್ಣೆ ಲೆಕ್ಕ ಆತಿ ಎಡ್ಡೆನಾಯ ಅತ್ತಿಯ ನಿನ್ನಡ್ದಿಂಬು ఆయన ಬದುಕಿಡು ಅವೇತೋ ಜನ ಪೊಣ್ಣುಲು ಬತ್ತು ಪೋತೇರು ತುಲ ಈ ಒಂಜಿ ಇಲ್ಲದ ನಾಲು ಗೋಡೆದ ನಡುಟಿಪ್ಪು ನಾಲು ಯಾನ್ ಅಂಚತ್ತು ನಾಲು ಕಡೆಗೆ ಪೋದು ನಾಲು ಜನತ ಗುರ್ತ ಪರಿಚಯ ಇಂಕೊಂಡು ಉಂಡ ಒಂದೆಡ್ದು ತುಂಬು ಬಾಂಬೆಡ್ ಡ್ಯೂಟಿ ಮಲ್ಪಂದಿಪ್ಪನಾಗ ಲೇಡಿ ಕಾನ್ಸ್ಟೇಬಲ್ನ ಮಿತ್ತು ಹಿಂಸೆ ಮಲ್ತಿನೈಕ್ ಒಂಜಿ ವರ್ಷ ಸಸ್ಪೆಂಡ್ ಆದಿತ್ತೆ ಆಯ ಒಂಜಿ ಬಾರಿ ಮಲ್ಲ ಪೊಂದು ಮರ್ಲೆ ಈ ಆಯನು ಮದಿಮೆ ಆಪಿನೆಡ್ದು ಮದಿಮೆ ಆ ಒಂದೇ ಕುಲ್ಲು ನೆಡ್ಡೆ ಲಕ್ಷ್ಮಿ. ತಪ್ಪಾದ ಚಿಕ್ಕಮ್ಮ ಯಾನರಿನ ಮದಿಮೆ ಆಪುಜಿ ಯಾನು ತೀರ್ ಪಂಡಕ್ಕನಕೇನುವೆ ಕಂಡು ಬಂದೆನ್ನಿಯಾರ ಯಾನು ಮದಿಮೆ ಆಂಡವು ಅರ್ಜುನ್ನೇ. ತುಯನ ಅಕ್ಕ ನನ್ನ ನಮ್ಮ ಮನೆ ಪದ ಕುಲ್ಲುಂಡಾಯ್ತಿ ಆ ಎಸಿಪಿ ಅರ್ಜುನು ಬಾರಿ ರಾವಂದುಲ್ಲೇ ಟ್ರಾನ್ಸ್ಫರ್ ಅದು ಊರಿಗೆ ಬತ್ತಿ ಎಂಕ್ವೈರಿ ಮಲ್ಪಿರೆ ನಮ್ಮ ಇಲ್ಲ ಬತ್ತಿ ನನ್ನ ನಮ್ಮ ಮನೆ ಪಂದ ಕುಲ್ಲುಂಡಾಂಡ ಮತ್ಪೆದ ಉಡಾಸ ಜೈಲಿಡು ಮಲ್ಪಡು. ಮತ್ಮೆದ ಉಣಸು ಜೈಲು ಮತ್ಮೆದ ಉಣಸು ಜೈಲತ್ತ ಈ ಕಾವೇರಿ ಬಲಸುವಲು ಆಯಗ್ ಜೈಲ್ದ ಉಣಸ್. ನನ್ನ ನಮ್ಮ ಮನಿಪಂದ ಕುಲ್ಲುಂಡ ಆಯ್ತಿ ಇದ ಮುಟ್ಟ ಮನಿಪಂದ ಕುಲ್ಲಿನ ಇಟ್ಟು ಇಲ್ಲ ಮುಟ್ಟ ಬತ್ತೆ ನಮ್ಮ ಇಲ್ಲದ ಪೊಣ್ಣನೆ ಮದ್ವೆ ನಡೆ ಮುಟ್ಟ ಬೈದೆ ಆ ಎ ಸಿ ಪಿಗ್ ದಾದಾಂಡಲ ಗಂಗು ಆಯೆ ಸಾಧಾರಣದ ಪೊಲೀಸ್ ಆಫೀಸರ್ ಅತ್ಯ ಆಯನ ದೇಹದ ಮಿತ್ತು ಗಾಯಾಂಡ ಆಯ ವಾ ಮರಕ್ಲ ಬುರುಚಿ ಆಯನ ಮನಸ್ಸದ ಮಿತ್ತು ಗಾಯಾವು ಅರ್ಥಾಂಡ ಐಕ್ ಈ ಕಾವೇರಿ ಒಂಜಿ ನಾಟಕ ಕೊಬ್ಬಡಾಪು. ನಾಟಕ ನಾಟಕ ಈಗ ಒಬ್ಬ ಅಂದ ಕತೆ ಏನು ಬರೆಪಿನಿ ಈ ಕಾವೇರಿಯೇ ಬರೆಪೋಲು ತುಲಾ ಯಾನ್ ಪಂಡ್ಲಕನೇ ಈ ಮಲ್ಪುಡು. ಎಂಜಾಯ್ ಪಂಡ್ಲಕನೆ ಮಲ್ಪೋತ ಆವಕ್ಕ ಅಪಗಾಂಡ ಸುರೂಟಾಯಗ್ ಫೋನ್ ತಾಗಲ್ಲ. ಹಲೋ ಹೇರಿ ಸಿ ಪಿ ಅರ್ಜುನ. ನಮಸ್ತೆ ಸರ್. ಅಕ್ಕ ಕಾವೇರಿ ಪಾತೇರಿಗೆ ಸರ್ ಒಂದು ನಿಮಿಷ ಲೈನ್ ದಿಪ್ಪಲೆ ಸರ್. ಹಲೋ ನಮಸ್ತೆ, ಯಾನ್ ಕಾವೇರಿ ಪಾತೆ. ಹಾ ಇನಿ ಎನ್ನ ಬದುಕಿಡು ಮಸ್ತ್ ಖುಷಿತ ದಿನ. ಹಾ ದಾಯಗ ಬಂಡ ಈರು ಲಕ್ಷ್ಮಿನ ಮದಿಮೆ ಒಂದಿಲ್ಲರಿಗೆ ನಿಜವಾದ್ಲ ಲಕ್ಷ್ಮಿ ಅದೃಷ್ಟ ಮಲ್ದಿಕ್ಕೊಡು. ಹಾ ಬಂಡಲ ಈರ್ ನಾಯಾನ್ ಮಾಮಿ ಆಪಿನಾಲು ಎನ್ನಡ್ದು ಈರೆಗೆಲ್ಲ ತೊಂದರೆ ಅವರೇ ಬಲ್ಯತ್ತಿ ಅಂಚ ಯಾನಿ ಈ ಬೇಲೆಗೆ ಜಪ್ಪೊಡ್ಡ ಎನ್ನ ಪಿರವಡು ಏರು ಮಾತ ಉಲ್ಲೇರು ಬಂಡದು ಒಂಜಾತ ಡೀಟೇಲ್ಸ್ ನೀರೇ ಕೊರ್ಪೆ ಅಂದು. ಹಾ ಇಜ್ಜಿ ಪೊಲೀಸ್ ಸ್ಟೇಷನ್ಗೆ ಬರ್ತದ ಸರಿಯಾ ಪೂಜಿ ಪರ್ಸನಲ್ ವಿಷಯ ಅತ್ತೆ. ಹಾ ಹಿರೇ ಒಂಜಿಗಳಿಗೆ ಇಲ್ಲದಡೆ ಬರ್ತಿತ್ತಿನ ಪೂರ ಡೀಟೇಲ್ಸ್ ಎಲ್ಲ ಕೊಡ್ತೆ ಅಬೇಡ್ ಬಕ್ಕ ಈ ರೆಂಚ ಬಂದು ಬರ ಯಾನ್ ಅಂಚನೆ ಕೇನ್ವೆ ಪ್ಲೀಸ್ ಬಲೆ ಕಾತೊಂದಿಪ್ಪೆ ಬಲೆ ಪ್ಲೀಸ್. ಇಂಚೆ ಬರಂದಿಲ್ಲಗೆ ಗಂಗು ಬರಡ್ ಬರಡ್ ಮಾತಾ ಡೀಟೇಲ್ಸ್ ನಾಯಕ್ ಕೊರ್ದು ನಮ್ಮ ಸರಂಡ್ರಕ್ಕ. ಕಾವೇರಿ ದಾದನ ಅರ್ಜೆಂಟ್ ಅರ್ಜೆಂಟ್ ತಂದಿಲ್ಲ ಅಲ್ಲ ಅವ್ರು ದಾದ ಡೀಟೇಲ್ಸ್ ಎಲ್ಲ ಕೂಡ ಬೇಗ ಕೊರು ನಿಂಗೆ ಅರ್ಜೆಂಟ್ ಒಂದು ಇನ್ವೆಸ್ಟಿಗೇಷನ್ ಬೋರೆ ಉಂಡು. ಒಟ್ಟರಡು ಮತ್ತೆ ಪಂಡ ಆಪಿದಿಪ್ಪಿದಾಗಲಿ ತುಯ್ಯಡ ದಾದ ಪಣ್ಣುವಿರು ಸರ್ ಇದೊಂಚೂರು ಇಲ್ಲದುಲೈ ಬರ್ತದೆರಡ ಇಲ್ಲದುಲಯ್ಯ ಇಲ್ಲಡ ಯಾರು ಎಟ್ಲಕ್ಕ ತಗೋದಿಚ್ಚಿ. ಓ ಮೇರೆ ಪೋಸ್ಟ್ ಆಫೀಸಿಗೆ ಹೋಗ್ತೇವೆ ಲಕ್ಷ್ಮೀ ಇಂಚಿ ಒಲೋ ಸಂಘದ ಮೀಟಿಂಗ್ ಅಂದು ಪೋತಲು ದೇವಸ್ಥಾನಕ್ಕೆ ಹೋಗಿ ಬರ್ಪಲ್ಲ ಧಾನ್ಯ ಎಂತೆ ಕೊಡ್ತಾವು. ಹಾ ಏ ಗಂಗು ಲಕ್ಷ್ಮಿ ಮಲ್ದಿಟ್ಟು ಪೋತಿನ ಜ್ಯೂಸ್ ಉಂಡತ್ತಯ್ಯ ಪತ್ತಂಬಲಕ್ಕ ಇಲ್ಲೇ ಸರ್ ಅದು ಇರಗಂದು ಜ್ಯೂಸ್ ಮಲ್ದಿಟ್ಟು ಪೋತು ಅಂಚ ಇರವಿನ ಪರ್ಜಿನ ಅಲ್ಲಿಗೆ ಬೇಜಾರಾಪುಣತಿ ಒಂದು ನಿಮಿಷ ಸರ್. ಬನ್ನಿ ಸರ್ ಡೀಟೇಲ್ಸ್ ಕೊಡ್ಬೇಕು ಬನ್ನಿ. ಬೋಲೆ ಸರ್ ಬೋಲೆ ರೆಡಿ ಆಗ್ತದೆ ಸರ್ ಬೋಲೆ. ನಾನು ಆಡ್ತೀವಿ ತೆಕ್ಲಿಗೆ ವಾ ಕಷ್ಟಲ ಇಜ್ಜಿ. ಲಕ್ಷ್ಮಿ ಲಕ್ಷ್ಮಿ ಈ ಈ ದಾನಿ ಎನ್ನಂದಾನಿಯ ಹೊಸತು ತುಯಿಲಕ ಮಲ್ಪ ಲಕ್ಷ್ಮಿ ಈ ಪೊರ್ತುಡಿ ಇಡಕ್ ಬರ್ರಿ ಬಲ್ಲಿತ್ತೇನೆ ಇಡಕ್ ಬರ್ತ ತಪ್ಪು ಮಲ್ತ ಲಕ್ಷ್ಮಿ ತಪ್ಪು ಮಲ್ತ. ಓ ತಪ್ಪು ಓ ಸರಿ ಇತ್ತು ನಿನ್ನರ್ಧ ತೆರೆಯುನತ್ತು ಹೆಟ್ಟಿ ಆನತ್ತು. ದಾಯಗ ಅರ್ಥ ಆಗ್ತದೆ ಬನ್ನ ಸುಲ ಉಲ್ಲ ಇಡು ಅಕ್ಕನೊಟ್ಟುಡಿಯರ ಉಲ್ಲೇರು ಅಕ್ಕನ ಮಸ್ತ್ ಎಂಜಾಯ್ ಮಲ್ತೊಂದು ಉಲ್ಲೇರು ಅಕ್ಕನ ಸರಸ ಸಲ್ಲಪ್ಪಗು ಈ ಅಡ್ಡಿ ಮಲ್ಪಡ 10 ನಿಮಿಷ ಅಲ್ಪ ಏಸಿಗೆ ಬೇಲಿನ ಇಲ್ಲಡ್ಲ ಶುರು ಮಾಡ್ತಾರ ನೆಕ್ ಮಾತ್ರ ಅವಕಾಶ ಯಾಂಗ್ ಕೊರ್ಪುಜಿ ಉಡುಸಾದಿ ದಾದವಲ್ಪನೆ ದಾದವಲ್ಪ ಗಡಲದ ನೀರಿಗೆ ಏತಿ ಅಡ್ಡ ನೀರು ಸೇರಿಂಡಲ್ಲ ಅವ್ವ ಪಿನಿ ಉಪ್ಪೆ ಅಂಚನೆ ಈ ದೇಹಲ ಮನಸ್ಸುಲ ಹೊಸ ಹೊಸ ರುಚಿನ ಬಯಕೊಂದಿಪ್ಪುಂಡು. ನಿನ್ನ ಹರಿಕತೆ ಕೇಂದ್ರಿಗೂ ಉಂತಿನತ್ತು ಮೂಲು ಉಲೈಡ್ ಏರುಲ್ಲೇರ್ ಪಣ ಉಲೈಡ್ ಏರುಲ್ಲೇರ ಉಲೈಡ್ ಇಪ್ಪುನು ಬ್ಯಾತೇರ್ಲತ್ತು ಲಕ್ಷ್ಮಿ ನಿನ್ನನು ಮದ್ಮೆ ಆಪಿನ ಒಂದು ಸಾಧ್ಯನೆಜ್ಜಿ ಈ ಸುಳ್ಳು ಬಳನಲ್ಲ ಈ ದಾದರ ಕತೆ ಕಟ್ಟೋನಲ್ಲ. ಮುಂದೆ ನಿಜ ಲಕ್ಷ್ಮಿ ಮುಂದೆ ನಿಜ. ಓಡೆ ಅಕ್ಕ ನಿಕ್ ಆ ಎ ಸಿ ಪಿನ ಬಗ್ಗೆ ಆತು ಕೊಂಡೋಲು ಏಂಡನಿ ಏಂಡನದೆ ಐಕೆ ಪನ್ಪಿನಿ ಹಿರಿಯಕ್ಲೊಂಜಿ ಗಾದೆ ಬಂತಿರ್ದಲ್ಲ ಕಣ್ಣಾರೆ ಕಂಡರು ಪರಂಪರೆಸಿ ನೋಡು ಬಂತು ಅವು ಸುಳ್ಳತ್ತು ಗಲಾಟೆ ಮಲ್ಪಂದೆ ಮನಿ ಬಂದಲ್ ಬಂತು. ಅದೇ ಯಾವ ಗಲಾಟೆ ಒಂದು ಹಿರಿಯರಿಗೆ ಗೊತ್ತಾಗಿತ್ತ? ಇದೆರಡು ಮತ್ತೆ ಮಸ್ತ್ ಪ್ರಾಬ್ಲಮ್ ಉಂಟು. ಅಚ್ಚಾ ಇಲ್ಲಿಗೆ ಬರ್ರೆ ಬಂಡೆ ಈ ಊರು ದಾದ ಕೇಂಡನ ದಾದ ತೂಯನ ಒಪ್ಪಡು ಮಾತ್ರ ಬನೋಡ್ಜಿ. ಕಾವೇರಿ ಮಸ್ತ್ thanks. ಎಂಕ್ ಈತ ಸಹಕಾರ ಅಲ್ಪ ಎಂತ ಇತ್ತು ಹಾಂ ಎಂಕ್ ಬೋಡಪ್ಪ ಬರಂದೇ ಇರ್ತದೆ ಅದಕ್ಕೆ ಎಂಕ್ ಇಂಚಿನ ಸಹಕಾರ ಕೊಡು. ಹೌದು ಸರ್, ಇಂದು ಈರ್ನ ಇಲ್ಲು ಬಂದು ಎನ್ಲಿ ಸರ್. ಸರಿ ಬರ್ತೇನೆ. ಹೌದು ಸರ್. ಈತಗ ಬರ್ತೀನಿ ಇಡೆಗೆ. ಇದ್ದಾಗ ಬತ್ತೀನಿ ಈರ್ಲ ಚಿಕ್ಕಮ್ಮಲ ಉಲೈಡ್ ಒಟ್ಟಿಗಿತ್ತರತ ಅದನ್ನೇ ಬತ್ತೆ. ಇದು ದಾದ ಲಕ್ಷ್ಮಿ ದಾದ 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 ಪಾತ್ರ ಇರುದಿಲ್ಲ ದಾದ ಅಂಡು ಈರು ಇಂಚಿತ್ತಿನರ್ ಬಂದು ಎನ್ನದಿತ್ತುಜಿ. ಲಕ್ಷ್ಮಿ ನಿನ್ನ ನಾಳೆ 10 ಮಾತಾಡುದು ಒಂಚರ ನಾಳೆ ಮಿತ್ತ ಹತ್ತಿಪ್ಪಾಡು 10 ಎಂಕು ಎನ್ನ ನಾಳೆದ ಮಿತ್ತ 10 ಆಂಡ ಇರೇಗ ಇರ್ನ ಪ್ರಾಯದ ಮಿತ್ತ 10 ಇಚ್ಚಂದು ಎಂಕಿತ್ತೆ ಗೊತ್ತಾಂಡು. ಎಂಕು ಎನ್ನ ಪ್ರಾಯದ ಮಿತ್ತ 10 ಇಚ್ಚ ಚಲ ಎನ್ನ ಕ್ಯಾರೆಕ್ಟರ್ ಆದ ಹಗುರಾದ ಪಾತ್ರ ಎನ್ನ ಉಲಾಡಿಪ್ಪ ಸಹಾರೇನು ಪರೀಕ್ಷೆ ಪಡಿಸಿ ಪ್ಲೀಸ್. ವಾ ಪಿದೈಡು ಮರ್ಯಾದ ಪುರುಷೋತ್ತಮೆ ಆಂಡ ಉಲಾಯ್ಡು ವಿಕೃತ ಕಾಮುಕೆ. ಸಾದಮ್ಮ ಈ ಅಣ್ಣ ಬಾಲೆ ಹಾಕ್ಯಾರೆಂದು ಒಂದಿಲ್ಲ ಯಾನ್ಯ ಅಲ್ಲ ಅಪ್ಪೇನೆ ಯಾನು ಈತ್ ವರ್ಷ ಅಣ್ಣ ಬಾಲೆ ತಾಯಿಗೆ ತಾಯಿಗೆ ಈತ್ ಬೇಗ ಅಲ್ಲಿ ಸಸರಲ್ವಲ್ಲ ಅದೇ ಈ ಬದಲಾವಣೆ ದಾದನ್ ಮಗ ತಾಯಿ ಬುಲ್ಕೋ ಮಗ ದಾದನ್ ಬಣ್ಣ ನಮ್ಮ ಮೋಸ ಪೋಯ ಪಪ್ಪ ನಮ್ಮ ಎಣ್ಣಿಲಕ ಮೇರಿ ಎಡ್ಡಿನ ರತ್ತು ಪಪ್ಪ ಬಲೆ ಸುಲೇ ಬಾಬಣ್ಣ ಸುಲೇ ಬಾಬಣ್ಣ ಮೂಲ್ಕೆ ಎಣ್ಲೆ ಈರು ಎಲ್ಲ ಕಾಂಚಿನ ದಾಲ್ ನಡೆದಿಸಿ ಬಾಬಣ್ಣ ಪ್ಲೀಸ್ ಅದಕ್ಕೆ ಸಮಾಧಾನ ಆಗ್ಲಿ ಗುಲ್ಪಡಿಸಿದ ಬಾಡ್ಲೆ ಎನ್ನ ಬಾಲೆ ಅವಂಚಪುರ ಬಜಿ ಬಕ್ಕಡೆ ಮುನ್ಪುನ ಅತ್ಯ ಭಂಗದಾದಂದು ಐಕ್ ನೀಡಿದೆ ಗೊತ್ತುಂಡು ಗೊತ್ತುಂಡು ಐಕ್ ಬಾಲೆ ಬುಲ್ಪಡ ಮಗ ಒಂದು ದಾದ ನಡತನ್ ಪಣ ಪಂಜಡ ಪಂಜಡ ಅನ್ನ ತಾಜೊಂಡು ಪಾಪ ಯಾನು ದೇವಸ್ಥಾನದ್ದು ಬಂದಾಗ ಮೂಲು ಗಂಗೂಸುದಿದ್ದೆ ಈ ಈ ಪೊರ್ತಲು ಬರ್ರೆ ಬಲ್ಲಿತ್ತಣಂದ ಪಂಡೆ ಯಾರು ತಾಯಿ ಎಂದು ಕೇಂಡೆ ನಿನ್ನ ಚಿಕ್ಕಮ್ಮ ಕುಲ ಹಿಡಿಯರ್ನೊಟ್ಟ ಗಮ್ಮತ್ ಮಾಲ್ತಂದಿಲ್ಲರೆಂದು ಪಂಡೆ ಯಾ ನಂಬುಜಿ ಪಪ್ಪ ಯಾ ನಂಬುಜಿ ಬೊಕ್ಕತುವನ ಗಂಗು ಪಂಡಿನ ಸತ್ಯ ಪಪ್ಪ ಚಿಕ್ಕಮ್ಮನೊಟ್ಟಿಗಿತ್ತೀನಿ ಬೇತೆ ಏರ್ಲತ್ತು ಮೇರೆ ಶಿಕ್ಷೆ ಕೊರೊಂದುಲ್ಲ ನಿನ್ನ ಅಪ್ಪನ ಪ್ರಾಯದ ಅಲ್ಬೆ ಅಲ್ಲ ಮಿತ್ತೆ ನಿನ್ನ ಸ್ಥಿತಿ ಅಂತ ನಿನ್ನ ಜನ್ಮ ನಿಕ್ಕೆನ ಬಾಲನ್ನು ಮತ್ತೆ ಹಾಕ್ತಾರೆ ಬಿದ್ದಾಡ್ದಂತ ಹೆಂಗ್ ಬರ್ಲಿ ಸುಲೇ ಬಾಬಣ್ಣ ಈರು ಈತ ತೆರೆದಿನಾರು ಈರು ದಾಗಿ ಬಾಬಣ್ಣ ದಾದಾದನ ಎಣ್ಣೊಂದುಲ್ಲಾರು ಸುಲೇ ಶಾನ್ ನೀರು ಎಣ್ಣಲಕ್ಕ ಅಂಚಿ ನಾನು ಹತ್ತು ಬಾಬಣ್ಣ ಯಾರು ಪಣ್ಣನಿಗೆ ಮಸ್ತ್ ರೆಸ್ಪಾಂಡ್ ಕೊರ್ಪೆ ನೀರು ಎಣ್ಣಲಕ್ಕ ಹಚ್ಚಿ ತಾರ ನಡೆದಿಸಿ ಬಾಬಣ್ಣ ಇದು ನಂಬುದಿರುತ್ತೆ ಕಾವೇರಿ ದಾ ಉಲಾಯಿಡ ತಾಳ್ದಾಡ್ತಾನೆ ಬಂದು ಕ್ಲಿಯರ್ ಪಣ ಅದಕ್ಕೆ ಕ್ಲಿಯರ್ ಅದು ಪಣ ಅಂದೆ ಅಂದೆ ಜನನೇ ಮಾಪು ಮಲ್ಪ್ಲೆ ಮಾಪು ಮಲ್ಪ್ಲೆ ಲಕ್ಷ್ಮೀ ಪಂಡಿತ ನೂದೆಗೆ ನೂದು ಸತ್ಯ ನೂರ ದಾಳಿ ಕೊಡಿ ಒಂದು ಕೇಳ್ಪೆ ಚಂದ ಮಗಳು ತಾನ ತಾಗಿ ಸುಳ್ಳು ಬರೋದಿಲ್ಲ ಇಂಚನೆ ಇಂಚನೆ ಪೋಡ್ಬೋದು ಜನನೇ ಬಾವೇರೆ ವಿಷಯ ದಾದ ನಡೆದ ಗೊತ್ತುಂಡೇ ರೇಗೆ ಅಕ್ಕನ ನಂಬರ್ ಮೇರೆ ಕೊರ್ನಿ ಏರು ಗೊತ್ತುಂಡ ಸುರೇಶ್ ಬೇರೆ ಅಕ್ಕಗೆ ಫೋನ್ ಮಾಡ್ತಿದ್ದು ಈ ತೂವೆರೆ ಲಕ್ಷ್ಮಿ ಹಿಡ್ದಲ ಬಾರಿ ಪೊರ್ಲುಲ್ಲ ಯಾನ್ ಪಂಡಿಲಕ್ಕ ಕೇಣ್ ಚಂದ ಅಂಡ ಸುಳ್ಳು ಕೇಸ್ ಬಾಡ್ದು ಜೈಲಿಗೆ ಬಾಡ್ವೆ ಪಂಡೇರು ಐಕ್ ಪೋಡಿದ ಅಕ್ಕ ಈ ಬೇಲಿನ ಮಲ್ಪೊಡಾಂಡೆ ಮುಂದೆ ಹೊಡ್ಕೊಂಡೆ ಇಲ್ಲೇ ಬಾಬಣ್ಣ ಈರು ಏನ್ ಲೆಕ್ಕ ಬಿಡು ದಾನ ನಡೆದಿಸಿ ಅದು ದಾದ ಬೆಳೆದ್ರೆ ಅದು ಪೂರ ಸುಳ್ಳು ಅಂತಲೇ ಈರ್ಲನ ಎನ್ನ ಚಿಕ್ಕ ಮಗು ಇಂಚ ಪಂಡರಡ ಇರ್ನ ಮಿತ್ತಿ ಯಾನೇ ಕಂಪ್ಲೇಂಟ್ ಕೊರಡಾವು ಏನು ಎನ್ನ ಬಲದ ದೇವಿರ ಬಂದೇಂಟಿ ಮಾಂಡ ಪಪ್ಪ ಈ ಉಂಗಿಲನು ಹೊರಗೆ ಕೊರ್ಲೆ ನನ್ನ ಬರ್ಪಿನಿ ಪುರ್ಚಿದ್ದು ಬಲ್ಲೆ ಅರ್ಜುನ ಆಣಿ ಆ ಸುದೆಟ್ ಮುರ್ಕೊಂಡಿತ್ತಿನ ದಿನ ನಾನು ಬಂತ ಎಂಬೆ ಅಡ ಏನೇ ಇನಿ ನನ್ನ ಜೀವಪ್ಪ ಮುರ್ಕ ಎಂಬೆ ಪೊಣ್ಣು ಬತ್ತಿನ ನನ್ನ ಬಂಗ ಪೊಂಡಿತ್ನ ಹೇಗೆ ಗೊತ್ತುಂಬೆ ಇದಾಬೆ ನಿನ್ನ ಉಂಗುರ ನಿನ್ನ ಜೀವನು ಎಂಕಲ್ನ ಎಂಕಲ್ನಂದಿಗೆ ಬದುಕಿರ ಬಿಟ್ಟಮ್ಮ ಎಂಚೆತ್ತಡಿ ಎ.ಸಿ.ಪಿ. ಅರ್ಜುನ್ ಯಾನ್ ಕೊರ್ನಿಯ ಪೆಟ್ಟು ಏ ಎ.ಸಿ.ಪಿ. ನಿನ್ನಂಚಿತ್ತಿನ ಏತೋ ಪೊಲೀಸ್ ನಕಲು ಎಂಕಲ್ಡ ಪಂತ ಕಟ್ಟದು ಪನ್ನಂಡ ಮತ್ತೇರ್ಮೆ ಈಲ ಅಂಚೆನೆ ಅಕ್ಕ ಪಂಡಿಲಕ್ಕ ಕೇಂಡಡ ಬದುಕಿಯ ಮಗ ಹೆಚ್ಚಿಂದಾಂಡ ಮೆಂಟಲ್ ಮೆಂಟಲ್ ಮಲ್ತು ಬಿಡುವ ಜಾಗ್ರತೆ. ಕಾವೇರಿ ಶರಣಿಡು ಮೋಸಡು ಪರ್ರೆ ಬಂದು ಒಂದು ಲಕ್ಷ್ಮಿ ಮಾತ್ರ ಜ್ಯೂಸ್ ಬಂದಾಯ್ತು ಅಮಲು ಮಾತ್ರ ಪಾಡು ಕೊರ್ತು ಚೆನ್ನ ಬಕ್ಕ ಲಕ್ಷ್ಮಿ ನಾಟು ಕುಳಿ ಪುಂಟಿಯನ ಛೀ ಆ ಲಕ್ಷ್ಮಿ ನಿನ್ನ ಬನ್ನಿನ ಬತ್ತಿಪೋಯಲು ಒಂಜಿ ಬೇಡ ಈ ಬದಿತಡ ಇಂಚನೆ ಇಂಚನೆ ಒಲ್ಪೋನ ಒಂದು ಮ್ಯಾಂದು ಎನ್ನ ಬೇಲೆ ಅವಡೊಂದಾಂಡ ಯಾನು ಐಕ್ಲ ರೆಡಿ ಬಾಂಬೆ ಬೋ ಆ ಉಂಗಿಲನ ಜಾಗ್ರತೆ ಮಲ್ತು ದಿವೋನು ಬೇತೇರಣ ತಿಕ್ಕಣ ಬೋಡಾವು ಒಂದು ಕಾವೇರಿ ಬರೆತಿನ ಕತೆ ಈ ಕತೆಗೆ ಎಂಚ ಅಂತ್ಯ ಮಾಡೋಡೊಂದು ಈ ಕಾವೇರಿಗೂ ಲಾಯ್ಕಿಡು ಗೊತ್ತುಡು. ಏ ಕಾವೇರಿ ಈ ಮದಿನ ತಪ್ಪುಲೆಗೆ ಕೋಟಿ ರೂಪಾಯಿ ಶಿಕ್ಷಣ ಈ ಬಡ ತತ್ತರಲ್ಲಿ ಹಾಂಡ ಮಿತ್ರರೇ ಚರ್ಚಿಲ್ಲೇ ಆದ ಕಡೆ ಏನ ತತ್ತೋರೆ ಸಾಧ್ಯ ಇಜ್ಜಿ ಜನ ಬದುಕುಡು ಗೊಬ್ಬರ ನಿಕ್ಕ ಜನ ಓಪನ್ ಚಾಲೆಂಜ್ ಮುಂದೆ ಉಂಗಿಲಾಡು ನಿನ್ನ ಕಣ್ಣೆದುರಿಗೆ ಲಕ್ಷ್ಮಿಗೆ ಪಾಡದ ಆಳೆಯನ್ನು ಮದುವೆ ಆಯಿಸಿ ಈ ಎ.ಸಿ.ಪಿ. ಅರ್ಜುನ್ ಅಪ್ಪಗೆ ಪೊಟ್ಟಿನ ಆಡು ಮಗನೇ ಅತ್ತ. ಏ ಎ.ಸಿ.ಪಿ. ಅರ್ಜುನ್ ಅಪಂಡ ಎನ್ನಲ ಒಂಜಿ ಚಾಲೆಂಜ್ ಯಾಪಯ್ಯ ಉಂಗಿಲನು ಲಕ್ಷ್ಮಿನ ಕೈತ ಬಿರಲಿಗೆ ಪಾಡ್ಯನ ಆಣಿಯ ಈ ಕಾವೇರಿ ಸುಸೈಡ್ ಮಲ್ತನೋಲು. ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಓಪನದಾನಿ ಕಾಲ್ಕೋದಾನಿ ಅಕ್ಕడించి ಏನೇ ನಿನ್ನ ಅಗ್ಲೋಡಿ ಸೈತಾರೆ ಏರಿ ಎಪ್ಪಗೇಶ ಎಲ್ಲ ಸರಳ ಸರಳನ ಸರಳ ಸರಳ ಓ ಸರಳ ಹಾಯ್ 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 ದಾದಿ ಲೆತ್ತೀನಿ ಸೋನು ಎಲ್ಲಂಜಿ ಯುವಕ ಮಂಡಳು 10 ನಿಮಿಷದ ಒಂದು ಹಿಟ್ಟು ಮಲ್ಪರೆ ಕೊಡ್ತೇವೆ. ಎಂಜಿನ ಹಿಟ್ಟು ಹಿಟ್ಟು ಇನ್ನ ಕರ್ಮ ಹಿಟ್ಟು ಸ್ಕಿಟ್ ಮಾರ್ಯಾವ ಸ್ಕಿಟ್ ಅವೇ ಅವೇ ಐಕೆ ಬಂಡ್ಪಿನಿ ಒಂಜಿ ರಡ್ಡಕ್ಷರ ಬರೆದೆ ಓದಿರೆ ಕಲ್ಪೊಡನ್ ಸ್ಕಿಟ್ ಬಂಡೆಂಕು ಮಸ್ತ್ ಇಷ್ಟ. ಈ ಪೊಣ್ಣಗ ತೂಯಿನ ಮಾತ ಓಡನ್ ಮಾರೆ ಸ್ಕಿಟ್ ಮಲ್ಪರೆ ಬಂತಿರ ಒಂಜಿ ಐತಿಹಾಸಿಕ ನಾಟಕ ಉಂಟು ಕಿತ್ತೂರು ರಾಣಿ ಚೆನ್ನಮ್ಮ ಬಾರಿ ಲಾಯಕ್ ಹಾಕ್ಬಿಟ್ಟು ಕಿತ್ತೂರು ರಾಣಿ ಚೆನ್ನಮ್ಮ ಆ ರೇರವು ಅವಮ್ಮೆನ ಮಂಜನ ತಿದ್ದಪ್ಪ ಹೆಚ್ಚಿನ ಕಾಲೇಜ್ ಕಲ್ಪುವರ ಮಂದಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಪಂಡ ಬ್ರಿಟಿಷರ ವಿರುದ್ಧ ಕೇಸ್ ಮಾಡ್ತೀನಲ್ಲ. ಕೇಸ್ ಮಾಡ್ರಿ ಎಂಜಿನ ಜಾಗದ ಲಬ್ಡ ನಮ್ಮೆ ಮಾರ್ಲಿ ಅಲ್ಲಂಡ ಯಾನಿಸ ಎರೆಗೆರೆಗೆ ಒವ್ವ ಪಾತ್ರ ಅಂತ ಬಂದ್ಪೆ ಸೋನು ಈ ವರಿ ಬ್ರಿಟಿಷ್ ಲಾರ್ಡ್ ವೆಲ್ಲೆಸ್ಲಿ ಯಾರ ಗೊತ್ತು ಏನೇ ಅವ್ ಲಾಡ್ ಮಲ್ಪೆರತ ಎಂಚಿನ ಲಾಡ್ ಮಾರ ಕರ್ಮದ ಲಾಡ್ ಲಾಡ್ ಯಾನಿಸ ಬ್ರಿಟಿಷ್ ಲಾರ್ಡ್ ವೆಲ್ಲೆಸ್ಲಿ ಒಂದು ಗಿಟಾರ್ ಮಾಡವ ಅಂದಣ್ಣ ಗಿಟಾರ್ ಲ ಪತಲ ರಡ್ಡು ಜನ ಪದ ಅಂತಿನಗಲಲ್ಲೇ ಸಾಕು. ಏನಂಬೆ ಮೂಲೇನ ಚೆನ್ನಮ್ಮನ ಎಂಗೇಜ್ಮೆಂಟ್ ಅಂದ ಒಂದು ಇತ್ತೆ ಸಂಗೊಳ್ಳಿ ರಾಯಣ್ಣೆ ಅವಡತ್ತ ಸಂಗೊಳ್ಳಿ ರಾಯಣ್ಣೆ ಸಾಮ್ರೊಳ್ಳಿ ಸಾಮ್ರೊಳ್ಳಿ ಅತ್ತೆ ಬೆಳ್ಳುಳ್ಳಿ ಸಂಗೊಳ್ಳಿ ರಾಯಣ್ಣೆ ಕ್ರಾಂತಿಕಾರಿ ಇತ್ತೆ ಒಂದು ಮೈನ್ ಮೈನ್ ಕ್ಯಾರೆಕ್ಟರ್ ಚೆನ್ನಮ್ಮ ಅವಡತ್ತ ಚೆನ್ನಮ್ಮ ಚೆನ್ನಮ್ಮ ಏರ್ ಮಲ್ಪುಣಿಯ ಚೆನ್ನಮ್ಮ ಇತ್ತೆ ಸರಳ ಒಂದ ಸರಳ ಬರ್ತಿ ಸರಳ ಬರ್ತಿ ಸರಳ ಲಾರ್ಡ್ ವೆಲ್ಲೆಸ್ಲಿ ಬುಡೇದಿ ಅಣ್ಣ ಮಲ್ಪೋಯ್ ಅತ್ಯತ್ಯ ಸರಳ ಬರ್ತಿಲ್ಲ ಅವು ಆಬಿಡಿ ಓ ಹಲೋ ಏ ಮರಲ ಏ ನೀನು ಸೋದಾಡತ ನೇರ್ಪಡಿ ಆಯ್ತಲ್ಲ ಪೀಂಟ್ರೆ ಪೋಪೆಂದು ಈ ಚೆನ್ನಮ್ಮವ ಅಂಚ ಪೇಂಟರೆ ಬಲ್ಲಿ ಮಣಿ ಬಂದಂತು ನಾನು ಏನ ಬಂತಾವೆಂಕೇನು ಇತ್ತೆ ಲಾರ್ಡ್ ವೆಲ್ಲೆಸ್ಲಿ ಡೈಲಾಗ್ ಆಗದು ಆಗದು ದತ್ತ ಮಕ್ಕಳಿಗೆ ಹಕ್ಕಿಲ್ಲ ಡೈಲಾಗ್ ಒನ್ ಒಮ್ಮೆ ಎನ್ನ ಡೈಲಾಗ್ ಸರ್ ಅಂದು ಆಗದು ಆಗದು ದತ್ತ ಮರ್ಗಿಳ್ಳು ಲಕ್ಕಲ ಎಂಚಿನ ಬೆ ಎಂಚಿನ ದತ್ತ ಮರ್ಗಿಲ್ಲಕ್ಕ ಎಂಚಿನ ಬಜ್ಜೆದ ಗೋಣಿ ಲಕ್ಕ ಅಂದೆ ಅವು ಅಂಚ ನಾವು ಸರಿ ಬಂದು ಆಗದು ಆಗದು ದತ್ತು ಮಕ್ಕಳಿಗೆ ಹಕ್ಕಿಲ್ಲ ಇದು ನಮ್ದು ದೇಶ ಇಲ್ಲಿ ಬಾಳಬೇಕಾದರೆ ನಮಗೆ ಕಪ್ಪ ಕೊಡಿ ಇಲ್ಲ ಇದು ನಮ್ದು ದೇಶ ರೇ ಇಲ್ಲಿ ಬಾಳ್ಬೇಕಾದ್ರೆ ನಮ್ಗೆ ಮಂಡೆ ಕೊಡಿ ಮಂಡೆ ಬಾಳ್ಬೇಕಾದ್ರೆ ಮಂಡೆ ಕೊಡಿ ಹೆಚ್ಚಿನ ಈತ ಬರೀಟುಂಟು ಈತ ಚೆನ್ನಮ್ಮ ಡೈಲಾಗ್ ಬಲವನ್ನು ಉತ್ತವರು ನಾವು ಬಿತ್ತವರು ನಾವು ನೀರನ್ನು ಹೊಯ್ದವರು ನಾವು ನಿಮಗೆ ಏಕೆ ಕೊಡಬೇಕು ಕಪ್ಪ ಡೈಲಾಗ್ ಬನ್ ತುಮಾರೆ ಹೊಲವನ್ನು ಉತ್ತವರು ನಾವು ಹೊಲವನ್ನು ಉತ್ತವರು ನಾವು ಬಿತ್ತವರು ನಾವು ಬಿತ್ತವರು ನಾವು ನೀರನ್ನು ಹೊಯ್ದವರು ನಾವು ನೀರನ್ನು ಹೊಯ್ದವರು ನಾವು ನಿಮಗೆ ಏಕೆ ಕೊಡಬೇಕು ಕಪ್ಪ ನಿಮಗೆ ಏಕೆ ಕೊಡಬೇಕು ಅಪ್ಪ ಚೆನ್ನಮ್ಮನ ಬರಕೆತ್ತು ನಮ್ಮ ಅಂದೆ ಚೆನ್ನಮ್ಮನ ದಾಲ ಸ್ಪಿರಿಟ್ ಇಜ್ಜಿ ಸ್ಪಿರಿಟ್ ಇಪ್ಪನೆ ಕೈಟ್ ದಂಡ ಬೋಡು ಅಲ್ಲ ಆಯನ ಕೈಟ್ ಬೋರ್ಡ್ಗೆ ಯಾರನ್ನ ಕೊರ್ಪಾರು ಇನ್ನ ಕರ್ಮ ಕೈಟ್ ಅಲ್ಲ ಮಿಷನ್ ಮಿಚ್ಚನ್ ಕತ್ರಿಗ ಹೋಜಿಗೆ ಹಾಕೊಂಡು ಅಲ್ಲ ಹೋಗೋಣ ಸರಳ ಕೊಣೆಯ ಕತ್ರಿಂಚಿ ಕತ್ಯಾವ ಕತ್ತಿಯ ಒಣ ಏನಲ್ಲ ಅಪ್ನ ಕರ್ಮ ಕತ್ತಿಲಾವ ಕತ್ತಿ ಬಾರಿ ಸೋಕು ಡೈಲಾಗ್ ಬನ್ ಬಲವನ್ನು ಉತ್ತವರು ನಾವು ಬಲವನ್ನು ಉತ್ತವರು ನಾವು ಬಿತ್ತವರು ನಾವು ಬಿತ್ತವರು ನಾವು ನೀರನ್ನು ಹೊಯ್ದವರು ನಾವು ನೀರನ್ನು ಹೊಯ್ದವರು ನಾವು ನಿಮಗೆ ಏಕೆ ಕೊಡಬೇಕು ಕಪ್ಪ ನಿಮಗೆ ಏಕೆ ಕೊಡಬೇಕು ಕಪ್ಪ ಜೈ ಭುವನೇಶ್ವರಿ ಕಡೆಗೆ ಕೊರಿ ಮಾರೆ ಬಾರಿ ಲಾಯ್ತಿಲ್ಲ ಚೆನ್ನಮ್ಮ ಎಂಗಿ ಚೆನ್ನಮ್ಮ ನಿನ್ನ ಕರ್ಮ ಅಲ್ಲ ಚೆನ್ನಮ್ಮ ಸನ್ನಿಧಿ ಒಪ್ಪರೆ ಒತ್ತರನುಲ್ಲೇನು ನೀನಾಗೆ ಬಂದಿದ್ದ ನಾನೆಲ್ಲ ಕರೆಸಿದ್ದು ಯಾರು ಚೆನ್ನಮ್ಮೆ ಚೆನ್ನಮ್ಮೆನ ಕಲವಮ್ಮನ ದೀಪ ತೆಗೆತ್ತೊಂಡೆ ಮಗ ಮೇಲೆ ಮೇಲೆ ಏನಿಲ್ಲ ಯಾನು ಡೈಲಾಗ್ ಇತ್ತು ಅಂಟೆ ಬತ್ತಿಸೋನು ಪುಡಪ್ಪ ಡೈಲಾಗ್ ಇನ್ನ ಪುಡ ತಾಂಡ್ ಓ ನಡಪ ನಡಪಲ್ಲ ನಡಪ ಅಂದೆ ಬೊಕ್ಕ ಮುಲ್ಲಂಚೇರಿ ಮಾರಲ ಇಂಗಿಲಿ ನೋಟ ಬಂಗಾರವಾಯಿತು ಶಿವಲ್ಲಿ ಮಾತೆ ಯಾನ್ ಸಪ್ಲೈ ಮಲ್ತು ಬಂಡ ಮಲ್ತು ಕೊರ್ಪೆದ್ದೆ ಇದ ಮುಖದ ಈರ್ನ ಪಾತ್ರೆಗೆ ಯಾನ್ ಕರ್ತದೆ ನನ್ನ ದುಂಬುಗ್ಲ ತಪ್ಪು ಖಂಡಿತ ಈ ಸಲ ಆಪು ಒಂಜಿ ನಾಲ್ಕು ದಿನದ ಕಾಲಾವಕಾಶ ಬರಲಿ. ಓಕೆ ಓಕೆ ಬಾಯ್. ಅಕ್ಕ, ಈ ಡ್ರೆಸ್ ಮತ್ತೆ ಕೊಡರೆ ಬಂತ ದಾಯಿಗಂದು ಗೊತ್ತಾಗ್ಯದ ಅಕ್ಕ? ಡ್ರೆಸ್ಸಾ ಅವ್ಯಾನ್ ಲಕ್ಷ್ಮಿಗೆ ಮದ್ವೆ ಮಲ್ತಂದಿಲ್ಲ. ಲಕ್ಷ್ಮಿಗೆ ಮದ್ವೆ ಮಲ್ತಂದಿಲ್ಲ ದಾದಪ್ಪ ನಂದುಲ್ಲ ಅಕ್ಕ. ಲಕ್ಷ್ಮಿ ಮದ್ವೆ ಅವರಿಗೆ ಆಣೆ ಇರು. ಆಣೆ ಅಂದು ಆಣೆ ಅಲ್ಲ ಬರಂದಿಲ್ಲ. ಉಂಬೇನಾ? ಗೊತ್ತಾಡ ಸೂರಜ್ ಸೂರಜ್ ಬಂದು ಪಳ್ಳಿ ಯಾನ್ ಪಣ್ಯ ಮಾತ ವಿಶಾಲ ನಿಂಗೆ ಗೊತ್ತಿಲ್ಲತ್ತ ಎನ್ನ ಮಗ ಲಕ್ಷ್ಮಿನಿ ಮದ್ಮೆ ಅಪ್ಪತ್ತ ಹಾಲಿನ ಪೊರ್ಲುಡು ತೋನು ಅತ್ತ ಅಕ್ಕ ಈ ರೈತ ಬಗ್ಗೆ ದಾಲ ಮಂಡೆ ವೆಚ್ಚ ಕೊಡ್ಚಿ ಉಂದದಾಲ ಎಂಕಲೆ ಪೊಸತ ಮೂಲು ಮದ್ಮೆ ಆಪಿನಿ ಕೊಂಡ್ಲೇನ್ ಸಪ್ಲೈ ಮಲ್ಪುನು ಆಂಡ ಪೇಮೆಂಟ್ ಪೇಮೆಂಟ್ ಮಂಡೆ ವೆಚ್ಚ ಈ ಮಲ್ಪುಡ್ಚಿ ಇದ ಮುಟ್ಟನಿಕ್ಕೆ ಏತು ಕೊಡ್ತೇನ ಅವೆಡ್ದು ಜಾಸ್ತಿ ಪೇಮೆಂಟ್ ಈ ಸಲ ಕೊಡ್ತೇನೆ ಆಂಡ ಯಾನ್ ಪಣ್ಯ ಬೇಲೆ ಇಂಚನೆ ಅವಳು ಒಂದಾ ಸರಿ ಯಾನ್ ನಿಕ್ ಫೋನ್ ಪೇ ಮಲ್ಪೆ ನಿನ್ನ ಅಕೌಂಟ್ ಅವತ್ತ ಈ ನನ್ನ ಫೋನ್ ದುಡ್ಡು ಒಂಜಿ ಬತ್ತನ ಸಾಯ್ ದೊಡ್ಡ ಬತ್ತಿ ಬಕ್ಕನೆ ಈ ಬೇಲೆ ಶುರು ಮಲ್ಪಲ ಆ ತಕ್ಕನ ಮಿತ್ತು ಭರವಸೆ ಉಂಡತ ನಿಕ್ ಭರವಸೆ ಉಂಡು ದೊಡ್ಡ ಒಲ ಕೊರ್ಪಿನ ಕಮ್ಮಿ ಅಂಡ ಪೊಣ್ಣು ನಿಗಾನಿಲ್ಲ ನಿಕ್ ಎಕ್ಕಡೆ ಬಣ್ಣತ್ತೆ ಯಾನ್ ಅವು ಕೊರ್ತು ಹಿಡ್ದು ಜಾಸ್ತಿ ಕೊರ್ಪೆ ಅಂದು ಬೋಲೈ ಸರಿ ನಂಗೋ ಲಕ್ಷ್ಮಿ ಮಗ ಲಕ್ಷ್ಮಿ ಬಲೆ ಆ ಚೀಲ ಸರ್ ಲಕ್ಷ್ಮಿ ಉಂಡ ಮಗ ನಿಕ್ ಕಾಂಜೀವರಂ ಸೀರೆ ಅವ ಮತ್ತು ನಿಕ್ಕೆ ಒಂದೇ ಇದಕ್ಕೆ ವೇಸ್ಟ್ ಇಲ್ಲ ಶರ್ಟ್ ಪೀಸ್ ಏ ಅವು ನಿಕ್ಕೆ ಇಂಕ ಅಂದು ಶರ್ಟ್ ಪೀಸ್ ಚಿಕ್ಕಮ್ಮ ಒಂದು ಹೊಸ ಸೀರೆ ದಾಯೆ ಒಂದಿಯಾ ಅಲ್ಲಿಗೆ ಸೀರೆ ಎಂಕ್ ಡ್ರೆಸ್ ಮಾತಗೊಳದ ಬಾಯಿಗೆ ಒಂದು ತುಳೈ ಈರ್ನ ಕಾವೇರಿ ಬದಲಾತು ಓ ವಿಷಯದಾದ ಪಂಡ ಇದನ್ನ ಮಗಲ್ ಕಾವೇರಿ ಇನ್ನ ಮಗಲ್ ಲಕ್ಷ್ಮಿಗೆ ಮದುವೆ ಮಾಡ್ತಿರ್ಲಿಲ್ಲ ಪೊರ್ಲುದ ಆಣನ್ನ ಆಡ್ದು ಬೈದ ಆಣು ಡೆಲ್ಲಿಡ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಬೇತೆರ್ಲತ್ತು ಎನ್ನ ಫ್ರೆಂಡ್ನ ಮಗೆ ಮಣಿ ಕ್ಲಬ್ದ ಮೀಟಿಂಗ್ ಅವನಾಗ ಅಲ್ಲ ಬತ್ತಿತ್ತಲು ಅಂಚ ಅಲ್ಲ ಮಗಕ್ಕೆ ಒಂಜಿ ಪಾಪದ ಪೊಣ್ಣನು ನಾಡೊಂದಿತ್ತಿರ್ಗೆ ಇಂಗ್ರಪ್ಪ ನೆನೆಪಾಂಡು ಲಕ್ಷ್ಮಿನ ಬಗ್ಗೆ ಫೋಟೋಲ್ಲ ತೋಜಾಯ ಫೋಟೋ ಕೂಡಲೇ ಆಲೆಗ್ಲ ಖುಷಿ ಆಂಡು ಇಡ್ಲೆ ಮಗಕ್ಕೆ ಕಡ ಪುಡಿಯಲು ಆಯಿ ಇತ್ತೆ ಮದ್ಮೆ ಅಂಡ ಲಕ್ಷ್ಮಿನೇ ಮದ್ಮೆ ಅಪ್ಪೆ ಪಂಡದು ಹಠ ಬಸದು ಕುಲ್ದಿಗೆ ಆವಡಿಯ ಕಾವೇರಿ ಕಡೆ ಕಂಡ ನನ್ನ ಬಾಲೆಗೊಂಜಿ ಮದ್ವೆದ ಭಾಗ್ಯನ ದೇವರು ಒಳಗೆ ಅಮ್ಮೆ ಅದೇ ಯಾನ್ ಮಲ್ಪೊಡೈನ ಬೇಲೆನೆ ಈ ಮಲ್ತು ಉಪಕಾರ ಮಾಡ್ತಾವರೆ ಮುಂದೆ ಉಪಕಾರ ದಾದ ಬರ್ತೀನಿ ಮುಂದೆ ನನ್ನ ಕರ್ತವ್ಯ ಅದೇ ಮದಿಮೆದ ಒಂಜಿ ವಿಷಯ ಪಿಂಚ ಪಂಪಿನಂದು ಗೊತ್ತಾ ಪೂಜಿ ದಿನಯಪ್ಪ ದಿಕ್ಕದಲ್ಲ ಪಂಡೇಲ ಅವ್ವೇ ಇಂಚ ಪಂಪಿನಂದು ಇಂಕ್ ಅಂದಾಜು ಅವಂದಿಜ್ಜಿ ಒನ್ನಾಗ ಆಣು ಒಂಜಿ ತಿಂಗಳು ಲಂಡನ್ ಪೋಪೆಗೆ ಪಕ್ಕ ಪಿರ ಬರ್ಪಿನಿ ಒಂಜಿ ವರ್ಷ ಅವುಗೆ ಅಗ್ಲು ಪಂಪಿನಿ ಒಂಜಿ ವಾರದಲ್ಲ ಮಿನಿ ಮದ್ದೆ ಮಲ್ತು ಕೊಡ್ತಾಡ ಎಡ್ಡೆತ್ತನು ದಾದ ಮಲ್ಪನಂದೆ ಇಂಕ್ ಗೊತ್ತಾ ಒಂದಿಚ್ಚಿ ನೆಕ್ಕು ಪೂರ ಮಂಡೆ ವೆಚ್ಚದ ಹೀಗೆ ದೇವರಿಲ್ಲೇರು ಒಂಜಿ ವಾರದಲ್ಲೇ ಮದ್ದೆ ಮಲ್ತು ಬಿಡ್ತಾರೆ ಅಲೆ ಈತ್ ಮಲ್ಲ ಸಮಸ್ಯೆನು ಪೂದೆರ್ಪಿನ ಸುಲಭಡು ಪರಿಹಾರ ಮಲ್ತಾರೆ ಒಲೆ ಇದು ದಾಲ ಮಂಡೆ ವೆಚ್ಚ ಮಲ್ತು ಮುಡ್ಚಿ ಏ ಗಂಗು ಆ ಹಾಲ್ ನಗಲ್ಲ ಬಟರ್ ನಗಲ ಪೂರ ಅಟಿಲ್ಲ ಬಟರ್ ನಗಲ ಪೂರ ನಂಬರ್ ದಿತ್ತನು ಪೂರ ವ್ಯವಸ್ಥೆ ಮಲ್ಪು ಪೂರ ಮಲ್ಪು ಇತ್ತೇನೆ ಫೋನ್ ದಾಲ ಮಲ್ಪು ಮಂಡೆ ವೆಚ್ಚ ಮಲ್ಪುಡ್ಚಿ ಇಂಕ್ಲೂಡ್ ಆಗಲ್ಲ ತಾಯೇ ಮಗ ತಾಯೇ ಮಗ ಕನ್ನಡ ನೀರು ನಿಕ್ ಮತ್ತೆ ಇಷ್ಟ ಮಗ ಪಪ್ಪ ಎಂಕ್ ಅಣ್ಣನ ನೆನಪಾಂಡು ಪಪ್ಪ ಎನ್ನ ಮದುವೆಗ್ ಅಣ್ಣೆ ಬರುವೇನ ಪಪ್ಪ ಲಕ್ಷ್ಮಿ ಆಯನ ಪುದಾರ್ದೆ ಪೊಡ್ಚಿಯ ಅಪ್ಪೆ ಆಯನ್ ಪೆದ್ದು ನಾವೆಡ್ದೆ ನನ್ನೊಂಜಿಲ ಪೊಣ್ಣೆ ಪೆದ್ದು ದೊಡ್ಡ ಅಲಂಡ ವಲ್ಲ ಬೇರೆ ಮಲ್ತು ಎನ್ನ ಮದ್ಮೆಗಂತ ಉಪಕಾರ ಬಂದು ಅಲ್ಲ ಮಗ. ರಂಗೋಲಿ ಮಂಜಾಲ ಎಲ್ಲಿತುನಾ ಗಂಗಾದಿ ಮಂಜಾಲಿ ಮನಸಿತೀರಾ ಸಿಂಗಾರ ಪೊರುಳಾಯಿ ಲೈಸಿತೀರಾ ಸಂಗೀತ ಸೋಬಾನೆ ಪಂಡರಪುರ. गाना बजाना स्टेप पड़ गाना वंस मोर पंद थोड़ा बेस बढ़ाना गाना बजाना स्टेप पड़ गाना वंस मोर पंद थोड़ा बेस बढ़ाना गौजी गम्मत मूಲು ನೀನಿ ಬಿಂದಾಸ್ ಫೀಲ್ ನಾನಾ ಬೇಜಾರು ಸ್ಯಾಡ್ ಲೈಫ್ ಆಡು ಸೇರು ಬಂಗಾರ ಮೈರೇಕೆ ಸಿಂಗಾರ ನಿನ್ನ ನಡಕೆ. ಕಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಕಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಕಡಲದ ಕರೆ ಬರಿಟು ಮಡಲದ ಗೊಲ್ಪ ನಡಿಟು ಮದಿಮೇದ ಐತ ಸಿಂಗಾರೋ ಪಾಡಲೆ ಸೇಸೆ ನಿಕುಲು. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ಆ ದೇವೇರೆ ಎಡ್ಡ ರೀತಿಯ ಮದ್ಮೆ ಆಲ್ತೇರೆ. ಇನಿ ಲಂಡನ್ ಪೋಂದಿಲ್ಲ ಮಗ. ಅಲ್ಲ ಅನ್ನೊಟ್ಟೆ ಎಡ್ಡೆಡೆ ಎಪ್ಪಲ ಎನ್ನ ಎಪ್ಪಣ ಮಗ. ಯಾಕೆ ನನ್ನ ದಾದ ಓಡು ಮಗ ಕೊಡ್ತಿ. ಇಲ್ಲಡೆ ಬತ್ತುಂಡ ಹಾಗೆ ನೆರಡೆ ಪಪ್ಪ ಬರ್ಬೇಕಪ್ಪ. ಆ ಮಗ ಜಾಗ್ರತೆ ಮಗ. ಅವು ಟ್ರೈ ಮಾಡಿ ಇದಾಗಲಿ. ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಪುರುಬಾಲಿನ. ಹಲೋ ನಮ್ಮ ಮಾತ ಆ ದೇವೇರ್ನ ಕೈಗೊಂಬೆಲು ನಮ್ಮ ಉಂಜಿಯನಿಂಡ ಬಕ್ಕೊಂಜಿ ಆಪುಂಡು ಬಕ್ಕೊಂಜಿಯನಿಂಡ ಕುಡೊಂಜಿ ಆಪುಂಡು. ಅಂಜನೆ ಈ ಪೋಸ್ಟ್ ಮ್ಯಾನ್ ಬಾಬಣ್ಣನ ಬದುಕಿಡ್ಲ ಮಗಲಿಗಂತೂ ಒಂಜಿ ಆರೋಡು ಪೊರ್ಲುಡು ತುತ್ತೈದೇನು ಕೊರ್ದು ಬಂಗಾರನ ಕೊರ್ದು ಮದುವೆ ಮಲ್ತದು ಲಂಡನ್ಗೆ ಕಡಪುಡಿಯರು. ಆಂಡ ಆ ವಿಧಿಯಾಟನೇ ಬೇತೆ. ಬಾಬಣ್ಣ, ವಾ ಬಾಬಣ್ಣ. ಬಾನಂಬೆ ಬಾನಂಬೆ ಬರ್ತೀನಿ ಆಗಲಿ ಗಿಡ್ಡ ನಿಕ್ಕ ಅಕ್ಕಲಿಪ್ಪಂದ್ಯ ಅಂಡ ಯಾನ್ ಏರು ನಿಕ್ಕೋ ತಿಪ್ಪಾಡು. ಬರ್ತಿನ ಆತ ರತಿ ಎಂಕ್ ಬರ್ತಿನ ಅಕಲುಂಡಿ ಯಾನು ಕೇಣೊಂದುಲ್ಲ ಇರಗ ಅಕಲಿತ್ತಂಡ ಒಂದು ಬ್ಯಾಗ್ ಯಾರನ್ನಂದು ಬನ್ನಲಿ. ಒಂದು ಒಂದು ಬ್ಯಾಗ್ ಬ್ಯಾಗ್ ಲಕ್ಷ್ಮಿನೇ ಲಕ್ಷ್ಮಿ ಅಣಿ ಹೊರಣಿ ಮದ್ವೆ ಆದ ಬೋನಾಗ ಒಂದು ಬ್ಯಾಗ್ ಅಲ್ಲ ಕೈಟ್ ಇತ್ತದ್ಯಾ ಒಂದು ನಿಕ್ಕೆ ಎಂಚ ತಿಕ್ಕೊಂಡ್ಯಾ. ಒಂದು ಎಂಕ್ ಎಂಚ ತಿಕ್ಕಂಡು ಕೇಳುವ ರತಿ ಒಂದು ವಾಲ್ ಸೇಡಿ ಇತ್ತಂಡಿ. ಆತೇಕಿಂದೆ ಆಲ್ ಮದ್ವೆ ಆದ ಲಂಡನ್ ತಗೋತೀನಿ ಅಲ್ಲೆಂಚ చెప్పడు ಬ್ಯಾಗ್. ಓ ವಿಷಯ ಇಂಚೆ ಇಪ್ಪೋಡು ಊರುಡು ಪೊಣ್ಣುಲು ಮದುವೆ అయినట్లు ಮಾತ ನಾಪತ್ತೆ ಒಂದು ಲೇರು ಪಂಡದು ಯಾನು ಟಿವಿಡ್ಲ ಸುತ್ತೆ ಪೇಪರ್ ಇಡ್ಲ ಓದೊಂದಿತ್ತೆ. ಆಂಡ ಒಂದು ನಮ್ಮ ಇಲ್ಲದ ಉಲೈಡೆ ನಡತೊಂದೊಂದು ಪಂಡು ಛೆ ಎಂಕ್ ತೆರಿಯಂತೆ ಪೋಡತ್ತ. ಕಾದಂಬೆ ಏನಂಬೆ ನಿನ್ನ ವಿಷಯ ಪಣುಂಬೆ. ಪಾಪ ನೀರು ಲಕ್ಷ್ಮಿನು ಲಂಡನ್ ಮದ್ವೆ ಮಾತು ಕೊಡ್ತೀನಿ ಹತ್ತು ಪಪ್ಪ. ಅಲೆ ನೀರು ಅಲೆ ನೀರು ಪರದೇಶಕ್ಕೂ ಹರಾಜು ಮಾಡ್ತೀನಿ. ಈ ಬೊಕ್ಕಡೆ ಮಾಡೋದಿಲ್ಲಂಬೆ ಚಿಂಬೆ ಈ ಈ ಬೊಕ್ಕಡೆ ಬೊಕ್ಕಡೆ ಮಾಡೋದಿಲ್ಲಂಬೆ ಏನಂಬೆ. ಏ ಏ ಸೋನು ಏ ಸೋನು ಏ ಒಲ್ಲೆಂಬೆ ಏ ಲಕ್ಷ್ಮಿ ಕೆಲ್ಗೆಂಬೆ ಒಂದು ಲಕ್ಷ್ಮಿ ಮದ್ವೆ ಪೋಯಿನ ನಿಗಲೆಲ್ಲ ಫೋನ್ ಮಾಡ್ದಲ್ಲ. ಏ ನಾಡ್ಲಂಬೆ ಎನ್ನ ಬಾಲಂಬೆ ಲಕ್ಷ್ಮಿ ನಾಡ್ಲಂಬೆ. ಪಪ್ಪ ಎನ್ನ ತಂಗಡಿನು ಕೈಯಾರ ಕೆರಿಯರು. ಈ ಪಪ್ಪ ಇರು ಕೆರಿಯರು ಪಪ್ಪ ಇರು ಕೈಯಾರ ಚಿಪ್ಪೆ ಈ ಒಕ್ಕಡೆ ಏನೇನ ಮಾಡಂದಿಲ್ಲಂಬೆ ಸಾಧ್ಯನೇ ಒಂದು ಸುಳ್ಳು ಸುಳ್ಳು ಸುಳ್ಳೆ ಒಂದು ಒಂದು ನಿಜ. ಸುರೇಶ ಬಂಡಿನ ಪಾತೆರ ನೂದೆಗ್ ನೂದು ಸತ್ಯ. ಈ ತಿಂಗಳು ಗಲ್ಫ್ದ ಶೇಖನೊಟ್ಟಿಗೂ 10 ಪುಣ್ಲೇನ ಕಡಪುಡ್ರಿಗಿತ್ತದು. ಒರ್ಪ ಪೊಣ್ಣುಲಾದಿತ್ತ ಒಂಜಿ ಪೊಣ್ಣು ಮಾತ್ರ ಬಾಕಿತ್ತು. ಐಕೆ ಪೊರ್ಲುದ ಮದಿಮೆದ ಕತೆನು ನಿಗಲಿಗೆ ಕತ್ತಿಯೆ. ಐಕ್ ಅಮ್ಮೆಲ ಮಗಲ ಮಗಲ ಕಣ ಕಟ್ಟಿಯರತಿ. ಅವೇರಿ ಕಡೆಕ್ಲ ಕಡೆಕ್ಲ ನಿನ್ನ ಬುದ್ಧಿ ದೋಷ ಎತ್ತ ನಾನು ನಿಕ್ಕೊಂಜಿ ಗುಡ್ ನ್ಯೂಸ್. ನಿನ್ನ ಬಗ್ಗೆ ಗಂಗು ಎನ್ಕೌಂಟರ್ ಸಾಯ್ತೆ. ಎಸ್ ಎಸ್ ಕಾವೇರಿ ನಿಖಲಗೆ ನಾನಿ ಮನೆ ನೆನಪುಂಡ ನಿಖಲು ಇರುವೆಲ್ಲ ಸಾಯ್ಪಿನಿ ಎಣ್ಣ ಕಾಯ್ತೆ ಅಂದು ಕಾವೇರಿ ಇದು ಬಿಟ್ಟ ಈ ಮನೆ ತಪ್ಪು ನಿಕ್ಕು ತಿಕ್ಕಲು ಶಿಕ್ಷೆ ಹೋಗುತ್ತನ ಎನ್ಕೌಂಟರ್. ಆನು ಉಳನೆ ಪುಲೆ ಲಕ ರಮಣ್ಣ ಇಲ್ಲೇ. ಆಯೇರಂದು ಹೆಂಗ್ ಗೊತ್ತಾ ಒಂದು ಇನ್ನ ಕಾವೇರಿ ಲಕ್ಷ್ಮಿಗೆ ನಾಡ್ದಿನ ಪೊರ್ಲ ಗಂಟೆ ಮದಿಮೈ ಹತ್ತು ಇರ್ನ ಮೋಕಿದ ಸಾಫ್ಟ್ವೇರ್ ಇಂಜಿನಿಯರ್ ಅವಳ ಹತ್ತು ಒಂದು ಪರದೇಶಕ್ಕೆ ಮಾರಿನ ಬ್ರೋಕರ್ ನನ್ನ ಮಗನು ಅಲ್ಲ. ಸಮಾಧಾನ ಮಾಡ್ತಾರೆ. ಮುಲ್ಪಡ್ದು ಮೋಸಡ್ ಮದುವೆ ಆಗ್ತದೆ. ಲಕ್ಷ್ಮೀ ನಿರ್ಜನ ಪ್ರದೇಶಗಳೇ ತಪ್ಪೆ ಅಲ್ಪಲ್ಲ ಕೈ ಕಾರು ಬಾಯಿ ಬರ ಗಟ್ಟಿ ಕಟ್ಟದೆ ಒಂಜಿ ಗೋಣಿಗೆ ಜಿಂಜವೇರು ಅಲ್ಪಡ್ದು ಸೀದ ಒಂಜಿ ಗೋಡನಿಗೆ ಪಾಡುವೇರು ಅಲ್ಪಡ್ದು ಶಿಫ್ಟ್ಗೆ ಪಾಡ್ದಾಗ ಪಿದಾಯವರೆಗೆ ಪಾಸ್ ಅಲ್ಪ ಐಡಿಯಾ ಇಪ್ಪೇರು. ಒಂದು ಮಾತ ಇನ್ಫಾರ್ಮೇಶನ್ ಯಾಕಂದ್ರೆ ಬರಂದೇಪುನ್ ಬಾಬಣ್ಣ ಏನು ಯಾರು ಮನಸ್ಸು ಬಂದ್ರೆ ಅಲ್ಲಿ ಮೂಲೆ ಬಚ್ಚ ಬಂದೋಗಿತ್ತಳು. ಒಂಜಿ ವೇಳೆ ಮೂಲೆ ಬಚ್ಚ ಬಂದಿತ್ತಂಡ ಬಾಕಿದ ಪೊಣ್ಣನ ವಿಷಯನೇ ಗೊತ್ತಾಗಿತ್ತು. ಐತೆ ಆಯ್ತಾ ಪಿರೋಡೆ ಬಂದು ರೈಡ್ ಮಾಡ್ತಾ ಮಾತಾ ಸಾಯ್ತಾರೆ. ಒಮ್ಮೆ ಮೂಜಿ ಕಾಸ್ತ ಕಳುವೆ ಸಿಕ್ಕಬುರಿ ಬಾಬಣ್ಣ ಇನ್ನೊಂದು ವಿಷಯ ಗೊತ್ತಿಲ್ಲ. ಈ ಊರು ಅವನತಿನ ಪೊಣ್ಣು ನಾಪತ್ತೆ ಪ್ರಕರಣದ ಮೇನ್ ಕಾರಣ ಈ ಕಾವೇರಿ. ಏ ಕಾವೇರಿ ಏನಪ್ಪ ನನಗೆ ಆನೆ ಜನ ಪಾತರ ಬಂತೆ ದಿನ ಮಿತ್ತು ಒಂದೇ ಒಂಜಿ ಕೇಸ್ ತಿಕ್ಕಣ ಯಾವ ದಿನ ಎನ್ಕೌಂಟರ್ ಅಂತೆ ಆಂಡ ಇಲ್ಲಿ ಒಂಜತ್ತು ಏತೋ ಕೇಸ್ ಸ್ಟೇಷನ್ ತಿಕ್ಕಣ ಶಿಕ್ಷೆ ಹೋಗ್ತಾರ ಮರಣ ದಂಡನೆ ಪಂಡ ವಿಲ ವಿಲ ಒತ್ತಡ ಸಾಯ್ಪೆ ಕಲ್ಲು ಶಿಕ್ಷೆ ಶಿಕ್ಷೆ ಕುಡಂಜಿ ಮದ್ಮೇನ ಹೆಂಗೆ ಶಿಕ್ಷೆ ಅಂಡು ಅನ್ಯಾಯ ಕಾವೇರಿಗಳ ಶಿಕ್ಷೆ ಅಂಡು ಅಧರ್ಮಡು ನಡತಿನ ಗಂಗುಗಳ ಶಿಕ್ಷೆ ಅಂಡು ಮೂಕು ಮುಟ್ಟ ಪನೊಂದು ಬಲಿ ಬರ್ಪಿನ ಮಗಗಳ ಶಿಕ್ಷೆ ಅಂಡು ಎನ್ನ ಬಾಲನು ಮೋಕೆ ಬಂತಂತ ನಿಕ್ಕಲ ಶಿಕ್ಷೆ ಅಂಡ್ಯ ತಾಲ ತೆರೆಯಂದಿನ ಒಂಜಿ ಆಜಿ ಮೂಜಿ ತಪ್ಪು ಬಂದಿನ ಅಯ್ಯ ಬಾಲೆ ಲಕ್ಷ್ಮೀದಾಯ ಶಿಕ್ಷೆ ಸಮಾಧಾನ ಬರ್ತದೆ. ನನ್ನ ಬಾಲೆ ನನ್ನ ಲಕ್ಷ್ಮಿ ಬೋಡು ಇರ್ನ ಮಗಲು ಇರ್ನ ಮಗಲು ನನ್ನ ಮಗಲು ಅಲೆ ಅಲ್ಲಿ ಬರೋದಿಪ್ಪನು. ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಕುರುಬಾಲೆನು. ಕಾವೇರಿ ತುಯನ ಕಾವೇರಿ ತುಯನ ನಮಕ್ ಜನ್ಮ ಕರ್ನ ಪಪ್ಪ ನಮ್ಮ ದೇವೇರು ಪಣ್ಪ ಹಾಲು ಹಾಲು ನಿನ್ನ ಪನ್ನೀರ್ ಬತ್ತಿಪ್ಪಯಲು ಆಂಡ ನಿಕ್ಕ ಅಪ್ಪನ ಸ್ಥಾನ ಕೊರಿಯೋರು ಈ ತಲೆನೇ ಮಾರಿಗೆ ಬಿದಡಿಯತ್ತ ಈ ಹೊರ್ತಿ ಪಣ್ಣ ಜನ್ಮಗೆ ಕಳಂಕ ಚೂನಿನ ಜನ್ಮಗ ಹಿರಿಯರು ಒಂಜಿ ಪಾತ್ರ ಬಂತೇರು ನಮ್ಮ ನರಮಣಿಯಾದ ಪುಟ್ಟಟ ಎತ್ತೋ ಜನ್ಮದ ಪುಣ್ಯ ಮಲ್ತಿಪ್ಪೊಡಿಗೆ ಈ ಪೊರ್ಲದ ಬದುಕಿನ ಕೇವಲ ಕಾಸು ಕಾಸು ಆಸೆಗೆ ಬಲಿಯಾದ ನಿನ್ನ ಬದುಕಿನ ಕಾರಣತ್ತ ಕಾವೇರಿ ಆತೆ ಅತ್ತು ಕೆಲ ಮುಗ್ಧ ಜನಕನ ಪ್ರಾಣದ ಬಿತ್ತು ಗೊಬ್ಬಿಯತ್ತ ಆ ದೇವರಿಗೆ ತಕ್ಕ ಶಿಕ್ಷೆ ಕೊರಿಯರು. ಅಂದು ಎನ್ನ ತಪ್ಪಾಡು ಯಾನ್ ನನ್ನ ಜೈಲು ಕೊಂಡ ಪಿರ ಬರ್ಪಿನ ಅಲತ್ತು ಇದ ಮುಟ್ಟದ ಕತ್ತಿನ ಪೂರ ಎಂಕ್ ಬೊಡ ಇಲಕ್ಕ ಯಾನ್ ಬರೇ ಆಂಡ ಆಂಡ ಇತ್ತೆ ಎನ್ನ ಕತೆನೇ ಮುಗಿಂಡು ಎನ್ನ ಕತೆನೇ ಮುಗಿಂಡು. ಚಿಕ್ಕಮ್ಮ ಇರಗೆ ಅಂತ ಆದ ಅನ್ಯಾಯ ಮಾಡಿದ ಚಿಕ್ಕಮ್ಮ ತಾಯ ಚಿಕ್ಕಮ್ಮ ಎನ್ನ ಬಾಳನ ಹಾಳು ಮಾಡ್ತಾರೆ. ಇರಗ ಬೊಡಾಯನ ಕತೆ ಏರ್ ಬರೆ ಉಂಡರು ಆಂಡ ಆಸೆನು ನಡಪಡುವನ ಎನ್ನ ಮಗನು ಲಕ್ಷ್ಮಿನ ಬಾಳು ಬಂಗಾರ ಅವಳು ಐಕ್ ಈ ಅಲನ ಮದಿಮೆ ಅವಳು. ಅರ್ಜುನ್ ಈ ಆಣಿ ಒಂಜಿ ಚಾಲೆಂಜ್ ಮಾಡ್ತಿದ್ದ ನಿನೆಪುಂಡ ನಿನೆಪುಂಡ ಈ ಉಂಗಿಲನು ಯಾನ ಲಕ್ಷ್ಮಿನ ಬಿರಲಿಗೆ ಪಾಡ್ಚಿಂಡ ಯಾನ ಅಮ್ಮಗ ಪುಟ್ಟಿನ ಮಗೆ ಅತ್ತಂದು ನಿನೆಪುಂಡತ್ತ ಈತ್ ಮಾತ ಗುಣ ನಡತೆ ಇಪ್ಪುನ ಈ ವರ್ಲಿ ನಿಜವಾದ್ಲ ಆಣು ಮಗೆ ನಿಜವಾದ್ಲ ಆಣು ಮಗೆ ನಿನ್ನ ಧೈರ್ಯಗ್ ಯಾನು ಮೆಚ್ಚೆ ಯಾನು ಮೆಚ್ಚೆ ಯಾನು ಮೆಚ್ಚೆ. ನೆಕ್ಕೆ ನೆಕ್ಕೆ ಮಾಡ್ಬಿಡಿ ವಿನಾಶ ಕಾಲಕ ವಿಪರೀತ ಬುದ್ಧಿಯಿಂದ ಒಂತೆ ತಿರ್ಗ ಅದು ಯಾರು ಗೊತ್ತಾಡ ನಿನ್ನ ಬುಡಾರಕ್ಕೆ ಯಾನೇ ಕಡಪಡಿನ ಸಿಬಿಐ ಆಫೀಸರ್ ಇಲ್ಲ ಇದಕ್ಕೆ ಕಡೆತ ವಾರ್ನಿಂಗ್ ಬರೋದಿಲ್ಲ. ಈ ತತ್ವವಿನ ಮಾತಾ ಕಡಿಲ ಬಂದಾತನು ಮರ್ಯಾದೆ ಮರ್ಯಾದೆ ಕಾರಣಕ್ಕೆ ಸರೆಂಡರ್ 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 ಅವು ಚಾನ್ಸೇ ಇಜ್ಜಿ. One, two, three. ಕಡೆಕಲ ಅಧರ್ಮಡು ನಡೆತಿನ ಕಾವೇರಿಗೆ ದೇವೇರೆ ಸರಿಯಾದ ಶಿಕ್ಷೆನೆ ಕೊರಿಯೆ. ಕರೆಕ್ಟ್ ಮಾಡ್ಯಾರ ಬಾಬಣ್ಣ. ಅಧರ್ಮ ನಡೆದಿನ ಪ್ರಕರಣಗಳ ತಿಕ್ಕುವ ಶಿಕ್ಷೆ ಒಂದೇ ಇತ್ತೆ ನಿಕ್ಕಲೆ ಪಳ್ಳಿ ನಮ್ಮ ಜೀವನದ ಕತೆ ಏರು ಬರೀಪೇರು ಕತೆ ಏರು ಬರೀಪೇರು ಬ್ಯಾತೆ ಏನತ್ತು ನಮ್ಮ ಮಾತೆಲ್ಲ ಜೀವನದ ಕತೆ ಬರೀಪಿನಿ. ಜೀವನ ಜೀವನ ಈ ಪೊನ್ನನ ಬಾಳುದ ಪ್ರೀತಿನೇ ತಪ್ಪಾದು ತಿಳಿಪುನ.